9, 8, 7, 6, 5, 4, 3, 2, 1. Red FM Tulu Film Awards Season 4. Red FM Tulu Film Awards. Chapale for Yes. Red FM Tulu Film Awards Season 4. Good evening, ladies and gentlemen present here. ಬತ್ತಿನಂಚಿನ ಮಾತ ಬಿನ್ನರೆಗ್ಲ ಉಡಲ್ರಿಂಜಿ ಸ್ವಾಗತ. Land Trades Builders and Developers presents Presents Red FM Tulu Film Awards Season 4. So Red FM Tulu Film Awards Season 4. Then host malpere yan nigalotigulla Vijay Vineet ಯಾನ್ ಶರ್ಮಿಳಾ. ಅಂಚೆನೆ Red FM ಬಗ್ಗೆ ಪನೋಡುಂದಾಂಡ. Yes, so Red FM ದ ಬಗ್ಗೆ ಪನೋಡಾಂಡ, it's one of the leading media network. ಅಂಚನೆ it's one of the largest radio network in India, spread across 72 cities from Jammu to Kerala. Okay, so ಅಂಚಿನ ಒಂಜಿ ಪುದರ್ ಪೋಯಿನಂಚಿನ Red FM. ಸೊ ನಮ್ಮ ಕುಡ್ಲಾಗ್ ಬತ್ತದು 11 ವರ್ಷ ಸೇವೆ ಮಲ್ದನು ಐತೊಟ್ಟಿಗೆ ಈ 11 ವರ್ಷದ ರೆಡ್ ಎಫ್ ಎಮ್ ದ ಜರ್ನಿಡ್ ತುಳುಕು ರೆಡ್ ಎಫ್ ಎಮ್ ಮಲ್ದಿನಂಚಿನ ಒಂಜಿ ಬೆನ್ನಿದ ಬೇಲೆದಾದ ಉಂಡ ಅವು ಇನಿಮುಟ್ಟ ವಾರ್ ರೇಡಿಯೋ ಸ್ಟೇಷನ್ಲ ಮಲ್ದಿಜಿ ಅಂಚಾದು ತುಳುಕು ಒಂಜಿ ಬಾರಿ ಮಲ್ಲ ನಮ್ಮ ತುಳು ಪಿಕ್ಚರ್ಗ್ ಒಂಜಿ ಬಾರಿ ಮಲ್ಲ ಸಪೋರ್ಟರ್ ಅಂತ ಪನ್ನಗ ಅವು ಒಂಜಿ ರೆಡ್ ಎಫ್ ಎಮ್ ಅಂದಲ ಪನೋಲಿ ಸೊ ಅಂಚಾದು ಇನಿ ಒಂಜಿ ಪರ್ವಕಾಲ ದಾದನ್ ಪನ್ನಗ 4ನೇ ವರ್ಷ ರೆಡ್ ಎಫ್ ಎಮ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ಆವೊಂದುಂಡು ಕಂಟಿನ್ಯೂಸ್ಲಿ. ಸೊ ಏರ್ಲ ಅತ್ ಇನಿಮುಟ್ಟಲ ಉವೇ ಒಂಜಿ ಸಂಸ್ಥೆ ಸತತವಾದ 4 ವರ್ಷದಿಂದ ಒಂಜಿ ತುಳುಕೋಸ್ಕರ ಮಾನಾದಿಗೆ ಮಲ್ಪುನಂಚಿನ ತುಳು ಚಿತ್ರನ ರೆಕಗ್ನೈಸ್ ಮಲ್ಪುನಂಚಿನ ಕಾರ್ಯಕ್ರಮ ಮಲ್ದಿಜಿ ಆಂಡ ರೆಡ್ ಎಫ್ ಎಮ್ ಮಲ್ತೊಂದು ಬೈದನು ಸಂಚಾದ ನೆತ್ತ ಲೆಗೆಸಿ ನೆತ್ತ ಹಿಸ್ಟ್ರಿ ದಾದೊಂಡ ನನಲ ಕಂಟಿನ್ಯೂ ಅವನ್ ಪೋಪುನ್ ಇರೀತ ರೆಡ್ ಎಫ್ ಎಮ್ ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ಮಾತೆರೆಲ್ಲ ಮೋಕೆಡ್ ಎತ್ಕೊಂಡಲ್ಲ ಒಂಜಿ ಜೋರಾಯಿನ ಚಪ್ಪಾಳೆ. ಎಸ್, ಒಂದು ಜೋರಾಯಿನ ಚಪ್ಪಾಳೆದೊಂದಿಗೆ ನಮ್ಮ ಇನೀತ ರೆಡ್ ಎಫ್ ಎಮ್ ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ಅನ್ನು ಶುರು ಮಂತೊಂದುಲ್ಲ. ಸೊ ಅಂಚನೆ ನಮ್ಮ ತುಳು ಭಾಷೆಗೆ ನಮ್ಮ ರೆಡ್ ಎಫ್ ಎಮ್ ಕೊಡ್ತೀನಿ ಅಂಚಿನತ ಬಗ್ಗೆ ಪದೊಂದಿತ್ತ. ಸೊ ದಿಸ್ ಇಸ್ ದ ಓನ್ಲಿ ಚಾನಲ್, ಈ ಚಾನಲ್ ಮಾತ್ರ ತುಳುಕು ಎಕ್ಸ್ಕ್ಲೂಸಿವ್ ಆದ ಒಂಜಿ ಪ್ರೋಗ್ರಾಮ್ ಅನ್ಪುನ. ಸೊ ಸಂಡೇ ಐತಾರದಾನಿ 10 ಗಂಟೆಗೆ ಕುಡ್ಲಾ ಎಕ್ಸ್ಪ್ರೆಸ್ ಪನ್ಪಿನ ಒಂಜಿ ಕಾರ್ಯಕ್ರಮಡು ನಮ್ಮ ತುಳು ಕಲಾವಿದರಿಗೆ ಒಂಜಿ ಬಾರಿ ಶೋಕದ ಮಾನದಿಗೆ ಮಲ್ತಿದ್ದು ಐತೊಟ್ಟಿಗೆ ಅಕಲ್ ಒಂಜಿ ಜರ್ನಿದ ಬಗ್ಗೆ ಒಂಜಿ ಪನ್ಪುನಂಚಿನ ಒಂಜಿ ಪ್ರೋಗ್ರಾಮ್ ಉಂಡು. ಸೊ ಅಂಚನೆ ಒಬ್ಬೇ ಒಂಜಿ ಮೂವಿ ರಿಲೀಸ್ ಆರೆ ಉಪ್ಪುನಾಗ ರೆಡ್ ಎಫ್ ಎಮ್ ದಕಲು ಬಾರಿ ಒಂಜಿ ಶೋಕ್ ಸಪೋರ್ಟ್ ಮನ್ಫೇರು ನಮ್ಮ ತುಳು ಫಿಲ್ಮ್ಸ್ಗೆ. ಸೊ ಎಸ್, ನಮ್ಮ ರೆಡ್ ಎಫ್ ಎಮ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ಒಂಜಿ ಹಿಸ್ಟ್ರಿ ತೂನಾಗ 2014 ಫಸ್ಟ್ ಟೈಮ್ ಈ ಒಂಜಿ ರೆಡ್ ಎಫ್ ಎಮ್ ತುಳು ಫಿಲ್ಮ್ ಅವಾರ್ಡ್ ಶುರು ಆತಿನ. ಐದು ಬೊಕ 2016 and then 2018 and ಇತ್ತ ಸೀಸನ್ 4 ನಮ್ಮ ಇನ್ನಿ ಸೆಲೆಬ್ರೇಟ್ ಮನ್ಪರೆ ಉಲ್ಲ. ಸೊ ಅಲಾಂಗ್ ವಿತ್ ಆಲ್ ದ ಸೆಲೆಬ್ರಿಟೀಸ್ ಆಫ್ ಕೋಸ್ಟಲ್ ವುಡ್ ಅಂಚನೆ ನಮ್ಮ ಸ್ಯಾಂಡಲ್ವುಡ್ದಲ್ಲ ಕೆಲವೊಂಜಿ ಸೆಲೆಬ್ರಿಟೀಸ್ ಬೈದರೀನಿ ಅಂದ್ ಆ್ಯಂಡ್ ಇನಿತ ತುಳು ಫಿಲ್ಮ್ ಅವಾರ್ಡ್ಸ್ ಎಂಚ ಕಾಂಪಿಟೇಷನ್ ದಾಪುಂಡು ಪನ್ನಗ 2017 ರಿಲೀಸ್ ಆಯ್ನಂಚಿನ ಪಿಕ್ಚರ್ ಮಾತ ಈ ಒಂಜಿ ತುಳು ಫಿಲ್ಮ್ ಅವಾರ್ಡ್ ಪಾರ್ಟಿಸಿಪೇಟ್ ಮಲ್ಪುಂಡು. ಸಾಧಾರಣ ಒಂಜಿ 10 to 11 ಪಿಕ್ಚರ್ 2017 ರಿಲೀಸ್ ಆತನು. ಸೊ ಅಂಚಾದ 22 ಕ್ಯಾಟಗರಿ ಉಂಡು. ಅಂಚನೆ ಒಂಜಿ ಲೈಫ್ ಟೈಮ್ ಅಚೀವ್ಮೆಂಟ್ ಅವಾರ್ಡ್ ಲ ಉಂಡು. ಐತ ಒಟ್ಟಿಗೆ ನನೊಂಜಿ +1 ಅವಾರ್ಡ್ ದಟ್ ಈಸ್ ಸ್ಪೆಷಲ್ ಜೂರಿ ಅವಾರ್ಡ್ ಪನ್ಪಿನ ಒಂಜಿ ಉಂಡು. ಸೊ ಈ ಒಂಜಿ ಈತ್ ಅವಾರ್ಡ್ಸ್ ಈ ಇನಿ ಸ್ಟೇಜ್ ಆಯರುಂಡು ನಮ್ಮ ಪೂರ ಈ ಒಂಜಿ ಅವಾರ್ಡ್ಸ್ ತುಯರ ಕಾತ್ರಡ ಕಾತೊಂಕುಲ್ದ. ಸೊ ಇತ್ತ ಕಾರ್ಯಕ್ರಮನು ಶುರು ಮಲ್ಪುನಂಚಿನ ಸಮಯ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಗೂ ಬತ್ತಿನಂಚಿನ ಗೆಸ್ಟ್ ನಕ್ಲೇನು ಬಿನ್ನರ್ ನಕ್ಲೇನು ವೇದಿಕೆಗೆ ಲೆಪ್ಪುನ ಸಮಯ ಎಕ್ಸಾಕ್ಟ್ಲಿ. ಆ್ಯಂಡ್ ಅಂಚನೆ ಮುಲ್ಪ ನಮ್ಮ ಎದುರುಡ್ದು ತೂನಾಗ ಮಾತ ನಮ್ಮ ತುಳು ಚಿತ್ರರಂಗದ ಗಣ್ಯರ್ ಬಿನ್ನೇರ್ ಮಾತೆರ್ಲ ಎದುರು ಕುಲ್ದೇರು. ಸೊ ಅಂಚಾದ ಅಕ್ಲೇನ್ ಮಾತೆರಲ್ಲ ಒಂಜೇ ಪಾತೆರ ನಮ್ಮ ಪ್ರೊಡ್ಯೂಸರ್ಸ್ ಆ್ಯಂಡ್ ಅಂಚನೆ ಡೈರೆಕ್ಟರ್ಸ್ ಆ್ಯಂಡ್ ಅಂಚನೆ ನಮ್ಮ ಟೆಕ್ನಿಷಿಯನ್ಸ್ ಆ್ಯಂಡ್ ಅಂಚನೆ ನಮ್ಮ ಆರ್ಟಿಸ್ಟ್ ಆ್ಯಂಡ್ ಅಂಚನೆ ನಮ್ಮ ಫ್ರಾಟರ್ನಿಟಿ ಆ್ಯಂಡ್ ಅಂಚನೆ ಸೇರಿದಿನ ಅಂಚಿನ ಮಾತ ಕಲಾಭಿಮಾನಿಲೇನು ಕಲಾ ಪೋಷಕರೇನು ಮಾತೆರಲ್ಲ ಒಂಜೇ ಪಾತ್ರ ಎಂಗುಲ್ ಮೋಕೆಡ್ ಎತ್ಕೊಂಡೊಂದು ಎಂಗ್ಲ ಕಾರ್ಯಕ್ರಮ ದುಂಬುಕೊಂಡೊಂದಲ್ಲ. ಆ್ಯಂಡ್ ಪ್ರತಿ ಸತಿ ರೆಡ್ ಎಫ್ ಎಮ್ ದ ತುಳು ಫಿಲ್ಮ್ ಅವಾರ್ಡ್ಸ್ ಶೋ ಆನಾಗ ವಿ ಹ್ಯಾವ್ ಸಮ್ ಸೆಲೆಬ್ರಿಟಿ ಫ್ರಮ್ ಬಾಲಿವುಡ್ ಆರ್ ಸ್ಯಾಂಡಲ್ವುಡ್. Yes, definitely. So this time we have one celebrity from Sandalwood. Yeah. So Arnabake Panpunanda are a national award winner, Anchane state award winner, Anchane Big Boss the winner. He's an actor, he's a singer, he's a
ಟೆಲಿವಿಷನ್ ಪ್ರೆಸೆಂಟರ್. Wow. ಸೊ ನನ್ನಲಾತ ಪನೋಡಾಂಡ ನಮ್ಮ ಪಂಡ ಎಡ್ಡೆ ಪೂಜಿ. ಸೊ ಎಸ್ ಲೆಟ್ಸ್ ಹ್ಯಾವ್ ಅ AV ಪ್ಲೀಸ್. ಎಸ್ಎ ಚಿನ್ನೇಗೌಡ ಬುಕ್ಕ ಜಯಮ್ಮ ದಂಪತಿಲಿಗ್ ಸುರುತ ಮಗೆಯಾದ ಪುಟ್ಟಿದಿನ ಮೇರು 1 ವರ್ಷ ಜಿಂಜಿ ನಡೆದು ದುಂಬೆ ಡಾಕ್ಟರ್ ರಾಜ್ಕುಮಾರ್ ಅಭಿನಯದ ಚಲಿಸುವ ಮೋಡಗಳು ಚಿತ್ರದ ಮೂಲಕ ಚಿತ್ರರಂಗಗೂ ಪಾದಾರ್ಪಣೆ ಮಾಲ್ತಿರು. ಐಡ್ದು ಬುಕ್ಕ ಅರಳಿದ ಹೂವುಗಳು, ಜಗಮೆಚ್ಚಿದ ಹುಡುಗ, ಕೊಲ್ಲೂರು ಶ್ರೀ ಮೂಕಾಂಬಿಕ ಚಿತ್ರೋಡ್ಲ ಅಭಿನಯ ಮಾಲ್ತಿರು. ಸಾರತ್ತ ಒರ್ಮನುತ್ತ ಸೊನ್ಪತ್ತ ಮೂಜೆಟ್ಟು ಬತ್ತಿನ ಚಿನ್ನಾರಿ ಮುತ್ತ ಸಿನಿಮೋಡು ಮೇರು ಮುಖ್ಯ ಭೂಮಿಕೆಟ್ ಅಭಿನಯಿಸಾದು ಈ ಚಿತ್ರದ ನಟನೆಗೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಅತ್ಯುತ್ತಮ ಬಾಲನಟ ಪ್ರಶಸ್ತಿನ ಪಡೆಯಿರು. ಐದು ಬುಕ್ಕ ಬತ್ತಿನ ಕೊಟ್ರೇಶಿ ಕನಸು ಸಿನಿಮಾಗೂ ಭಾರತ ಸರ್ಕಾರದ ಅತ್ಯುತ್ತಮ ಬಾಲನಟ ಪ್ರಶಸ್ತಿನ ಪಡೆಯಿರು. ರಡ್ಡು ಸಾರತ್ತ ರಡ್ಡೆಟು ಬಿಡುಗಡೆಯಾಯಿನ ನಿನಗಾಗಿ ಸಿನಿಮೋಡು ಪೂರ್ಣ ಪ್ರಮಾಣದ ನಾಯಕ ನಟೆಯಾದ ಬೊಳ್ಳಿ ಪರದೆಡು ಮಿಂಚಿರು. ಪ್ರೇಮ ಖೈದಿ, ರೋಮಿಯೋ ಜೂಲಿಯೆಟ್, ಹಾರ್ಟ್ ಬೀಟ್ಸ್, ಪ್ರೀತಿ ಸಲಬೇಕು, ವಿಕ್ರಮ್, ಖುಷಿ, ವಿಜಯ ಸಿಂಹ ಇಂಚಿನ ಅನೇಕ ಹಿಟ್ ಸಿನಿಮಾಲೆಯನ್ನು ಕೊರಿಯರು. ಇನಿ ಮುಟ್ಟ ಸುಮಾರು ಅಜಿಪ್ಪ ಸಿನಿಮಾಲೆಡು ನಟನೆ ಮಾಲ್ತಿದಿರು. ಮೇರು ಖಾಲಿ ನಟನೆ ಮಾತ್ರ ಅತ್ತಂದೆ ರಡ್ಡು ಸಾರತ್ತ ಆಜೆಟ್ಟು ಬತ್ತಿನ ಮೇರೆನ ನಟನೆದ ಸೇವಂತಿ ಸೇವಂತಿ ಸಿನಿಮಾಡು ಜಾಜಿ ಮಲ್ಲಿಗೆ ಹೂವೆ ಪದ ಪನ್ಪಿನ ಮೂಲಕ ಗಾಯಕಿ ಆದಿಲ ಗಮನ ಸೆಳೆಯರು. ಜಾಜಿ ಮಲ್ಲಿಗೆ ನೋಡೆ, ಸೋಜುಗದ ಹೂವೆ ನೋಡೆ, ಜಾಜಿ ಮಲ್ಲಿಗೆ ನೋಡೆ, ಸೋಜುಗದ ಹೂವೆ ನೋಡೆ, ಎನ್ನ ಮ್ಯಾಲ ಮುನಿವಾರೆ. ಅವತ್ತಂತೆ ರಡ್ಡು ಸಾರತ್ತ 17 ಬತ್ತಿನ ಅಕಿರಾ ಸಿನಿಮಾಡು ಅಳಿಸದೆ ಹುಸಿಯಾಗಿದೆ ಪದ ಪನ್ಪಿನ ಮೂಲಕ ಚಿತ್ರರಸಿಕರನ್ನ ಗಮನ ಸೆಳೆಯರು. ಅಳಿಸಿದೆ ಹುಸಿಯಾಗಿದೆ, ಪ್ರೀತಿಯು ಬಲಿಯಾಗಿದೆ, ಅಳುವಿಗೂ ಅಳು ಬರುತ್ತಿದೆ, ನಂಬಿಕೆ ಅಸುನೀಗಿದೆ. ಖಾಲಿ ಬೊಳ್ಳಿ ಪರದೆ ಅತ್ತಂದೆ ಕಿರುತೆರೆಟ್ಲ ಮಿಂಚಿನ ಮೇರು ರಡ್ಡು ಸಾರತ್ತ 13 ಬಿಗ್ ಬಾಸ್ ಕನ್ನಡ ಸೀಸನ್ 1 ವಿನ್ನರ್ ಆಯರು. ಐಡ್ದು ಬುಕ್ಕ ಇನಿ ಮುಟ್ಟ ಸುಮಾರು 5 ಕಿರುತೆರೆ ರಿಯಾಲಿಟಿ ಶೋಸ್ ದ ಜಡ್ಜ್ ಆಯ್ನ ಕೀರ್ತಿ ಮೆರೆನ. ಈತು ಮಾತ ಸಾಧನೆ ಮಾಲ್ತಿನ ಶ್ರೀ ವಿಜಯ ರಾಘವೇಂದ್ರ ಮೇರು ನಮ್ಮ ಕುಡ್ಲದ ಮರ್ಮಯ ಪನ್ಪಿನ ಎಂಕ್ಲೆಗ್ ಪೆರ್ಮೆದ ವಿಷಯ. ಶ್ರೀ ವಿಜಯ ರಾಘವೇಂದ್ರ ಮೇರಿನು ಸೂಪರ್ ಹಿಟ್ಸ್ 93.5 ರೆಡ್ FM ದ ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ಗ್ ಬಾರಿ ಪೆರ್ಮೆಡ್ ಎದುಕೊನೊಂದುಲ್ಲ. ಸೊ ಎಸ್ ನಮ್ಮ ರೆಡ್ FM ದ ಸ್ಟೇಷನ್ ಹೆಡ್ ಆಯ್ನಂಚಿನ ಸುರೇಶ್ ಗಣೇಶನ್ ದಯಮಲ್ತ ವಿಜಯ ರಾಘವೇಂದ್ರ ಸರ್ನು ವೇದಿಕೆಗೆ ತೊನ್ಕ ನೋಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀಯುತ ಸುರೇಶ್ ಗಣೇಶನ್ DGM ಆಫ್ ರೆಡ್ FM ಕರ್ನಾಟಕ ದಯಮಲ್ತ ವಿಜಯ ರಾಘವೇಂದ್ರ ಮೇರೆನು ವೇದಿಕೆಗೆ ತೊನ್ಕ ನೋಡುವುದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮದ ಅತಿಥಿಲು ದಯಮಲ್ತು ವೇದಿಕೆಗೆ ಬರೋಡು TA ಶ್ರೀನಿವಾಸ್, ಮಿಸ್ಟರ್ TA ಶ್ರೀನಿವಾಸ್, ಅಂಚನೆ ಶ್ರೀಯುತ ಸೀತಾರಾಮ್ ಕುಲಾಲ್, ಅಂಚನೆ ಕರ್ನಲ್ ಶರತ್ ಭಂಡಾರಿ ನಿಟ್ಟೆಗುತ್ತು, ಅಂಚನೆ ಕೃಷ್ಣ ಜೆ ಪಾಲೆಮಾರ್, ಚೇರ್ಮನ್ ಆಫ್ ವಿಕಾಸ್ PU ಕಾಲೇಜ್, ಅಂಡ್ ಮಿಸ್ಟರ್ ಶ್ರೀನಾಥ್ ಹೆಬ್ಬಾರ್, ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್, ಅಂಡ್ Mr. Mukund Kamath, Managing Director of Ideal Ice Cream, Mrs. K. Usha, Senior Divisional Manager, Oriental Insurance, Mangalore, and Mr. Prashant Sheth, Proprietor of SL Sheth Jewelers and Diamond House. ಸೊ ನಮ್ಮ ಮಾತ ಬಿನ್ನೆರೆಗ್ಲ ಒಂಜಿ ಜೋರಾಯಿನ ಚಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಮಾತಾಡಲ್ಲ ಅಂಚನೆ ನಮ್ಮ ಸ್ಟೇಷನ್ ಹೆಡ್ ಆಯ್ನಂಚಿನ ಶೋಭಿತ್ ಮೇರ್ ದಯಮಲ್ತು ವೇದಿಕೆಗೆ ಬರಡು ಅಂಚನೆ DGM ರೆಡ್ FM ಕರ್ನಾಟಕ ಮಿಸ್ಟರ್ ಸುರೇಶ್ ಗಣೇಶನ್ ದಯಮಲ್ತು ವೇದಿಕೆಗೆ ಬರಡು ಪಂದುಕೆ ಏನನ್ನುವ ಅಂಚನೆ ನಿಕಲ ಜೋರದ ತಾಟಿದ ಸೌಂಡ್ಲ ಬತ್ತಿಂಡ ಬಾರಿ ಪೊರ್ಲ ಅಪ್ಪಣ ಜೋರಾಯಿನ ತಾಟಿ ಬರುದುಕ. ಓಕೆ ಸೊ ಅಂಚನೆ ಒಂತೆ ಪೊರ್ತುಡು ಇತ್ತೆ ನಮ್ಮ ತುಡರ್ ಅರ್ಲದು ಇನಿತ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಸೀಸನ್ 4 ಒಂದು ಉದೀಪ ನಾಯರುಂಡು. ಸೊ ಅಂಚಾದ ಸುರುಕಾದ ಉವೇ ಒಂಜಿ ಕೆಲಸ ಮಲ್ಪನುಂದಾಂಡ ಆ ದೇವೇರನ ಆಶೀರ್ವಾದ ಬೋಡು. ಸೊ ಅಂಚಾದ ನಮ್ಮ ನಾಡದ
ತುಳುನಾಡದ ಶ್ರೇಷ್ಠ ಗಾಯಕರಾಯಿನಂಚಿನ ಪ್ರಕಾಶ್ ಮಾದೇವನ್ ಪ್ಲೇಬ್ಯಾಕ್ ಸಿಂಗರ್. ಸೊ ಆರ್ ದಯಮಲ್ತದ ವೇದಿಕೆದ ದುಂಬತ್ತದ ಒಂಜಿ ಪ್ರೇಯರ್ನ ಪನೋಡು ಒಂಜಿ ಪ್ರಾರ್ಥನೆಯನ್ನು ಪನೋಡು ಪಂದು ಹರಡ ವಿನಂತಿ ಮಲ್ತೊಂದುಲ್ಲ. ಓವರ್ ಟು ಪ್ರಕಾಶ್ ಮಾದೇವನ್. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಓಂ ಗಣಪತಿನ ಸುಗಿತೊಂದು ಇನ್ನೀತ ಈ ಕಾರ್ಯಕ್ರಮವನ್ನು ನಮ್ಮ ಶುರು ಮಂತೊಂದಿಲ್ಲ. ಸುರುತ ನಮ್ಮ ಬಿನ್ನೆರಾಯಿ ನಂಚಿನ ವಿಜಯ್ ರಾಘವೇಂದ್ರ ಮಿರ್ನ ಬಗ್ಗೆ ಹೆಚ್ಚ ಪನೋಡೊಂದಿಜಿ ಆಲ್ರೆಡಿ ವಿ ಪ್ಲೇ ಆತಂಡ್ ಆಂಡಲ ವರ್ಸಟೈಲ್ ಆಕ್ಟರ್ ಅಂಚನೆ ಸಿಂಗರ್ ಅಂಚನೆ ಟೆಲಿವಿಷನ್ ಪ್ರೆಸೆಂಟರ್ ಅಂಚನೆ ಬಿಗ್ ಬಾಸ್ ವಿನ್ನರ್ ಅಂಚನೆ ಅರೆನ್ ತೂನಾಗ ಇಂಕ ಫಸ್ಟ್ ನೆನೆಪಾಪುನು ಒಂಜಿ ಪದ್ಯ ಹೋಗುತ್ತುಂಡೆ. ಹಾಲಲ್ಲಾದರೂ ಹಾಕು ನೀರಲ್ಲಾದರೂ ಹಾಕು. ನಿಜವಾದ್ಲ ಆರ್ ಬಿಗ್ ಬಾಸ್ ಇಡ್ ಆ ಒಂಜಿ ಪದ್ಯನು ಪಂದಿತ್ತಾರೆ ಅವು ಇನಿಕ್ಲ ನಮಕ್ ನೆನಪುಂಡು ಅಂಚಿನ ಒಂಜಿ ಬಾರಿ ಪೊರ್ಲುದ ಪದ್ಯನು ಪಂತಾರೆ. ಸೊ ಇನಿ ನಮ್ಮ ಈ ಒಂಜಿ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಸೀಸನ್ 4 ಮುಖ್ಯ ಬಿನ್ನರಾದು ಬೈದರು ಒರ ನಿಖಲ ಜೋರಾಯ್ದ ತಾಟಿದೊಟ್ಟಿಗೆ ನಮ್ಮ ಆರ್ಯನು ವೆಲ್ಕಮ್ ಅನ್ಪುಗ. ಸೊ ಅಂಚೆನೆ ನಮ್ಮೊಟ್ಟಿಗೂ ಶ್ರೀ ಶ್ರೀನಾಥ್ ಹೆಬ್ಬಾರ್ MD ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಆರ್ಲ ಉಲ್ಲೇರು ಅರೇನ್ಲ ಇಂಗುಲ್ ಮೋಖೇಡ್ ಮಿತ್ತ ಚಾವಡಿಗೆ ಎತ್ಕೊಂಡೊಂದುಲ್ಲ. So heartily welcome to Vijay Raghavendra sir and one of the actors that we always admire. So thank you so much for your presence here. So avve ಕಾರ್ಯಕ್ರಮ ದುಂಬುಕೊಂಡೊಂದುಲ್ಲ. So next ಅತಿಥಿ ಶ್ರೀ TA ಶ್ರೀನಿವಾಸ್ ಸುರುತ ತುಳು ಫಿಲ್ಮ್ ಪ್ರೊಡ್ಯೂಸರ್ ಆ್ಯಂಡ್ ಅಂಚೆನೆ ಡಿಸ್ಟ್ರಿಬ್ಯೂಟರ್. ಒಂಜಿ ತುಳು ಇಂಡಸ್ಟ್ರಿಗೆ ಸುರುಕಾದ ಒಂಜಿ ಪ್ರೊಡ್ಯೂಸ್ ಮಲ್ತದು ಒಂಜಿ ಭದ್ರ ಬುನಾದಿನ ಪಾಡ್ದಿನ ಅಂಚಿನ ಒಂಜಿ ಜನ ಅನ್ಪನ್ನಾಗ ಅವು TA ಶ್ರೀನಿವಾಸ್. ಸೊ ಆರು ಪಾಡ್ದು ಕೊಡ್ತೀನಿ ಅಂಚಿನ ಒಂಜಿ ಸಾದಿದಾದ ಉಂಡ ಪ್ರೊಡ್ಯೂಸಿಂಗ್ ದಾದ ಉಂಡ ಅಂಚನೆ ಡಿಸ್ಟ್ರಿಬ್ಯೂಷನ್ ದಾದ ಉಂಡ ಅವೇನು ಮಾತ ನಮ್ಮ ತುಳುಕ್ ಇಂಟ್ರೊಡ್ಯೂಸ್ ಮಲ್ದಿನ ಅಂಚಿನ ಮಹಾಮಲ್ಲ ವ್ಯಕ್ತಿ TA ಶ್ರೀನಿವಾಸ್. ಆರೆಂಕುಲ್ನ ಒಟ್ಟಿಗೆ ಉಳ್ಳೇರು ಅರೆಲ್ಲ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ಗೆ ಬಾರಿ ಮೋಖೆಡೆ ಎತ್ಕೊಂಡೊಂದುಲ್ಲ. ಆ್ಯಂಡ್ ಅಂಚನೆ ಶ್ರೀ ಸೀತಾರಾಮ್ ಕುಲಾಲ್ ಎಕ್ಸ್ ಪ್ರೆಸಿಡೆಂಟ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆ್ಯಂಡ್ ಅಂಚನೆ ಒಂಜಿ ಲೆಜೆಂಡರಿ ಲಿರಿಕ್ಸ್ ರೈಟರ್ ಎಂದೆಲ್ಲ ಪನೋಲಿ ದಾಯಗನ್ ಪನಗ ಮುರಾಣಿ ಒಂಜಿ ಕಡೆಟ್ ಯಾನು ಶೋಗ್ ಪೋದಿತ್ತೆ ಕುವೇಟ್ಗೆ ಪೋದಿತ್ತೆ. ಸೊ ಅಲ್ಪ ದಾದಾನಂದ್ ಪನ್ನಾಗ ಈ ಮೋಕೆದ ಸಿಂಗಾರಿ ಲಿರಿಕ್ಸ್ ಸರ್ ಬರೆತಿನಾರು ದಾದಾನ್ ಪನ್ನಾಗ ಒಂಜಿ ಅರೇಬಿಕ್ ಸಿಂಗರ್ ಮೋಕೆದ ಸಿಂಗಾರಿನ ಅರೇಬಿಕ್ಡ್ ಟ್ರಾನ್ಸ್ಲೇಟ್ ಮಲ್ತದು ತುಳುತ ಪದ್ಯ ಪಂದು ಬಾರಿ ಒಂಜಿ ವೈರಲ್ ಆದಿತ್ತನು. ಸೊ ಅಂಚೆ ಅದು ಆರು ಬರೆತಿನ ಅಂಚಿನ ಒಂಜಿ ಪದ್ಯನ ಅರೇಬಿಕಡೆ ಟ್ರಾನ್ಸ್ಲೇಟ್ ಮಲ್ತದ ಪನ್ಪುನಂಚಿನ ಒಂಜಿ ಕಾಲಲ ಬೈದನು ಆತು ತುಳು ಮೆನ್ಕೊಂದುಂಡು ರೈಸ್ ಒಂದುಂಡು ಪರಿಯನ ಒಂಜಿ ಕಾರಣ ಅಂಚಿತ್ತಿನ ಮಹಾಮಲ್ಲ ವ್ಯಕ್ತಿ ನಮ್ಮೊಟ್ಟಿಗೆ ಇನಿ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಡುಲ್ಲೇರ್ ಅರೇನ ಎಂಕಲು ಬಾರಿ ಮೋಕೆಡೆ ಎತ್ಕೊಂಡೊಂದುಲ್ಲ. ಅಂಚನೆ ಶ್ರೀಯುತ ಮುಕುಂದ್ ಕಾಮತ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಐಡಿಯಲ್ ಐಸ್ ಕ್ರೀಮ್ಸ್. ಸೊ ಮೆರ್ನ ಬಗ್ಗೆ ಪನೋಡಾಂಡ 2014 ಶುರುವಾತುಂಡು ತುಳು ಫಿಲ್ಮ್ ಅವಾರ್ಡ್ಸ್ ರೆಡ್ FM ದಕುಲ್ ಮಂತೊಂದುಲ್ಲೆರು ಆ ನೀರ್ದು ಇಡೆಮೂಟ ಅರ್ನ ಒಂಜೆ ನಿಕುಲ್ ದಾದ ಬೋಟುಣ ಮನ್ಪಲೆ ಎಂಗ್ನ ಸಪೋರ್ಟ್ ಉಂಡು ಪನ್ಪೆನ ನಿಕಲ ಜೋರಾಯಿನ ತಾಟಿದೊಟ್ಟಿಗೆ ವೆಲ್ಕಮ್ ಅನ್ಪಡು ಶ್ರೀಯುತ ಮುಕುಂದ್ ಕಾಮತ್. दीपं ज्योति परब्रह्मा दीपं सर्वतमोपहं दीपेन साध्यते सर्वं सन्ध्यादीपं नमोऽस्तुते. दीपं
ಅಂಚನೆ ನಮ್ಮ ಮಲ್ಲ ಬಿನ್ನರಾಯ್ ನಂಚಿನ ವಿಜಯ್ ರಾಘವೇಂದ್ರ ಮೇರ್ ಒಂಜಿ ರಟ್ಟು ಪಾತ್ರಡು ಬಂದಕ್ಕೇನೋನ್ವಾ ಜೋರಾಯಿನ ಚಪ್ಪಾಳೆ ಬರಡು ಆಕ್ಟರ್ ಸಿಂಗರ್ ಟೆಲಿವಿಷನ್ ಪ್ರೆಸೆಂಟರ್ ಶ್ರೀಯುತ ವಿಜಯ್ ರಾಘವೇಂದ್ರ ಮಾತೆರೆಗ್ಲ ಉಡಲ್ದಂಜಿನ ನಮಸ್ಕಾರ ತುಳು ಬರ್ಪುಂಡು ಪಾತೆರ್ವೆ ಪೂರ ಅರ್ಥ ಆಪುಂಡು ಪೂರ ಫಾಸ್ಟ್ ಪಾತೆರ ಆಪೋಜಿ ಇನ್ನು ಹೆಚ್ಚಿಗೆ ಮಾತಾಡಿದ್ರೆ ಬ್ರೇಕ್ ಆಗ್ತಾ ಹೋಗ್ತೀನಿ. ಅದಕ್ಕೆ ಮಾತು ಶುರು ಮಾಡೋದಕ್ಕಿಂತ ಮುಂಚೆ ತುಳುಲು ಮಾತಾಡಬೇಕು ಅನ್ನೋದು ಬಹಳ ಆಸೆ ನನಗೆ. ಪ್ರತಿ ಬಾರಿ ನಮ್ಮ ಕುಡ್ಲಾಗೆ ಬಂದಾಗ ತುಳುಲು ಮಾತಾಡೋದಾಗಲಿ, ಎಸ್ಪೆಷಲಿ ಪಬ್ಬಾಸ್ಗೆ ಹೋಗೋದಾಗಲಿ, ಇದು ಒಂಥರ ಮಂಗಳೂರಿಗೆ ಬಂದು ಕಟೀಲಿಗೆ ಹೋಗದೆ ಇರೋ ಥರ ಆಗ್ಬಿಡುತ್ತೆ ನನಗೆ. ಮಂಗಳೂರಿಗೆ ಬಂದಾಗ ಪಬ್ಬಾಸ್ಗೆ ಹೋಗಲೇಬೇಕು. ಎಲ್ರಿಗೂ ನಿಮಗೆ ಗೊತ್ತಿದೆಯೋ ಗೊತ್ತಿಲ್ವೋ ಗೊತ್ತಿಲ್ಲ, ಒಂದ್ಸಲ ಒಂದು ಆರ್ಟಿಕಲ್ ಬಂದಿತ್ತು, ಪಬ್ಬಾಸ್ ಬೆಂಗಳೂರಿಗೆ ಬರ್ತಾ ಇದೆ ಅಂತ ದೊಡ್ಡ ಆರ್ಟಿಕಲ್ ಬಂದಿತ್ತು ಬೆಂಗಳೂರಲ್ಲಿ. ಆಮೇಲೆ ಪಬ್ಬಾಸ್ ಅವರು ಅದನ್ನು ಕ್ಲಾರಿಫಿಕೇಶನ್ ಕೊಟ್ಟರು, ಪಬ್ಬಾಸ್ ಎಲ್ಲಿಗೂ ಬರೋದಿಲ್ಲ, ಪಬ್ಬಾಸ್ ಬೇಕಂದರೆ ಯಾರು ಎಲ್ಲಿ ಬೇಕಾದ್ರಿಂದ ನಾವು ಬರಲಿ ಮಂಗಳೂರಿಗೆ ಅಂತ ಹೇಳಿದ್ರು. ಅದು ಹಾಗೇ ಇರಲಿ. ಅವ್ರು ಹೇಳಿದಾಗೆ ಪಬ್ಬಾಸ್ ಮಂಗಳೂರಿನ ಒಂದು ಹೆಮ್ಮೆ. ಇದು ಬರೀ ಪಬ್ಬಾಸ್ ಬಗ್ಗೆ ಹೇಳೋದು ಮಾತ್ರ ಅಲ್ಲ, ಇಡೀ ಕುಡ್ಲಾಗೆ ಒಂದು ಬಹಳ ದೊಡ್ಡ ಹೆಮ್ಮೆ ಇದೆ. ಹಲವಾರು ಪ್ರತಿಭೆಗಳನ್ನ ಕೊಟ್ಟಿರುವಂಥ ಹೆಮ್ಮೆ ಇದೆ. ಹಲವಾರು ತಾಂತ್ರಿಕ ವರ್ಗದವರು, ನಟರು, ನಟಿಯರು, ಬರಹಗಾರರು ಎಲ್ಲರೂ ಕೊಡುಗೆ ನೀಡಿರುವಂಥ ಹೆಮ್ಮೆ ಇದೆ ನಮ್ಮ ಕುಡ್ಲಾಗೆ. ಅಂಥ ಕುಡ್ಲಾದಲ್ಲಿ ರೆಡ್ FM ಸತತವಾಗಿ ಇದು 4ನೇ ವರ್ಷ ತುಳು ಫಿಲ್ಮ್ ಅವಾರ್ಡ್ಸ್ ಮಾಡ್ತಾ ಇದ್ದಾರೆ. ಬಹಳ ಖುಷಿಯಾಗುತ್ತೆ. ಎಲ್ಲೋ ಒಂದು ಕಡೆ ನನಗೂ ಅದೃಷ್ಟ ಅಂತ ಕಾಣುತ್ತೆ ಕುಡ್ಲದ ಮರುಮೈಯಾಗೋದಕ್ಕೆ. ಹಾಗಾಗಿ ನಿಮ್ಮೆಲ್ಲರ ಪ್ರೀತಿ ವಿಶ್ವಾಸವನ್ನು ಸದಾಕಾಲ ಬೇಡ್ತೀನಿ. ನಿಮಗೆಲ್ರಿಗೂ ಕೂಡ ತುಳು ಫಿಲ್ಮ್ ಅವಾರ್ಡ್ಸಲ್ಲಿ ತುಳು ಸಿನಿಮಾನ ಬಹಳ ಎತ್ತರದ ಮಟ್ಟಿಗೆ ತೊಗೊಂಡು ಹೋಗ್ತಾರೆ ಅಂತ ಎಲ್ರಿಗೂ ಕೂಡ ನನ್ನ ಕಡೆಯಿಂದ ಹೃತ್ಪೂರ್ವಕ ಅಭಿನಂದನೆಗಳು. ಜೊತೆಗೆ ಇನ್ನೂ ಹೆಚ್ಚಿನ ಒಳ್ಳೆ ಕೆಲಸ ಮಾಡಿ ಅಂತ ಕೂಡ ನಾನು ಬಯಸ್ತೇನೆ, ಆಶಿಸ್ತೇನೆ. ಈ ಕಾರ್ಯಕ್ರಮ ದೊಡ್ಡ ಯಶಸ್ಸಾಗಲಿ. ಇದರ ಹಿಂದೆ ನಮ್ಮನ್ನೆಲ್ಲರೂ ಬೆಂಬಲಿಸ್ತಾ ಇರುವಂಥ ಆ ಎಲ್ಲ ಮಹನೀಯರಿಗೂ ಆ ಕುದ್ರೋಳೇಶ್ವರ ಆಶೀರ್ವಾದ ಮಾಡಲಿ, ಶಕ್ತಿಯನ್ನು ಕೊಡಲಿ ಅಂತ ಬೇಡ್ಕೋತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ ಮಾತೆ. ಧನ್ಯವಾದಗಳು ಸರ್. ಹೀಗೆ ನಿಮ್ಮ ಪ್ರೀತಿ ವಿಶ್ವಾಸ ನಮ್ಮೆಲ್ಲರ ಮೇಲೆ ಇರಲಿ ಅಂತ ಆಶಿಸ್ತೇವೆ. ಹಾಗೆ ಕಾರ್ಯಕ್ರಮನ ಮುಂದುವರಿಸ್ತಾ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್, ಚೇರ್ಮನ್ ಆಫ್ ವಿಕಾಸ್ ಎಜುಕೇಷನ್ ಟ್ರಸ್ಟ್, ಅಂಚನೆ ನಮ್ಮ ಮಾಜಿ ಸಚಿವರು ಒಂಜಿ ರಡ್ಡು ಪಾತ್ರನ ಪನಡು ಪಂದಕ್ಕೇನೋನ್ವಾ. ಆದ್ಮೇಲೆ ಇನ್ನಿತ ಈ ತುಳು ಅವಾರ್ಡ್ಸ್ ಕಾರ್ಯಕ್ರಮದ ಈ ಕಾರ್ಯಕ್ರಮಗಳು ಈ ಸಂದರ್ಭಗಳು ನಮ್ಮೊಟ್ಟಿಗೆ ಪುರಂಚಿನ ಮಾತ ಗಣ್ಯರೇ ಸೇರಿದಿತ್ತನ ಮಾತ ಆತ್ಮೀಯ ಕಲಾಭಿಮಾನಿಲೆ ಕಲಾ ಬಂಧು ಭಗಿನಿಯರೇ. ಇನ್ನು ವಿಶೇಷವಾದ ರೆಡ್ FM ಸಂಸ್ಥೆ ಇನ್ನು ಕೇವಲ ವ್ಯಾವಹಾರಿಕವಾದದ್ದು ಅಂದೇ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂದು ತುಳು ಅವಾರ್ಡ್ ಈ ಕಾರ್ಯಕ್ರಮವನ್ನು ಮಲ್ತೊಂದುಂಡು. ಈ ಕಾರ್ಯಕ್ರಮ ದಯಬಂಡ ತುಳು ಕಲಾವಿದರೇನು ಬೊಕ್ಕ ತುಳುನಾಡಿನ ಪ್ರೋತ್ಸಾಹ ಮಲ್ಪನಂಚಿನ ಈ ಕಾರ್ಯಕ್ರಮ. ರೆಡ್ FM ಸಂಸ್ಥೆ ಬಹುಶಃ ಮುಲ್ತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಹತ್ತು ಅಂಡ ಬೇತೆ ಊರುಡು ಬತ್ತಿತ್ತನಲ್ಲ ಅಕ್ಲಿ ತುಳು ನಾಡದ ತುಳು ಜನಕ್ಕಳಿಗೆ ಪ್ರೋತ್ಸಾಹ ಕೊರ್ಪುನ ದಾಯಿಗೆ ಪ್ರೋತ್ಸಾಹ ಪಂಡ ತುಳುನಾಡದ ತುಳು ಜನಕ್ಕಳ ವಿಶೇಷವಾಯಿನೊಂಜಿ ವ್ಯಕ್ತಿತ್ವ ಆ ಕಲಾ ಪ್ರತಿಭೆ ಮಾತ ಉಂಡು ಐನು ಇತ್ತುಕೊಂಡು ಬರೋಡು. ಇನಿ ವಿಜಯ ರಾಘವೇಂದ್ರ ಪಂಡೇರಿ ನನಗೆ ತುಳು ಮಾತಾಡಬೇಕು ಅಂತೇಳಿ ಒಂದು ಆಸೆ ಇದೆ, ಆದರೂ ನಾನು ತುಳುವಿನಲ್ಲೇ ಪ್ರಾರಂಭ ಮಾಡಿದೆ. ಅದು ತುಳುವಿನ ಮೇಲಿರುವಂಥ ಅಭಿಮಾನ. ಯಾಕಂತ ಹೇಳಿದರೆ ಇವತ್ತು ಹೇಳಿದರು ಪಬ್ಬಾಸಿದ್ರು ಅಥವಾ ಚಿಕನ್ ಕೋರಿ ರೊಟ್ಟಿ ಇರ್ಬೋದು ದಕ್ಷಿಣ ಕನ್ನಡ ಜಿಲ್ಲೆದು, ಹಾಗೆ ಬೇರೆ ಬೇರೆ ತಿಂಡಿಗಳ ಬಗ್ಗೆ ಅಥವಾ ಬೀಡಿ ಉದ್ಯಮದ ಬಗ್ಗೆ, ಹಂಚಿನ ಉದ್ಯಮ ಬಗ್ಗೆ ಬೇರೆ ಬೇರೆ ಉದ್ದಿಮೆಗಳು ಕೂಡ ಇದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ಇವತ್ತು ಪ್ರೋತ್ಸಾಹಿಸ್ತದೆ. ಅದೇ ರೀತಿಯಾಗಿ ಮಂಗಳೂರಿಗೆ ರೆಡ್ FM ಬಂದು ಇವತ್ತು ಒಳ್ಳೆಯ ಪ್ರೋತ್ಸಾಹವನ್ನು ಕೊಟ್ಟಿದ್ದರೆ ಮುಂದೆ ಕೂಡ ಇಂಥ ಪ್ರೋತ್ಸಾಹವನ್ನು ಕೊಡಿ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ತುಳುವರಿಗೆ ಕೊಡುವಂಥ ಪ್ರೋತ್ಸಾಹ ಸದಾ ನಿಮ್ಮಲ್ಲಿ ಇರಲಿ. ರೆಡ್ FM ಮುಂದೆ ಕೂಡ ಇಂಥ ಹೆಚ್ಚಿನ ಕಾರ್ಯಕ್ರಮ ಮಾಡುವಂಥ ಶಕ್ತಿ ದೇವರು ಅನುಗ್ರಹಿಸಲಿ ಅಂತೇಳಿ ಈ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ಥ್ಯಾಂಕ್ ಯು ಸೋ ಮಚ್ ಕೃಷ್ಣ ಜೆ ಪಾಲೆಮಾರ್. ಸೊ ಬಹುಶಃ ಇದನ್ನ ಆಶೀರ್ವಾದ ಏಪಲ ನಮ್ಮ ರೆಡ್ FM ಬೋಡು ಅಂಚ ನನ್ನ ದುಂಬುದ ಕಾರ್ಯಕ್ರಮಗಳ ಇಂಚೆನೆ ಇರನ ಸಪೋರ್ಟು ನಮ್ಮ ಎತ್ಕೊನೊಂದುಲ್ಲ. ಧನ್ಯವಾದ ಪರೊಂದು ವೇದಿಕೆ ಎಡುತ್ತಿದ್ದ ಶ್ರೀ ಸೀತಾರಾಮ್ ಕುಲಾಲ್, ಎಕ್ಸ್ ಪ್ರೆಸಿಡೆಂಟ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೇರೆ ದಯ ಮಲ್ತದ ರಡ್ಡು ಪಾತೆರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ವೇದಿಕೆ ಉಳ್ಪುನ ಮಾತ ಬಿನ್ನೆರೆ ಎನ್ನ
ಎದುಡು ನನ್ನ ಮಾತಾ ತುಳು ಬಂದುಲೆ ಯಾನು ಹೆಚ್ಚ ಉದ್ದ ಪಾತಾರೆ ಪೋಪುಜಿ ಒಂಜಿ ರಡ್ಡು ಸೂಚನೆಯನ್ನು ಕೊರಿಯರೆ ಮಾತ್ರ ಯಾನು ಪೋಪೆ ಕರಿನ ಮೂಜಿ ವರ್ಷ ಹೊಡ್ದಿಂಚ ರೆಡ್ FM ದಕ್ಲೆ ಎಂಕ್ಲ ಕನೆಕ್ಷನ್ ಉಂಡು ಅವು ಆ ರೀತಿಯ ಕನೆಕ್ಷನ್ ಎಂದು ಪಂಡದು ಯಾನು ಪನ್ಪೂಜಿ ಕರಿನ ವರ್ಷ ಎಂಕಲು ಮಾನಾದಿಗೆ ಮಲ್ದೇರು ಅವು ಒಂಜಿ ಅತ್ತಂದೆ ಕೆಲವೊಂಜಿ ಕಾರ್ಯಕ್ರಮಗೂ ಏನನ್ನ ಅಕ್ಲು ಜಡ್ಜಾದ ಲೆತ್ತಿದೇರಿ ನಾನು ಪೋತೆ ಈ ಸಂದರ್ಭಡು ಎಂಕ ಒಂಜಿ ತೆರಿದು ಬತ್ತಿನ ಹೆಂಚಿನ ಅಂದ್ಪಟ್ಟ 25 ಪಿಕ್ಚರ್ ಆಯ್ಬೊಕ್ಕ ಅವಳು ಸ್ಪರ್ಧೆಗೆ ಬತ್ತಿನ ಸಿನಿಮಾ ಬರೀ 10 ಯಾನಕೇಂಡೆ ಅಂದು ದಾನೆ ಇಂಚ 25 ಸಿನಿಮಾ ಉಂಡತ್ತೆ 10 ದಾನೆ ಮಾತ್ರ ಮೂಲ ಬೈದಿನ ಅಂದು ಬಂಡದು ಅಕಲು ಪಂಡೆ ರೇಂಜಿನ ಅಂದು ಬಂಡ ಎಂಕ್ಲೆಗೆ ಅಕಲು ಫೋನ್ ಮಲ್ತದ ಬಂಡೇರು ಎಂಕ್ಲೆಗೆ ನೀಕಲು ಪ್ರಶಸ್ತಿ ಕೊರಪಾರಂದ ಆಂಡ ಎಂಕುಲು ಪಾರ್ಟಿಸಿಪೇಟ್ ಮಲ್ಪ ಅಂದ ಅವು ಅಕಲೆಗೆ ಜಡ್ಜಾದ ಅವತ್ತಂದ ಆ ಸ್ಪರ್ಧಾ ಮನೋಭಾವ ಅಕಲೆಡೆ ಇಜ್ಜಿ ಅಂಚಾದ ಪುನಗ ಇಂದು ಏತು ನಮ್ಮ ವಾರೀತಿಡಿ ಉದ್ಧಾರ ಆಯರೆ ಸಾಧ್ಯ ಅಂದು ಪನ್ಪುನ ಎನ್ನ ಪ್ರಶ್ನೆ ದಾಟನೆ ಆವಡು ನನ್ನ ದುಂಬುಗ ಆಂಡ್ಲ ದುಂಬುದ ವರ್ಷ ಆಂಡ್ಲ ಯಾನ್ ಏಪಲ ಯಶರಾಜಿಡ ಕೇನೊಂದುಪ್ಪೆ ನಿಕ್ಲೇನ ಅವಾರ್ಡದ ಫಂಕ್ಷನ್ ಏಪ ಎಂಚಿನ ಆಂಡು ಓ ದಾದ ಆಂಡು ಅಂದು ಆರು ಪನೊಂದಿತ್ತೇರು ಯಾನು ಒಂತೆ ದೂರಡುಲ್ಲೆ ಆಂಡಲ ಅಕ್ಲೇನ ಫಂಕ್ಷನ್ಗೆ ಯಾನು ಬರ್ತದೆ ಅಕ್ಲೆಗೆ ಸಪೋರ್ಟ್ ಮಲ್ತಂದುಲ್ಲೆ ಅಂಡ ದುಂಬುಗಲ ಎನ್ನ ಸಪೋರ್ಟು ಬೇಕಲೆಗೂ ಯಾನು ಖಂಡಿತ ಕೊರ್ಪೆ ಅತ್ತಂದೆ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಎಂಕಿಂಜಿನ ಅವಕಾಶ ಕೊರ್ನೇಕೆ ಸೊಲ್ಮೇಲು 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 ಸರ್ ಇರ್ನ ಒಂಜಿ ಬರಿ ಸಹಾಯ ಇಂಕಲ ಮಿತ್ತು ಏಪಲ ಇಂಚನೆ ಉಪ್ಪಡು ಪನೊಂದು ಇಂಕಲೊಂಜಿ ಆಶಯ ಅಂಚನೆ ಶ್ರೀಯುತ ಮುಕುಂದ್ ಕಾಮತ್ ಆ್ಯಂಡ್ ಶ್ರೀನಾಥ್ ಹೆಬ್ಬಾರ್ ಆ್ಯಂಡ್ ಕೆ ಉಷಾ ಅಂಚನೆ ಕರ್ನರ್ ಶರತ್ ಬಂಡಾರಿ ನಿಟ್ಟೆಗುತ್ತು ಮೊಕುಲೊಂಜಿ ಬಾರಿ ಪೊರ್ಲುದ ತೆಲ್ಕೆದ ಮುಖೇನ ಪೂರಕ್ಲೆಗ್ಲ ಶುಭ ಹಾರೈಸೊಂದುಲ್ಲೇರು ಪಂದಕೇನೋನ ಒರ ಬತ್ತಿನ ಮಾತ ಬಿನ್ನೆರೆಗ್ಲ ಜೋರಾಯ್ನ ತಾಟಿದೊಟ್ಟಿಗೆ ನಿಕುಲು ಕೊಡಾರ ಒಂಜಿ ಗೌರವನು ಕೊರಡು ಪಂದಕೇನೋನ್ವಾ ಆ್ಯಂಡ್ ಅಂಚನೆ ಇತ್ತೆ ನಮ್ಮ ಅತಿಥಿ ನಕಲಿಗೆ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಪರವಾದ ಒಂಜಿ ಎಲ್ಯ ನೆನಪಿನ ಕಾಣಿಕೆ ಒಂದು ಎಲ್ಯ ಮಾನಾದಿಗೆ ಮಲ್ಪಡು ಪಂದು ಎಂಕುಲು ವಿನಂತಿ ಮಲ್ತೊಂದುಲ್ಲ ಸುರೇಶ್ ಗಣೇಶನ್ DGM ರೆಡ್ FM ಸುಂಬೇರು ದಯಮಲ್ತದ ನಮ್ಮ ಅತಿಥಿ ನಕಲಿಗೆ ಮೊಮೆಂಟೋಸ್ ಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ಕ್ಯಾನ್ ವಿ ಹ್ಯಾವ್ ದ ಗುಡೀಸ್ ಪ್ಯಾಕ್ ಪ್ಲೀಸ್ ಸೊ ಸುರುಕಾದ ನಮ್ಮ ಶ್ರೀ ವಿಜಯ ರಾಘವೇಂದ್ರ ಸರ್ಗೆ ಕ್ಯಾನ್ ವಿ ಹ್ಯಾವ್ ದ ಮೊಮೆಂಟೋಸ್ ವಿಜಯ ರಾಘವೇಂದ್ರ ಸರ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯರ್ ಪ್ರೆಸೆನ್ಸ್ ಸರ್ ಆ್ಯಂಡ್ ಶೋಭಿತ್ ಶೆಟ್ಟಿ ಸ್ಟೇಷನ್ ಹೆಡ್ ಮುಂಜೆಲ್ಲ ಗುಡೀಸ್ ಪ್ಯಾಕ್ ಆ್ಯಂಡ್ ಅಂಚನೆ ನಮ್ಮ ಕೃಷ್ಣ ಜೆ ಪಾಲೆಮಾರ್ ಸರ್ಗಳ ವಿ ರಿಕ್ವೆಸ್ಟ್ ಗಣೇಶನ್ ಸರ್ ಟು ಹ್ಯಾಂಡ್ ಓವರ್ ದ ಮೊಮೆಂಟೋ ಆ್ಯಂಡ್ ಟೋಕನ್ ಆಫ್ ಲವ್ ಅ ಗುಡ್ಡಿ ಪ್ಯಾಕ್ ಫಾರ್ ಕೃಷ್ಣ ಜೆ ಪಾಲೆಮಾರ್ for your presence. T.A. Srinivas, Tulu film producer and distributor, we kindly request Ganeshan sir and Shobhit Shetty to hand over the memento and the goodie pack to T.A. Srinivas sir. Thank you so much T.A. Srinivas sir. And also we request Ganeshan sir to hand over the memento to Shri Sitaram Kulal, ex-president Karnataka Tulu Sahitya Academy. ಅಂಚನೆ ಶ್ರೀಯುತ ಕರ್ನಲ್ ನಿಟ್ಟೆಗುತ್ತು ಶರತ್ ಬಂಡಾರಿ ಮೆರೆಗ ಶ್ರೀಯುತ ಸುರೇಶ್ ಗಣೇಶನ್ DGM ಆಫ್ ರೆಡ್ FM ಕರ್ನಾಟಕ ದೆಮಲ್ತು ಮಾನದಿಗೆ ಮನ್ಪುಡು ಪಂದಕೇನೋನ್ವಾ ಮೊಮೆಂಟೋ ಅಂಚನೆ ನಮ್ಮ ಗುಡಿ ಬ್ಯಾಗ್ ದ ಒಟ್ಟಿಗೆ ನಮ್ಮ ಒಂಜಿ ಮಾನದಿಗೆ ಆ ಮಾನದಿಗೆದ ಒಟ್ಟಿಗೆ ನಿಕ್ಕಲ ಒಂತೆ ಚಪ್ಪಾಳದ ಸೌಂಡ್ ಬತ್ತಣ ಬಾರಿ ಒಂಜಿ ಪೊರ್ಲುದ ಮಾನದಿಗೆ ಆಪುಂಡು ಪನೋಲಿ ಆ್ಯಂಡ್ ಅಂಚನೆ ರಿಕ್ವೆಸ್ಟ್ ಶೋಭಿತ್ ಶೆಟ್ಟಿ ಸ್ಟೇಷನ್ ಹೆಡ್ ನನ್ನ ದುಂಬುದ ಅತಿಥಿ ನಕ್ಲೆಗೆ ಮಾನಾದಿಗೆ ಮಲ್ಪಡು ಕೇನೊಂದುಲ್ಲ ಸೊ ಶ್ರೀ ಮುಕುಂದ್ ಕಾಮತ್ MD ಐಡಿಯಲ್ ಐಸ್ ಕ್ರೀಮ್ ಸೊ ಮೇರೆಗೆ ಶೋಭಿತ್ ಶೆಟ್ಟಿ ಮೇರೆ ನೆನಪಿನ ಕಾಣಿಕೆ ಕೊರೊಂದುಲ್ಲೇರು ಅಂಚನೆ ಶ್ರೀಯುತ ಶ್ರೀನಾಥ್ ಹೆಬ್ಬಾರ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮೇರೆಗೆ ಶೋಭಿತ್ ಶೆಟ್ಟಿ ಸ್ಟೇಷನ್ ಹೆಡ್ ಆಫ್ ರೆಡ್ FM ಮ್ಯಾಂಗ್ಳೂರ್ ಮೇರು ಮನದಿಗೆ ಮಲ್ಪುಡು ಪಂದಕೇನೋನ್ವಾ
ಅಂಚನೆ ಮಿಸಸ್ ಕೆ ಉಷಾ, ಸೀನಿಯರ್ ಡಿವಿಷನಲ್ ಮ್ಯಾನೇಜರ್ ಆಫ್ ಓರಿಯೆಂಟಲ್ ಇನ್ಶೂರೆನ್ಸ್ ಮ್ಯಾಂಗ್ಲೋರ್. ಮೇರೆಗ್ ಶೋಭಿತ್ ಶೆಟ್ಟಿ ಮೇರ್ಮಾನದಿಗೆ ಮಲ್ಪುಡು ಬಂದಕ್ಕೆ ಏನೋನ್ವಾ. Yes, thank you so much Ganeshan sir and Shobhit Shetty. And now ಇತ್ತೆ ನಮ್ಮ ಮಾತು ಅತಿಥಿನಕುಲ್ಲ ವೇದಿಕೆದ ಮಿತ್ತು ಬತ್ತದು ನಮ್ಮ ಅಫಿಷಿಯಲ್ ಆದ ಇನಾಗ್ರೇಷನ್ ಮಲ್ತದು ಅಕಲ ಬೆಸ್ಟ್ ವಿಶಸ್ನ ರೆಡ್ ಎಫ್ ಎಮ್ ತುಳು ಫಿಲ್ಮ್ ಅವಾರ್ಡ್ಸ್ಗೆ ಕೊಡ್ತೇವೆ. ಸೊ ಮಾತೆರೆಗ್ಲ ಧನ್ಯವಾದ ಕೊರೊಂದು ನಮ್ಮ ಕಾರ್ಯಕ್ರಮದ ಕಡೇ ಮಟ್ಟ ಒಪ್ಪೋಡು ನಿಗಳ ರಿಕ್ವೆಸ್ಟ್ ಮಲ್ತೊಂದು ದಯ ಮಲ್ತದು ತೀರ್ಥ ಚಾವಡಿದ ಸೀಟೆಡ್ ಕುಲ್ಲೋಡು ಬಂದು ನಿಗಳ ವಿನಂತಿ ಮಲ್ತೊಂದಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಮಾತೆರೆಗ್ಲ ಒಂದು ಜೋರಾಯಿನ ಚಪ್ಪಾಳೆ ಸ್ಟೇಜ್ದ ಮಿತ್ತಿತ್ತಿನ. ಆ್ಯಂಡ್ ಅಂಚೆನೆ ಸೇರಿದಿನ ಅಂಚಿನ ಮಾತ ಆರ್ಟಿಸ್ಟ್ ನಕ್ಲೆಗೆ ಡೈರೆಕ್ಟರ್ಸ್, ಪ್ರೊಡ್ಯೂಸರ್ಸ್, ಟೆಕ್ನಿಷಿಯನ್ಸ್ ಆ್ಯಂಡ್ ಅಂಚೆನೆ ನಮ್ಮ ಕಲಾಭಿಮಾನಿ ಕಲಾ ಪೋಷಕರಿಗೆ ಮಾತೆ ಸೀಸನ್ 4 ನಿಖಿಲೆದುರು ದುಂಬುದಿಯುವುದು ನಿಖಿಲ್ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ. ಸೊ ಕಮಿಂಗ್ ಟು ದ ಫಸ್ಟ್, ವಾಟ್ ಡು ವಿ ಹ್ಯಾವ್? ಶರ್ಮಿಳಾ ಅಮೀನ್. ಸೊ ತುಲ ವೆಲ್ಕಮ್ ಪ್ರೇಯರ್ ಆಂಡ್ ಐದು ಬೊಕ್ಕ ನಮ್ಮ ಸ್ಪೀಚ್ ಆಂಡ್ ಇತ್ತೊಂಜಿ ಡಾನ್ಸ್ ಉಪ್ಪುಡುಂದ ಪೂಜಾ ಏರು ನಲಿಪೋರ ಇಂಚಿನಯ ಯಾನ್ ನಲ್ತದ್ವ ಇತ್ತ ಬೊರ್ಚಾಂದ್ ಟೈಮ್ ಇಜ್ಜದ ಇಜುನೆ ಗ್ಯಾರಂಟಿ ನಲ್ತದ್ವ ಬೊಕ್ಕ ಟೈಮ್ ಇತ್ತಡ ನಲಿಪೋಗು ನಮ್ಮ ಇತ್ತ ಐಕೋಸ್ಕರ ಪ್ರೊಫೆಷನಲ್ ಜುಲೆರು. ಸೊ ಇತ್ತದ ಒಂಜಿ ವೆಲ್ಕಮ್ ಡಾನ್ಸ್ ಮಲ್ಪೆರ ವೇದಿಕೆದ ಮಿತ್ ಬರರೆ ಉಪ್ಪುನ ಒಂಜಿ ಪೊಣ್ಣನ ಬಗ್ಗೆ ಒಂಜಿ ಇಲ್ಲೇ ಇಂಟ್ರೊಡಕ್ಷನ್ ಕೊರ್ಪುನ ಅಂಡ ಆರಿ ಈ ತೆಲ್ಲೆ ಉಪ್ಪುನಾಗ ಈ ಅಪ್ಪನಾಗ ದಾದ ಮಂತಂದ ಇತ್ತ ನಿಂಗೆ ಗೊತ್ತಜ್ಜಿ ಈ ತೆಲ್ಲೆ ಉಪ್ಪುನಾಗ ಜಿಬಿಲಿಗೂ ಬಂದಿತ್ತೆ, ಈ ಜಿಬಿಲಿಗೂ ಬಂದಿತ್ತ ಅತ್ತ ಕೊತ್ತಲಿಂಗೇಡು ಕ್ರಿಕೆಟ್ಲಗೂ ಬಂದಿತ್ತಾಗೆ. ಸೊ ಆರು ಮಾತ್ರ ಕುಣಿಯೋಣು ಬಾರ ಪನ್ಪೆನ ಒಂಜಿ ಡಾನ್ಸ್ ರಿಯಾಲಿಟಿ ಶೋನು ವಿನ್ ಆತೇರು. ಎಸ್ ಆ್ಯಂಡ್ ಅರ್ನನೆ ಒಂಜಿ ಡಾನ್ಸ್ ಟ್ರೂಪ್ ಉಂಡು. ಎಸ್ ಹೆಜ್ಜೆನಾದ ಅಂದ್ ಅರ್ ಅಂಚನೆ ಮಸ್ತ್ ಜೋಕ್ಲೆಗ್ ಟ್ರೈನ್ ಮನ್ಪರು ಡಾನ್ಸ್ಗ್. ಅಂಚನೆ ಆರು ಫೈನಲಿಸ್ಟ್ ಆಫ್ ಮಾಸ್ಟರ್ ಡಾನ್ಸರ್ ರಿಯಾಲಿಟಿ ಶೋ ಐಟ್ ಆರು ಮಾಸ್ಟರ್ ಆದಿತ್ಯರು ಅರ್ನ ಒಂಜಿ ಶಿಷ್ಯನೊಟ್ಟಿಗೆ ಆರು ಪಾರ್ಟಿಸಿಪೇಟ್ ಮಂತದ್ದು ಫೈನಲಿಸ್ಟ್ ಆತರು. ಅಂಚನರಿಗೂ ಬಾರಿ ಒಂಜಿ ಮಸ್ತ್ ಪುಗಾರ್ತ ತಿಕ್ಕದಲು. ಸೊ ಅರೇನು ಇತ್ತ ವೆಲ್ಕಮ್ ಮನ್ಪುನಂಚಿನ ಸಮಯ ಬಂದ ಏರಿ ಜ್ಞಾನ ಐತಾಳ್. Yes, so please put your hands together for very talented Jnana Aital. मन के अंधेरे कोने में जो दानव छुपा है मोरिया, उसमें ही जय हो तो दिग्विजय हो तेरी तरह मोरिया. लाख कोई दे हुंकारे, लाख कोई धमकारे, हम तेरी राहों पे चलते, हम नहीं रुकने वाले. मेरा देवा देवों का देवता, माता देवा देवों का देवता, पैर रुकने ना सर ये झुकने ना देगा. मोरया रे मोरया, गणपति बाप्पा मोरया, शंभु सुताय लंबोदराय मोरया, मोरया रे बाप्पा मोरया, गणपति बाप्पा मोरया. देव श्री गणेश, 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 देव श्री गणेश. ज्वाला सी चलती है आंखों में जिसके भी दिल में तेरा नाम है, परवाह ही क्या उसका आरंभ कैसा है और कैसा परिणाम है. धरती अंबर सितारे उसकी नजरें उतारे, डर भी उससे डरा रे जिसकी रखवाली यारे, करता साया तेरा हे देवा श्री गणेश, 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 देवा श्री गणेश. Give it up. That's right. I got my bong in my cup and I'm about to bust it out. Let me hear you say. Let me hear you say. Aya dekho aya bappa moria. Aya dekho aya bappa moria.
What a performance. ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ಟೀಮ್ ಹೆಚ್ಚೆನಾಥ ಪ್ರೆಸೆಂಟೆಡ್ ಬೈ ಜ್ಞಾನ ಐತಾಳ್. ಮೊಕಲೊಂಜಿ ಡ್ಯಾನ್ಸ್ ತೂನಾಗ ಇಂಕ ಬಾರಿ ಒಂಜಿ ಅನ್ನ ದುಂಬುದ ನೆನಪಾಪು. ಅವು ಒಂಜಿದ ಅವವ ನೋಡಿ ಇಂಕ ಈ ಅಂತೂ ಇಂಚಿತ್ತು ಪೊರ್ಲುದ ಡ್ಯಾನ್ಸ್ ಮನ್ಪರೆ ಚಾನ್ಸ್ ಇಜ್ಜಿ. ಕರೆಕ್ಟ್ ಕ್ಲಾಸಿಕಲ್ ಈ ಒಂಜಿ ಖಾಲಿ ಫಟಾ ಪೋಸ್ಟರ್ ನಿಕ್ಲಾ ಹೀರೋ ಮಂತಿನ ತೂತನ್. ಅವು ತೂತಾರ ಬಾರಿ ಪೊರ್ಲು ಎಂಕ ದಾದ ನೆನೆ ಮತ್ತದ ಖಾಲಿ ಸ್ಟೇಜ್ ದ ಮೆತ್ತ ಇಂಚೊಂಜಿ ಶಾರುಖ್ ಖಾನ್ ಲಕ್ಕ ಏಬೆ ಓಕೆ ಸರಿ ಯಾನ್ ದಾದ ನೆನೆಪಾಂಡ್ ಬನ್ನ ಎಂಕಿ ಡ್ಯಾನ್ಸ್ ತೂನಾಗ ಪಿರಾವುಡ್ ಒಂಜಿ ಗಣಪತಿ ಪಾಡ್ದಿತ್ತೇರು ಗೊತ್ತುಂಡೆ ಮೋನೆ ಕವರ್ ಮಲ್ತದ ಒಂಜಿ ಗಣಪತಿ ಯಾನ್ ದುಂಬು ಎಲ್ಲಿ ಒಪ್ಪುನ ಮಾತ ಯಾನ್ ಡ್ಯಾನ್ಸ್ ನಕದೊಟ್ಟಿಗೆ ಪೋಂದಿತ್ತೆ ದಾದನ್ ಮನ ಖಾಲಿ ಗಣಪತಿ ಪಾಡ್ರೆ ಐದಕ ವಿಷ್ಣು ಪಾಡ್ರೆ ಮಾತ ಪಿರಾವುಡ್ ಕೆಲವು ಸಲ ಮರಲ ಪಾಡ್ರೆ ಏ ಮರ ಮಾತೆ ಇಜ್ಜಪ್ಪ ಅದು ಗಣಪತಿ ಪುರ ದೇವೇರನ ಒಂಚೂರು ಮರ್ಯಾದೆ ಮಲ್ಲಜ ನಮ್ಮನೆ ತುಳುತ ಜನಕುಲು ಸುಳ್ಳು ಪರಡು ಒಂದಿಜ್ಜಿ ಅಂಚೆ ಒಂಜಿ 300 ರೂಪಾಯಿ ಐತಿ ಕೊಂದಿತ್ತನ್ ದಿನ ಅಂಚ ಆ ದಿನಾನ್ ಪುರ ಎನ್ನ ಬಾರಿ ಖುಷಿ ಅಂಡ್ ಬೊಕ ಎಂಕಲ ಆಸೆ ಅಂಡ್ ಗಣಪತಿನ ಮೋನೆ ದೆತ್ತೀನಿ ಎದುರು ಬತ್ತ ನಲ್ತೀನಿ ಬೊಕ ನಲಿಪೇರನೆ ಸುರು ಬಾರಿ ಒಂಜಿ ಮೆಮೊರಿ ಸೊ ಅಂಚನೆ ಎಸ್ ವಿನೀತ್ ಇನಿ ಇತ್ತ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಡೆವಲಪರ್ಸ್ ಪ್ರೆಸೆನ್ಸ್ ತುಳು ಫಿಲ್ಮ್ ರೆಡ್ ಎಫ್ಎಂ ತುಳು ಫಿಲ್ಮ್ ಸೀಸನ್ 4 ನಡತೊಂದು ಅಂತ ಸೊ ಇತ್ತ ನಮ್ಮ ನನ್ನಲ ಅವಾರ್ಡ್ಸ್ ಕೊರೆರ ಶುರು ಮಂದಿಜ ನನ್ನೈತ ಶುರು ಮಲ್ಪೊಡು ಬರ್ತಾಂಡ್ ಅದನ್ನ ಲತ್ತನದ ಬಗ್ಗೆ ಪನ್ನೊಂದಿತ್ತ ಅಂದ್ ಇರಿ ಲತ್ತನೆ ಮೂರೇ ಬರ್ಪುಂಡ ಇಲ್ಲಡ್ ಕೆಲವು ಸಲ 3 ಲತ್ತನೆ ಕರೆಕ್ಟ್ ಇಂಚ ಮೆಜರ್ ಮಂತದ 3 ಎಸ್ ಸೊ ಒಂಜಿ ಫಿಲ್ಮ್ ಮಲ್ಪುನುಂದಾಂಡ ಒಂಜಿ ಕಟ್ಟರ್ ಉಪ್ಪೇರು ಎಂಕಲ್ಡ ಓಕೆ ಅತ ಒಂಜಿ ಮೀಡಿಯಾ ಆವಡ್ ಅಲ್ಪ ಒಂಜಿ ಕಟ್ಟರ್ ಉಪ್ಪೇರು Yes. ಹಿ ಈಸ್ ಕಾಲ್ಡ್ ಎಡಿಟರ್ ಎಸ್ ಐ ಥಿಂಕ್ ಆ ಒಂಜಿ ಶೂಟಿಂಗ್ ಮಸ್ತ್ ತಿಂಗುಲ್ ಪೋಪುಣು ಮಸ್ತ್ ಉದ್ದೊಪ್ಪುಣು ಐ ಮೀನ್ ಶೋಕಡ್ ಕಟ್ಟು ಮಂತದ ಒಂಜಿ ಶೋಕ್ ಫಿಲ್ಮ್ ಆದ ಪ್ರೆಸೆಂಟ್ ಮನ್ಪುನ ಎಡಿಟರ್ ಎಕ್ಸಾಕ್ಟ್ಲಿ ಸೊ ಇತ್ತದ ಸುರೂತ ಅವಾರ್ಡ್ ಪೋಪುನು ಬೆಸ್ಟ್ ಎಡಿಟರ್ ಬೆಸ್ಟ್ ಎಡಿಟರ್ ಏರೇ ಪೋಪುನು ಪನ್ಪುನ ಒಂಜಿ ಕ್ವೆಶ್ಚನ್ ಮಾರ್ಕ್ ಉಂಡು ಸೊ ಈ ಒಂಜಿ ಅವಾರ್ಡ್ ಅನ್ ಕೊರ್ರೆ ವೇದಿಕೆದ ಮಿತ್ ಏರ್ ಬರೋಂದುಲ್ಲೇರು ಎಸ್ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್ ಬರೋಂದುಲ್ಲೇರು ಅಂಚನೆ ಶ್ರೀನಾಥ್ ಹೆಬ್ಬಾರ್ ಕೃಷ್ಣ ಜೆ ಪಾಲೆಮಾರ್ ಚೇರ್ಮನ್ ಆಫ್ ವಿಕಾಸ್ ಎಜುಕೇಶನ್ ಟ್ರಸ್ಟ್ ಅಂಚನೆ ನಮ್ಮ ಮಾಜಿ ಸಚಿವರು ಅಂಚನೆ ಮಿಸ್ಟರ್ ಶ್ರೀನಾಥ್ ಹೆಬ್ಬಾರ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಸೊ ಜೋರಾಯಿನ ಚಪ್ಪಾಳೆ Can we have the music now, please? ನಮ್ಮ ತುಳುತ ಜನಕುಲು ಸಪೋರ್ಟ್ ಮನ್ಪುನೆಟ್ಟು ಮಸ್ತ್ ಹುಷಾರ್ So, the best editor. ಸೊ ಪಾಲೆಮಾರ್ ಸರ್ ಇತ ಅನೌನ್ಸ್ ಮಲ್ಪೇರು ಬೆಸ್ಟ್ ಎಡಿಟಿಂಗ್ ವಿನ್ನರ್ ಶ್ರೀನಿವಾಸ್ ಬಾಬು ರಂಗದ ದಿಬ್ಬಣ
ರಂಗ್ ರಂಗದ ದಿಬ್ಬಣ ಪಿಕ್ಚರ್ದ ಶ್ರೀನಿವಾಸ್ ಸೊ ಮೆರೆಗ್ ಅವಾರ್ಡ್ ಪೋಂದುಂಡು ತುಳು ಫಿಲ್ಮ್ ಅವಾರ್ಡ್ಸ್ ಸೀಸನ್ 4 ಸೊ ನೆತ್ತ ಬೆಸ್ಟ್ ಎಡಿಟರ್ ಶ್ರೀನಿವಾಸ್ ಬಾಬು ಫಾರ್ ರಂಗ್ ರಂಗದ ದಿಬ್ಬಣ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮ ಬೆಸ್ಟ್ ಎಡಿಟರ್ ಆರ್ ಪಾತೆರ್ಜೇರ್ ಖಾಲಿ ತೆಲ್ತದೆ ಸುಧಾರ್ತೊಂದುಲ್ಲೇರಾರು. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಅಂಚನೆ ನಮ್ಮ ಕೃಷ್ಣ ಪಾಲಮಾರ್ ಸರ್ಗೆ ಆ್ಯಂಡ್ ಅಂಚನೆ ಶ್ರೀನಾಥ್ ಹೆಬ್ಬಾರ್ ಸರ್ಗೆ ಧನ್ಯವಾದ ಬನ್ನೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ಮೂವಿಂಗ್ ಫಾರ್ವರ್ಡ್ ನೆಕ್ಸ್ಟ್ ಒಂಜಿ ಸಿನಿಮಾ ಆವೊಡುನ್ ದಾಂಡ ಒಂಜಿ ದಾದ ಬೋರ್ಡ್ ಪನ್ಲೆ ಒಂಜಿ ಸಿನಿಮಾ ಆಡಂಡ ಮೇನ್ ದಾದ ಬೋರ್ಡು ಒಂಜಿ ಹೀರೋ ಹೀರೋಯಿನ್ ಬೋರ್ಡ್ ಅತೆ ಎಸ್ ಅವು ಹೀರೋ ದಾಪನ್ ಪನ್ಪಂಡ ನಮ್ಮ ಬರಿತಾರ್ಲ ಒಂಜಿ ಹೀರೋನೆ ಶೇ ಬೇರೆ ಏರಿಯಾ ಅತಿತ್ತು ಹೀರೋ ಹೀರೋಯಿನ್ ಇತ್ತಂಡ ಯಾವ ಐಕೊಂಜಿ ಕತ್ತೆ ಬೊರ್ಚ ಎಕ್ಸಾಕ್ಟ್ಲಿ ಬೆಸ್ಟ್ ಸ್ಟೋರಿ. ಸೊ ಇತ್ತ ವೇದಿಕೆದ ಮಿತ್ತು ಸೊ ಬೆಸ್ಟ್ ಸ್ಟೋರಿ ಈ ಅವಾರ್ಡನ್ನು ಕೊರ್ರೆ ವೇದಿಕೆದ ಮಿತ್ತು ಬರೋಂದುಲ್ಲೇರು ನಮ್ಮ ಜಗನ್ನಾಥ್ ಬಾಳಾ ಸರ್, ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾರ್ಯನಿರತ ಪತ್ರಕರ್ತ ಸಂಘದ ಅಧ್ಯಕ್ಷರು ದಯಮಾಲ್ತು ವೇದಿಕೆದ ಮಿತ್ತು ಬರೋಡು. ಐತ ಒಟ್ಟುಗು ನಮ್ಮ ಲಿರಿಕ್ಸಿಸ್ಟ್ ಸೀನಿಯರ್ ಲಿರಿಕ್ಸಿಸ್ಟ್ ನಮ್ಮ ಸೀತಾರಾಮ್ ಕುಲಾಲ್ ಸೊ ಆರ್ಲ ದಯಮಾಲ್ತು ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಒಂಜಿ ಜೋರಾಯಿನ ಚಪ್ಪಾಳೆ. ಬೆಸ್ಟ್ ಸ್ಟೋರಿ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ ಫಿಲ್ಮ್ ಪತ್ತನಾಜೆ. Whoa, best story goes to, so the best story goes to the film Pattanaje, Tonse Vijay Kumar Shetty. Congratulations. Thank you. So, nama ಬಾಳ ಸರ್ ಅಂಚನೆ ಸೀತಾರಾಮ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಮನೊಂದು ದುಂಬುದ ಅವಾರ್ಡ್ ಎಸ್ ನಮ್ಮ ಕುಡ್ಲಡು ತುಳುಟು ಮಸ್ತ್ ಜನಕ್ ಕೆಲವು ಪಿಕ್ಚರ್ ತೂಯ್ಬೇಕ ಡೈಲಾಗ್ ನೆನಪುಪ್ಪುಡು ದಾಪಂಡ ಕುಡ್ಲದ ಪಿಕ್ಚರ್ ಎಡ್ಡೆ ಡೈಲಾಗ್ ಪಾಡುವೆರು ಅವಿನ ಬೊಕ್ಕ ನನಾತು ವರ್ಷ ಪನೊಂದು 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 ಕಾಮಿಡಿಗೆ ಯೂಸ್ ಮತ್ತೊಂದು ಪರ್ ಅಂಚನೆ ಐಟೊಂಜಿ ರೀಸೆಂಟ್ ಪುದರ್ ಪೋಯಿನ ಒಂಜಿ ಡೈಲಾಗ್ ಇತ್ತ ಪನಿಯರ್ ಯಾನ್ ಇಷ್ಟ ಮಲ್ಪ ಪಂಡ್ಲೆ ಈರ್ ಕುಲ್ಲೆ ಯಾನಿತ್ತ ಬತ್ತ ಎಸ್ ಆ ವಾ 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 ಸೊ ಈ ಆ ವಾ ವಾವ್ದ ಕಾಟ ಪೂರಾ ಪ್ರೋಗ್ರಾಮ್ ಇಡ್ಲೈತೆ ಶುರು ಆತಿಲಕ ಉಂಡು ದಾದ ಪನ್ಪರ ಶರ್ಮಿಲ ಓಲ್ಲ ಪೋದು MC ಮಲ್ಪೆರೆಜ್ಜಿ ಕಾಲಿಂಚ ಮೈಕ್ ಪತ್ತನಗ ಯಾವ್ ಜನ ಬಂದ್ಬೇರು ಅಪನಗೆ ಈ ಮುರಂದ ಪ್ರೋಗ್ರಾಮ್ ಪಂದಾಗ ಆ ವಾ ವಾವು ಯಾ ಪಾತಿರ್ವ ನಿಕುಲ್ ಕೇಂದ್ಲೆ ಎಂದು ಕಂಟಿನ್ಯೂ ಮಾಡ್ತೀನಿ ಅಂಚನೆ ಮಲ್ಬುನು ಬೇದಾಲದೊಂದು ಇಜ್ಜಿ ರೋಪ ತಪ್ಪ ಎಸ್ ಇದು ನಮ್ಮ ಬೆಸ್ಟ್ ಡೈಲಾಗ್ ಅವಾರ್ಡ್ ಕೊರರ ಏರಿನ್ ಸ್ಟೇಜ್ ಲೆಪ್ಪುಗ ಸೊ ವೇದಿಕೆದ ಮಿತ್ತು ಬೆಸ್ಟ್ ಡೈಲಾಗ್ ಈ ಅವಾರ್ಡ್ ಪ್ರೆಸೆಂಟ್ ಮಲ್ಪೆರೆ ವೇದಿಕೆದ ಮಿತ್ತು ಬರೋದುಲ್ಲೇರು AC ಭಂಡಾರಿ ಪ್ರೆಸಿಡೆಂಟ್ ತುಳು ಸಾಹಿತ್ಯ ಅಕಾಡೆಮಿ ಅರ್ನ ಒಟ್ಟುಗು ಮಿಸ್ಸಸ್ K ಉಷಾ ಸೀನಿಯರ್ ಡಿವಿಷನಲ್ ಮ್ಯಾನೇಜರ್ ಓರಿಯೆಂಟಲ್ ಇನ್ಶೂರೆನ್ಸ್ ಮ್ಯಾಂಗ್ಳೂರ್ ಮುಕ್ಲು ಇರುವೆರ್ಲ ದಯ ಮಲ್ತದ ಸ್ಟೇಜ್ ದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಒಂಜಿ ಜೋರಾಯಿನ ಚಪ್ಪಾಳೆ. Best dialogue winner Vijay Kumar Kodiyal by for film Pattanaje. So congratulations. So best dialogue da award potundu Vijay Kumar Kodiyal Bail Sirg Pattanaje Chitrogu. So Nicola Joraina Tati Totigaran welcome and play Shriyuta Vijay Kumar Kodiyal Bail. ಸರ್ ರಡ್ಡ ಪಾತೆರ ಒಂಜಿ ಪಾತೆರಡು ಅವಾರ್ಡ್ ವಿನ್ ಆತಿನ ವಿಜಯ್ ಕುಮಾರ್ ಸರ್ ಒಂಜಿ ರಡ್ಡ ಪಾತೆರಡು. ಸೊ ಡೈಲಾಗ್ ಅನ್ನು ಪನೊಲಿ ಸರ್ ಒಂಜಿ ಡೈಲಾಗ್ಲ ಪನೊಲಿ ನೋ ಪ್ರಾಬ್ಲಮ್ ಪತ್ತನಾಜ ಫೇಮಸ್ ಬಂದು ಮಾತೆರೆಗ್ಲ ನಮಸ್ಕಾರ. ರೆಡ್ FM ಸಂಸ್ಥೆ ತುಳು ಚಲನಚಿತ್ರದ ಗೀತೆಲೇನು ಪ್ರಸಾರ ಮಲ್ತೊಂದು ತುಳುತ ಚಿತ್ರರಂಗಕ್ಕೆ ಪ್ರೋತ್ಸಾಹ ಕೊರೊಂದು ಬತ್ತಂಡು ಫಸ್ಟ್ ತುಳು ಫಿಲ್ಮ್ ಅವಾರ್ಡನ್ನು ಆರಂಭ ಬಲ್ತಂಡು ಇನಿ ತುಳು ಚಿತ್ರರಂಗಡ್ ಚಿತ್ರದ ಸಂಖ್ಯೆ ಜಾಸ್ತಿ ಯಾರೆ ಮಸ್ತ್ ಕಾರಣಲಿಡು ರೆಡ್ FM ಸಂಸ್ಥೆಲ
ಒಂಜಿಂದು ಪಂಡ್ರೆ ಈ ಸಂದರ್ಭಡಿ ನಾನು ಇಷ್ಟಪಡಪೆ ಈ ಅವಾರ್ಡ್ ತಿಕ್ಕಿನಕ್ಕೆ ಈ ನೆತ್ತ ನಿರ್ಮಾಪಕಿ ರಾಯ್ನ ಕತೆ ಬರಿತೀನಿ ಅಂಚಿನ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ ಕಲಾ ಜಗತ್ತು ಅಂಚನೆ ಸಮಸ್ತ ಪತ್ತನಾಜೆ ಚಿತ್ರತಂಡದ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಎನ್ನ ಸೋಲ್ಮರಿಯನ್ ಸಂದವೆ ನಮಸ್ಕಾರ. Thank you so much. And once again, congratulations, sir. So well, thank you so much. ನಮ್ಮ ಅತಿಥಿ ನಗಲಿಗೆಲ್ಲ ಧನ್ಯವಾದ ಕೋರೋದಿಲ್ಲ. So well, moving forward, best action. The award for the best action. So ಈ award ಅನ್ನು ಕೊರ್ರೆ ಶರ್ಮಿಳಾ. I would like to call upon Colonel Sharat Bandari and ಅಂಚೆನೆ we have Captain Deepak Adyantaya. ದಯಮಾಲ್ತದೆ ರಡ್ಡು ಜನಲ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಕರ್ನಲ್ ಶರತ್ ಭಂಡಾರಿ ಆ್ಯಂಡ್ ಕ್ಯಾಪ್ಟನ್ ದೀಪಕ್ ಅಡ್ಯಂತಾಯ ಒಂಜಿ ಜೋರಾಯಿನ ಚಪ್ಪಾಳೆ. ಎಸ್. ಸೊ ರಡ್ಡು ಜನಲ ಆರ್ಮಿಡ್ ಎತ್ತಿ ನಕುಲು. ಸೊ ಅಕಲ್ನ ಜೀವನಡ್ಲ ಮಸ್ತ್ ಆ್ಯಕ್ಷನ್ ಅಕಲ್ ಮಲ್ತುಪ್ಪೇರು. ಸೊ ಇನಿ ನಮ್ಮ ರೀಲ್ ದ ಆ್ಯಕ್ಷನ್ ದೇಕ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತು ಸರ್ ಪ್ಲೀಸ್. ಬೆಸ್ಟ್ ಆ್ಯಕ್ಷನ್ ವಿನ್ನರ್ ವಿಕ್ರಮ್ ಮೋರೆ for film Ambara Caterers. Vikram More for Amber Caterers. Chapale for the stuntman, the stunt master Vikram More. The best action award for the film Amber Caterers and the man himself Vikram More. Congratulations. Sir, you would like to have some words? Firstly, I would like to thank Red FM ಹಾಗೂ ನನ್ನ ಅಂಬರ್ ಕೇಟರ್ಸ್ ಪ್ರೊಡ್ಯೂಸರ್ ಸುರೇಶ್ ಮಂಡಾರಿ ಸರ್ ಮತ್ತು ಡೈರೆಕ್ಟರ್ ಜಯರಾಜ್ ಭಜಲ್. ಥ್ಯಾಂಕ್ ಯು. Thank you so much. Once again, congratulations. ಅಂಚನೆ ಕರ್ನಲ್ ಶರತ್ ಭಂಡಾರಿ ಸರ್, ಅಂಚನೆ ಕ್ಯಾಪ್ಟನ್ ದೀಪಕ್ ಅಡಂತ್ಯಾಯ ಸರ್ಗೆ ಎಂಕುಲು ಥ್ಯಾಂಕ್ ಯು ಪನೊಂದುಲ್ಲ. ಅಂಚನೆ ಕಾರ್ಯಕ್ರಮವನ್ನು ಮುಂದುವರಿಸೋಂದು. ಸೊ ವಿನೀತ್ ನಿಕ್ಕಿತ್ತ ಮದಮಾಪುನಂಡ ವಾ ಟೈಪದ ಪೊಣ್ಣು ಬೋಡು ಪಂಡ ನಿಕ್ ನಿನ್ನನೇ ಫೀಲ್ಡ್ ಉಪ್ಪೊಡಾತ್ ಎಂಚ ಹೆಂಗೊಂಜಿ ಪಾಪದ ಗೋಲಾನ ಒಂಜಿ ಬಜ್ಜೆ ತೋಟದ ಒಂಜಿ ಹಳ್ಳಿದ ಪುಣ್ಯ ಅವು ಇಂಬೆ ಬಜ್ಜೆ ತೋಟಕ್ಕೆ ಗೊತ್ತಾತ್. ಈತ ಸಪೋಸ್ ನಿಕ್ಕೊಂಜಿ ಈತ ಡಾನ್ಸರ್, ಜಸ್ಟ್ ಎನಿ ಡಾನ್ಸರ್, ನಿಕ್ಕೊಂಜಿ ಡಾನ್ಸರೇ ತಿಕ್ಕಂಡ ಪೊಣ್ಣು ಎಡ್ಡತ ಒಟ್ಟಿಗೆ ಬೋದು ಸ್ಟೇಜ್ ಡಾನ್ಸ್ ಮನ್ಪಲಿ. ಈ ಸಿಂಗರ್ ನಿಕ್ಕೊಂಜಿ ಸಿಂಗರೇ ತಿಕ್ಕಂಡ ಎಡ್ಡತ ಅತ್ತ ಈ ಪಾತಿರ್ವ MC ನಿಕ್ಕೊಂಜಿ MC ತಿಕ್ಕಂಡ ಎಡ್ಡತ MC ಲ ಬರ್ಚಿ DC ಲ ಬರ್ಚಿ ಇಂಕೊಂಜಿ ಪಾಪದ ಪೊಣ್ಣು ತಿಕ್ಕಂಡ ಡಾನ್ಸರ್ ನಕ್ಲೇನ್ ಪುರ ಆಲರ ಆಪುಜಿ ನಮಕ್ ಓ ಅಂಚ ಮಲ್ಲೇಜಿ ಏರ್ ನಾಂಡಲ ಗುರ್ತದ ಬಜ್ಜೈ ತೋಟದ ಒಂಜಿ ಎಡ್ಡೆ ಪುಣ್ಣಿತ್ತಣ ನಮ್ಮ ವಿನೀತ್ಗೆ ಪಲ್ಲೆ ಐತು ತುಮಿ ಅಂತ ಆಯೆಂದು ಪಂಡೆ ಪಂಡ ನಮ್ಮ ಇತ್ತ ನೆಕ್ಸ್ಟ್ ಒಂಜಿ ಪರ್ಫಾರ್ಮೆನ್ಸ್ ಸ್ಟೇಜ್ ಮಿತ್ತು ಬರೊಂದುಲ್ಲೇರು. ಸೊ ಅಕ್ಕಲು ಲಾಂಚನೆ ಒಂಜೆ ಇಲ್ಲಡು ಕಂಡನಿ ಬುಡಿದಿ ಎಂಚಿನ ಪರ್ಫಾರ್ಮೆನ್ಸ್ ಪಂಡ ಅಕ್ಕಲ್ ನಾ ಸ್ಟೇಜದ ಮಿತ್ತು ಬತ್ತಂಡ ಕುಲ್ದಿನಕುಲು ಚೇರನ್ ಗಟ್ಟಿ ಪತನುಡು ಅಂಚಿನ ಒಂಜಿ ಸ್ಟೇಜ್ ಮಿತ್ತು ಪರ್ಫಾರ್ಮೆನ್ಸ್ ಕೊರ್ಪರು. ಅಂಚನೆ ನಮ್ಮ ಕುಡ್ಲಡು ಒವ್ವೇ ಒಂಜಿ ಮದ್ರಂಗಿ ಆಡು ಒವ್ವೇ ಒಂಜಿ ಫಂಕ್ಷನ್ ಆಡು ತುಳು ಪಿಕ್ಚರ್ದ ಸಾಂಗ್ಸ್ ಆ ಡಿಜದೊಟ್ಟಿಗೆ ಮಿಕ್ಸಿಂಗ್ ಇಡುಪ್ಪುಡು ಆದ. ಸೊ ಇವತ್ತು ಈ ವೇದಿಕೆಯಲ್ಲಿ ತುಳು ಪಿಕ್ಚರ್ದ ಒಂಜಿ ಮಸ್ತ್ ಸಾಂಗ್ ಅನ್ನು ಮಿಕ್ಸ್ ಮಂತದ ನಿಖಲ್ ಎದುರು ಪ್ರೆಸೆಂಟ್ ಮನ್ಪರ ಬರೊಂದುಲ್ಲೇರ ಪ್ರಕಾಶ್ Madhavan and Rupa Prakash. So please put your hands together for very talented Prakash Madhavan and Rupa Prakash on the stage. ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿಲ್ಲಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತಿ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರವು ಸಂತಸ ಉಂಡುಗೆ ಸಿಂಗರದಾಂತಿ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರವು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಡದ ಲಿಪ್ಪು ನಕುಲು ಬತ್ತಿರಿ ತೆಲ ಅಕ ಪಡದ ಲಿಪ್ಪು ನಕುಲು
बत्तिरितिला एक्क सका एक्क सका एक्क सकला एक्क सका एक्क सका एक्क सकला പച്ചേ നിൽക്കാതെ സോന്നുണ്ടേ ഉടലാസേ നിൽക്കാതെ സോന്നുണ്ടേ പച്ചക്കുരത്ത പൊരുള് മെല്ലോടെ കുരള് സാരുണ്ടേ नम प्रीति जन्मदानंट बंद नीरेलो पच्चे इरेगादे कातंडे उड़लासे इरेगादे सोतुंडे निकलना ताटी बत्तना मस्त खुशियां पड़ेंगे चोरी चोरी मल्लिगे दंड स्वर्गद एंट्री कचिंग प्यारी प्यारी माय चंद्रन दुंड कामन बिल्ल शेकिंग कैट पाक नडके शोक ब्रह्मनिक सल्यूट सृष्टियाण भूमि वित रूपतिंची सरप्राइज किस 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 मिसिंगिया मिस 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 उंच कोरोलिया किस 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 मिसिंगिया मिस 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 उंच कोरोलिया പൊന്നേട് നിന്ന മോക്കേത ബണ്ണ എങ്കാതെ തലി പെരയ അജോദമിത്ത് അജോനുദീത് ഗെജ്ജേദ സാദുടുയ അമ്പത്താനായി എന്ന കൈതല് വയ്യാരോട് താനെ പൊണ്ണെ നിന്ന കുസല് കുല്ലാതെയ എന്ന മനസ്സിടെ നിനാനെ മട്ടದ പൊണ്ണു ഇരനോ മതിമാല ഓഗത്തദാനി പൊന്നേട് നിന്ന മോക്കേದ ಬಣ್ಣ ಎಂಗಾದೆ ತಲಿ ಪೆರೆಯ ಅಜೋದಮಿತ್ತು ಅಜೋನುದೀದು ಗೆಜ್ಜೆದ ಸೌದುಡುಯ Once more, Tati, all of you. पंजीद बड़बुगु कासद मर्लुगु रंग रंग दगेसा पंजीद बड़बुगु कासद मर्लुगु रंग रंग दगेसा பொண்ணான அமலுகு ஆசத முருளுகு கைத்த காசு லோசா ಸುರು ಸುರು ಅಡಿ ಪತ್ತುನೆ ಮನದಾನಿ ಅಕಲು ಬರ್ಪುನೆ ಕಲಿ ಬರ್ತ ನರನಲೇಲೆ ಪಾಡ್ವನ ಬೆರಿ ಬಗ್ಗಾಲ ಪಂಚೀತ ಬಡಬುಗು ಕಾಸದ ಮರ್ಲುಗು ರಂಗು ರಂಗು ದಗೆಸ பொண்ணான அமலுகு ஆசத முருளுகு கைத்த காசு லோசா बीपी उर्पुगला निकलना ताटी बत्तना मात्र खुशिया बीनी ಉಂಡು ಬಿಡಿ ಅವು ನೆಲ ಮುಸರೆ ಅಮ್ಮ ವಾಂಟೆ ನಾಲಿಡು ಪುಗೆ ಪತ್ತೆರೆ
ಕಂಗಸಾರ ಯಾವ ಪೂರ ತಯ್ಯರೆ ನಮ್ಮ ನಾಲ್ ದಿನೊಟನೆ ಬಾಜೆ ಬತ್ತೇರೆ ಊಚಿ ಪಾಚು ಸೋರ್ತಿ ಪಾಡ್ದು ಊರ ಮಾರ್ದು ಊರು ಗುಡ್ದು ಬಲ್ತೆ ಮೇಸ್ತ್ರಿ ಮೇಚು ಸಿಂತ್ರಿ ಮಲ್ತು ತೊಲ್ಲೆ ಕಾರ್ದು ಮಸನೋಡೆ ಜೈದೆ ಬ್ಯಾರ ಕೆಟ್ಟುಂಡೆ ಕೋರಿದ ಕಟ್ಟಾಡೆ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಖುಷಿ ಆಗ್ತದ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ನಮ್ಮ ಊರ್ದ ನಮ್ಮ ನೀರ್ದ ಕುಟ್ಲದ ಯಾನೆ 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 ಕುಟಲದ ಚಮ್ಮೇಲಿ ಅಂಚಾದು ಪನ್ನೋಲಿ ಪುಡು ಪವೆ ಜವರರ ರಾಜಲಿ ಯಾನು ಮಂಗಳೂರ್ದ ಜವರರ ಬಾಜಾಲಿ ಯಾನು ಮಂಗಳೂರ್ದ ಜವರರ ಬಾಜಾಲಿ ಯಾನು ಕುಟಲದ ಚಮೇಲಿ ಅಂಚಾನು ಪಾನೋಲಿ ಬುಡು ಪವೆ ಜವರರ ರಾಜಲಿ ಯಾನು ಮಂಗಳೂರ್ದ ಜವರರ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವರರ ಪಾಂಚಾಲಿ ಲೆಲ ಮಗ ಲೆಲ ಮಗ పొర్లుడు పొర్లు பொருளுடு பொருளு பொருளு எதுಳು நாடு சாரய சொல்லுத தாமரை நம்ம பாச பொருளுடு பொருளு பொருளு எதுಳು நாடு சாரய சொல்லுத தாமரை நம்ம பாச ಎದಗೆ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆದಗೆ ತುಳುಬೇರೆ ಬಂಗಾರ ಮನಸ್ಸು ಅಮ್ಮನ ಮಲ್ಮಾನದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ತುಳು ನಾಡು ಅಸಾರ ಎಸಲದ ತಾಮರೆ ನಮ್ಮ ಭಾಷೆ ಇತ್ತಾಂಡ ತಾಟಿ ಬರೋಡೆ ಮಾತಾಡ್ಲ ಎವ್ರಿವನ್ प्रेमानाते पास आते प्रेमानाते पास आते मल्ला क्लास परलो कलते ಏಕನಾತೆ ಬಂಜಾರ ತಿಳ್ತೆ ಆಯ್ತ ಕುಸಿನೆ ಪಟ್ಟೋಡಿತ್ತೆ ಸೇರಿ ಮಾತಾ ನಲಿಪೋಗಾಗಿತ್ತೆ ಸೇರಿ ಮಾತಾ ನಲಿಪೋಗಾಗಿತ್ತೆ ಸೇರಿ ಮಾತಾ ನಲಿಪೋಗಾಗಿತ್ತೆ ಮೆಕ್ಕೆ ನಕಲೆ ಅಟ್ಲೆ ನಕ್ಕ ಮೆಕ್ಕಿ ನಕಲೆ ಪೌಂಡ ಬಂಡೆ ಪುದಿ ಬಂದೆ ಕಾಲೇಜಿ ಮುಗಿಂಡಲ ಕಾಲ ಎತ್ತು ಕರಿಂಡಲ ಬೇಕ ಮುಗಿದು ಟಚ್ಚುಡು ಪುಲೆ ಬರವು ಸರಬುಡು ಮಿತ್ತು ಭಕ್ತೆ ಬರವು ಸರಬುಡು ಮಿತ್ತು ಭಕ್ತೆ ಕಾಲೇಜಿಗೆ ಪುದರ್ ಕಂತೆ ಒಂಜಿ ಕಲ್ಲಿಡು ರಟೇನು ತಲ್ತೆ ಆಯ್ನ
ಪಾಟಲು ಆಯ್ನೆ ಪಲ್ದೆ ಎಲ್ಲೆದೇನೆ ಏರುತ್ತೂತೆ ಇಳಿದ ಕುಸಿಯೇ ಇಳಿಕೊಂಡು ಆದೆ ಇಳಿದ ಕುಸಿಯೇ ಇಳಿಕೊಂಡು ಆದೆ ಗೆದ್ದಿಯಪ್ಪ ಗೆದ್ದಿಯೇ ಸೋತು ಸೋತು ಗೆಂದಿಯೇ ನೂದು ನೂದು ಮಾರ್ಕ್ಗ ಖಾಲಿ ಒಂಜಿ ಮಾರ್ಕ್ ಮುಪ್ಪತ್ತಾಜಿ ಹೆಚ್ಚಿನ ಬಿಗರ ಅತ್ತಿಯ ಮಾರ್ಕ್ ಬರಲು ತಾಜೆ Thank you so much. That was real performance by Rupa Prakash and Prakash Madhavan, and also Aita Ottugu ನಮ್ಮ ಬ್ಯಾಕ್ ಡಾನ್ಸರ್ಸ್ ಆದಿತ್ಯ ಅಂಚಿನ ನಮ್ಮ ಕರಾವಳಿ ಕರ್ನಾಟಕದ ಒಂದು ಬಾರಿ ಅದ್ಭುತವಾದ ಅಂಚಿನ ಡಾನ್ಸಿಂಗ್ ಟೀಮ್ ದಟ್ ಈಸ್ ವೆಲಾಸಿಟಿ ಡಾನ್ಸ್ ಕ್ರಿವ್ ಆಗ್ಲೆಗಳು ಒಂಜಿ ಜೋರಾಯಿನ ಚಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊ ವೆಲ್ ಇಂಚಿನನೇ ಒಂಜಿ ಜೋರ್ದಾರ್ performance mata kaatondundu niklegoskara. This is all entertainment coming up in Red FM Tulu Film Awards season 4. Thank you so much for your wonderful support panondu. Nana Dumbuda Award Sharmila Amin. Yes. ಸೊ ನಿಕ ಪದ್ಯ ಬರೆಯರೆ ಗೊತ್ತುಂಡ? ಪದ್ಯ ಏನ್ ಸುಮಾರು ಬರುತ್ತೆ. ಐಡ್ಲಕ ಏರ್ಲೈನ್ ಓದು ತೂತಿಜೇರು ಕೆಲವರು ಪದ್ಯ ಬರೆದು ಕೊರ್ತಿನ ನಕಲು ಪುಂಚಿ ದಕ್ಕದೇರು ಐಡ್ದಕ ಕೆಲವರು ಪುರ ಮೂಲ ಚರ್ಮುರಿ ಕಟ್ಟರೆ ಪುರ ಕೊರ್ತಾರೆ ಅಂಚ ಫೇಮಸ್ ಉಲ್ಲ ಚರ್ಮುರಿ ದಕ್ಕಲು ಏನು ದಕ್ಕದಿನೇನ ಏರಾಂಡಲ ಯೂಸ್ ಮನ್ ತುಪ್ಪೇರು ನೆನಪ್ದಿಲ್ಲ ಏಪಲ ಬರಿತಿನ ಪದ್ಯನು ಪುಂಚಿದ ದಕ್ಕೆರ ಬಲ್ಲಿ ಅಂದೆ ಪುಂಚಿದ ದಕ್ಕದಿನ ನಕಲು ಯೂಸ್ ಮಲ್ದೇರು ಗೊತ್ತುಂಡ ನಿಕ ಉಲ್ಲ ಮೂಲೆ ಕದ್ರಿ ಜಾತ್ರೆಗೆ ಮತ್ತೆ ಚರ್ಮುರಿ ಕಟ್ಟರೆ ಮತ್ತೆ ದಾತೆ ಪುಂಚಿ ದಕ್ಕಿನೇನೆ ಕೂಡ ಇದೆತ್ತದೆ ಚರ್ಮುರಿಯ ಕಟ್ಟಿದ್ದೀನಿ. ಎಸ್ ಇತ್ತೆ ನಮ್ಮ ನೆಕ್ಸ್ಟ್ ಸೆಟ್ ಆಫ್ ಅವಾರ್ಡ್ಸ್ ಬೆಸ್ಟ್ ಲಿರಿಸಿಸ್ಟ್. ಲಿರಿಕ್ಸಿಸ್ಟ್ ಏರ್ ಕೊರ್ರೆ ಬರೋಂದಿಲ್ಲೇರು ಏರ್ ಬರೋಂದಿಲ್ಲೇರು ಪಂಡ ಶ್ರೀಯುತ ಯತೀಶ್ ಬೈಕಂಪಾಡಿ ಪಣಂಬೂರ್ ಬೀಚ್ ಮ್ಯಾನೇಜ್ಮೆಂಟ್ ದ ಸಿಇಒ ಮೇರೆನ್ ಜೋರಾಯಿನ ತಾಟಿದೊಡಿಗೆ ವೆಲ್ಕಮ್ ಅನ್ಪಡು. ಅಂಚನೆ ಶ್ರೀಯುತ ಮುಕುಂದ್ ಕಾಮತ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಐಡಿಯಲ್ ಐಸ್ ಕ್ರೀಮ್ಸ್. ಜೋರಾಯಿನ ಚಪ್ಪಾಳೆ ಫಾರ್ ದ ಟೂ ಪೀಪಲ್ ಪ್ಲೀಸ್ ಆನ್ ದ ಸ್ಟೇಜ್. Builders and developers presents Red FM Tulu Film Award season 4 the best lyricist award eregupotundu. So Mukund Kamath sir will take the privilege to announce the best lyricist. Best lyricist award goes to Dr. Sunita Shetty for film Pattanaje. Wow, congratulations Dr. Sunita Shetty for the film Pattanaje. Yes, congratulations ma'am onji raddu paatera. ಮಾತೆರೆಗಳ ನಮಸ್ಕಾರ. ಎಂಕ ಒಂದು ಡಾಕ್ಟರ್ ಸುನೀತಾ ಎಂ ಶೆಟ್ಟಿನ ಪರವಾದ ಈ ಬಹುಮಾನನ ಗೆತನರೆ ಮಸ್ತ್ ಖುಷಿಯ ಹೊಂದುಂಡು. ರೆಡ್ ಎಫ್ ಎಮ್ಗಳ ಮಾತೆರೆಗಳ ಸೊಲ್ಮೇಲು. Yes, congratulations and thank you so much. So ಧನ್ಯವಾದಗಳು ಯತೀಶ್ ಬೈಕಂಪಾಡಿ ಮೇರೆಗೆ ಅಂಚನೆ ಮುಕುಂದ್ ಕಾಮತ್ ಸರ್ಗೆ. ಸೊ ಅವಾರ್ಡ್ ಏರೆಗೆ ತಿಕ್ಕಡಲ್ಲ ಅವು ತುಳುಕೆ ಎಸ್ ಅವು ನಂಕೆ ನಮ್ಮ ಭಾಷೆ ನಮ್ಮ ಅವಾರ್ಡ್ಸ್ ನಮ್ಮ ಊರ್ದ ನಮ್ಮ ನೀರ್ದ. ಎಸ್ ಕಂಟಿನ್ಯೂ ಮನ್ಪುಗ ನೆಕ್ಸ್ಟ್ ಸೆಟ್ ಆಫ್ ಅವಾರ್ಡ್ಸ್ ದಾದಾ. ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟರ್. So supporting actor panpura mast important role dapanda supporting actors actresses ijida picture ayarne sadiji and ee record dincha maatekla best onji best neere panadullar ancha aita best supporting actress yanla panadulla tu kada daapunu bande yanene imini nomination illa nant yanich nomination I hero I supporting at ಓ ಮೇರೊಂಜನ್ನ ಮರ್ಯಾದೆ ಇದೆ ಪುನಃ ಗಡಿ ಗಡಿ ಹೀರೋ ಬಂದು. ಓಕೆ ಸೊ ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟ್ರೆಸ್ ಸೊ ಒಂದೇನು ಕೊರ್ರ ವೇದಿಕೆದ ಮಿತ್ತು ಬರೋಂದುಲ್ಲೇರು. ಸೊ ನಮ್ಮ ಇನ್ನಿತ ರೆಡ್ ಎಫ್ ಎಮ್ ತುಳು ಫಿಲ್ಮ್ ಅವಾರ್ಡ್ಸ್ದ ನಮ್ಮ ಮೀಡಿಯಾ ಪಾರ್ಟ್ನರ್ V4 ನ್ಯೂಸ್ ಆದುಂಡು. ಸೊ ನೆತ್ತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಲಕ್ಷ್ಮಣ್ ಕುಂದರ್ ಸೊ ಬೇರೆ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲ. ಐತ ಒಟ್ಟುಗು ದ ವೆರಿ ಸೀನಿಯರ್ ಆಕ್ಟರ್ ಆ್ಯಂಡ್ ದ ನೆಕ್ಸ್ಟ್ very senior actor that is VG Paul. So mere dayamaltu vedike da mittu varadu anpan vinanti maltondalla.
the very senior artist of Tulu film industry, and also Anchene drama actor, and Anchene director, the very senior person in Tulu film industry panoli. So areglonji jora ina chappale with Lakshman Kundar, VG Paul. ನಮಸ್ಕಾರ. ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟರ್ ವಿನ್ನರ್ ರೂಪಾ ವರ್ಕಾಡಿ. So congratulations, ರೂಪಾ ವರ್ಕಾಡಿ. ಫಿಲ್ಮ್ ಏಸಾ. Yes. ರೂಪಾ ವರ್ಕಾಡಿ. The best supporting actress, the very beautiful. The very beautiful actress, Rupa Varkadi, for the film Esa. Yeah. Hold on. Yes, onji reddu paatero panle tuka. The very beautiful actress Rupa Varkadi. Mari porlu tojondularu. ಮಾತೆರೆಗ್ಲ ನಮಸ್ಕಾರ. ಎಂಗ್ ಪಾತ್ರೆಗೆ ಮಸ್ತ್ ಪೋಡಿಗ ಒಂದೋಣ ದಯಪಂಡ ಗುರುಕುಲ್ ಎದುರೇ ಕುಲ್ದೇರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ಅರೆಂತೂರಾಗ ಎಂಗ್ ಪಾತ್ರೆಗೆ ಮಸ್ತ್ ಪೋಡಿಗ ಒಂದುಂಡು. ಈ ಅವಾರ್ಡ್ ತಿಕ್ಕರೆಗೆ ಮಸ್ತ್ ಕಾರಣ ಬಂಡ ಇಂಕ್ ಏಸ ಮೂವಿಡ್ ಚಾನ್ಸ್ ಕೊಡ್ತಿನ ಶೋಭರಾಜ್ ಪಾವೂರ್ ಮೇರೆಗ್ ಬೊಕ್ಕ ಎನ್ನ ಏಸ ಟೀಮ್ ದ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಮಾತ್ರೆಗ್ಲ ಮಸ್ತ್ ತೋಲ್ಮೇಲು ಅಂಚನೆ ರೆಡ್ FM ದಕ್ಲೆಗ್ಲ ಸೋಲ್ಮೇಲು. ಥ್ಯಾಂಕ್ ಯು. Congratulations and thank you so much. Thank you so much, Rupa Varkadi, and thank you so much, Lakshman sir, and also VG Paul. Thank you so much. Thank you. Bar shok tojondulari. Yanora pande. Ati yan panda. panda. Avunja joint account gadi pala. Ati yan panda dane re bechana. Beche jappa avunji ink ee incha butter padila kapunu. Ennadi? Endadi. Okay. So next set of awards dadu. Okay. So the next is for the best cinematography. So enjin an panaga onji cinematographer e pala onji kateta hero on panoli. I mean the cinema the hero on panoli. So director dada panperarna katena avenu visualize maltad aven capture maltad director anchene present malpun it's cinematographer. So anchene ita best cinematographer korpunanchina onji award year barondullerin panaga. So ವೇದಿಕೆದ ಮಿತ್ತು ನಮ್ಮ ಧನರಾಜ್ ಸರ್ ಪ್ರೆಸಿಡೆಂಟ್ ಪ್ರಾದೇಶಿಕ ಚಲನಚಿತ್ರ ಮಂಡಳಿದ ಅಧ್ಯಕ್ಷರು ಅಂಚನೆ ಅರ್ನೋಟುಗು ವಿ ಹ್ಯಾವ್ ಪಮ್ಮಿ ಕೊಡಿಯಲ್ ಬೈಲ್ ಸೊ ಕ್ಯಾಟ್ಕಾ ಸೊ ನೆತ್ತ ಪ್ರೆಸಿಡೆಂಟ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಅಂತ ವಿನಂತಿ ಮಲ್ತೊಂದುಲ್ಲೆ ಒಂಜಿ ಜೋರಾಯಿನ ಚಪ್ಪಾಳೆ ಫಾರ್ ಧನರಾಜ್ ಆ್ಯಂಡ್ ಪಮ್ಮಿ ಕೊಡಿಯಲ್ ಬೈಲ್ ಪ್ಲೀಸ್. So yes, best cinematography. So Dhanraj sir will take the privilege to announce winner Suresh Babu. Mr. Pattanaje. Suresh Babu Pattanaje picture ku potudu. Congratulations Suresh Babu. So nikala joraina taatila barudu. For the film Pattanaje, best cinematographer Suresh Babu. Such a beautiful moment. Sorry ಈ ಒಂಜಿ ಸಂದರ್ಭದ ರಡ್ಡು ಪಾತಿರೋಡಿ ಇದು. ಹಾ ಕನ್ನಡ ಸರ್ ಒಂದೆರಡು ಮಾತು. ಎರಡು ಮಾತಾಡ್ಲಿಕ್ಕೆ ಬರೋದಿಲ್ಲ, ಭಯ ಆಗ್ತದೆ. ಥ್ಯಾಂಕ್ ಯು ಎಲ್ಲರಿಗೆ ಸರ್. ಬಾರಿ ಕ್ವಿಕ್ ಮುಗಿತಾರೆ. ಕಂಗ್ರ್ಯಾಚುಲೇಷನ್ಸ್ ಒನ್ಸ್ ಅಗೇನ್. ರಡ್ಡೇ ಪಾತೆರ ಎಲ್ರಿಗೂ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಧನರಾಜ್ ಸರ್ ನಮ್ಮ ಪ್ರೆಸಿಡೆಂಟ್ ಕರ್ನಾಟಕ ಪ್ರಾದೇಶಿಕ ಚಲನಚಿತ್ರ ಮಂಡಳಿ, ಅಂಚನೆ ಪಮ್ಮಿ ಕೊಡಿಯಲ್ ಬೈಲ್ ಕ್ಯಾಟ್ಕದ ಪ್ರೆಸಿಡೆಂಟ್. ಥ್ಯಾಂಕ್ ಯು ಸೋ ಮಚ್. ಸೊ ವೆಲ್, ವಾಟ್ ಈಸ್ ನೆಕ್ಸ್ಟ್? Next is about best art direction. One of the very important. Yes. So art director ijindana picture bari banga and anchadu ee award in korre. I would like to call upon Sharat Kadri
ವೈಸ್ ಪ್ರೆಸಿಡೆಂಟ್ ನಮ್ಮ ತುಳು ಫಿಲ್ಮ್ ಪ್ರೊಡ್ಯೂಸರ್ಸ್ ಅಸೋಸಿಯೇಷನ್ ಆ್ಯಂಡ್ ಅಂಚೆನೆ ಡೈರೆಕ್ಟರ್ಲ ಸೊ ಆರ್ ದಯಮಲ್ತು ಬರೋಡು ವೇದಿಕೆದ ಮಿತ್ತು ಅಂಚೆನೆ ಟಿ.ಎ. ಶ್ರೀನಿವಾಸ್ ಸರ್ಲ ವೇದಿಕೆದ ಮಿತ್ತು ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಸೊ ಜೋರಾಯನ ಚಪ್ಪಾಳೆ ಫಾರ್ ಬೋತ್ ದ ಪೀಪಲ್ ಹಿಯರ್, ಶರದ್ ಕದ್ರಿ ಆ್ಯಂಡ್ ಟಿ.ಎ. ಶ್ರೀನಿವಾಸ್. So the best art direction award goes to మాతెరిగల నమస్కారాలు. బెస్ట్ ఆర్ట్ డైరెక్టర్ అంబర్ కేటస్ ద కేశవ్ సువర్ణ. Mr. Keshav Suvarna, congratulations. Nikala Joraina Tatila Barudu. Keshav Suvarna for the movie Amber Caterers, the best art director. ಈ ಅಂಬರ್ ಕ್ಯಾಟರ್ಸ್ ಬೇಲೆ ಮಲ್ತನ ಪ್ರಕಾಶ್ ಅವಾರ್ಡು, ಗಣೇಶ್ ಅವಾರ್ಡು, ಮುಕುಲ್ ಮಾತ ಮಲ್ತನ ಇದಕ್ ಪ್ರಸಾದ್ ಬಜಾಲ್ ಡೈರೆಕ್ಟರ್ ದಿಪ್ಪಡು ಅಂಚನೆ ಸೌರಭ್ ಭಂಡಾರಿ, ಸುರೇಶ್ ಭಂಡಾರಿ ಮುಕುಲ್ನ ಮಾತು ಶ್ರಮಕ್ಕೂ ತಿಕ್ಕರ ಒಂಜಿ ಕೊಡುಗೆ ಅಂತ ಬಂದಿದ್ದು ಮಾತಿರಲ್ಲ ಸ್ವಲ್ಪ ಮೇಲು. Thank you so much. Joraina Tati Barudu Kora. Thank you so much, Sharad Kadri and Anchane T.A. Srinivas sir. Thank you so much. ಸೊ ವೆಲ್ ವೇದಿಕೆದ ಮಿತ್ತು ಒಂಚೂರು ಚಪ್ಪಾಳದ ಸೌಂಡ್ ಕಮ್ಮಿ ಆಗುಂಡು. ಸೊ ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ಫಾರ್ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಸೀಸನ್ 4. ಸೊ ಇತ್ತೆ ಎಕಡೆ ದಾದಾಂಡ್ ಡಾನ್ಸ್ ಆಂಡ್ ಸಿಂಗಿಂಗ್ ಆಂಡ್ ಸೊ ಇತ್ತೆ ವೇದಿಕೆದ ಮಿತ್ತು ಒಂಜಾತ್ ತೆಲಿಪೌನ ಅಂಚಿನ ಒಂಜಿ ಕಾರ್ಯಕ್ರಮ ವೇದಿಕೆದ ಮಿತ್ತು ಬರ್ರೆಂಡು. Yes, so ತೆಲಿಪೌನ ಕಾರ್ಯಕ್ರಮ ಪನ್ನಗ ಇಂಕ ನೆನೆ ಪಾಪುನು ಇರ್ನ ಒಂಜಿ ಇಂಟ್ರೊಡಕ್ಷನ್ ಕೊರ್ಪುನ ಸ್ಟೈಲ್ ಇಂಚ CPL ಒಂಜಿ ಕಾರ್ಯಕ್ರಮ ಮಂತೊಂದುಲ್ಲರು ಐತ ಒಂಜಿ MC ನಮ್ಮ ವಿಜೆ ವಿನೀತ್ ಐತ ಕಂಟಿನ್ಯೂಡ್ ವರ್ಷನ್ ಇತ್ತ ಆರುಂಡಿಗೆ ಅಂದ ಐತ ಒಂಜಿ ಕಂಟಿನ್ಯೂ ಆಯ್ನ ಸೆಷನ್ ಆಯ್ರ ಉಂಡಿತ್ತೆ ದಾದಾಪುನ್ ಬನ್ನಗ ಸೊ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೊ ಒಂಜಿ ಆವೊಂದುಂಡು ಅತ್ತ ಸೀಸನ್ 1 ಆಡು ಸೀಸನ್ 2 ಆಡು ನಮ್ಮ V4 ನ್ಯೂಸ್ ಬಾರಿ ಗೌಜಿಡೆ ಬರೋಂದುಂಡು. ಸೊ ಇತ್ತೆ ವೇದಿಕೆದ ಮಿತ್ತು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಒಂಜಿ ಟೀಮ್ ಉಂಡು ಕಾರ್ ಡೆಕಾರ್ ಹರಿಣಿಂದ್. ಸೊ ಆ ಒಂಜಿ ಟೀಮ್ ದ ಒಂಜಿ ಎಲ್ಲಿಯ ಪರ್ಫಾರ್ಮೆನ್ಸ್ ಆಯ್ರಂಡು ಶರ್ಮಿಳಾ ಅಮೀನ್ ಯಾನ್ ಎಕರ್ದಿಂಚ ಒಂಜಿ ಜನಕ್ಲೇನು ತೆಲಿಪಾಯ್ರ ಟ್ರೈ ಮಲ್ತೊಂದುಲ್ಲ ಎನ್ನ ಕೈಟ ನನ್ನ ಒಂಜಿ ಬೆಸ್ಟ್ ಐಡಿಯಾ ದಾದ ಪಂಡ ಒಂಜಿ ಮಿಕ್ಕಿ ಮೌಸ್ ದ ఇక్కడ పండురు తిరిగి అబ్బేసుండు మర్ర పార్దు సో అంచనే మర్రను మర్రత పిరౌడు దీది మిక్కీ మౌస్ ద మోనెన్ కంతది ఎదురు నల్లి డాన్స్ మన్పోడు ಬಾರಿ ಶೋಕುಡು ತೆಲಿಪೋರು ಟ್ರಸ್ಟ್ ಮೀ MC ಮಲ್ಪೆರ ಬೈದಿನ ನೀರು ಮಿಕ್ಕಿ ಮೌಸ್ ಪಾಡ್ಪಂಡ ಆವ ಅಂಚ ಮತ್ತ ಆಪುಜಿ ನಮ್ಮ ಇಂಚೆನೆ ನಮ್ಮ ಗೋಲಿಬ ಜಂಬಡೆ ಬಂದಾಲ ತೆಲಿಪಾರ ಪ್ರಯತ್ನ ಬತ್ತದ ಜನಕುಲ್ ತಿಳ್ತೊಂದಿಜ್ಜೇರು ಸೊ ಐಕೋಸ್ಕರ ನಮ್ಮ ದಾದ ಮಲ್ತ ಸೊ ನಮ್ಮ ಕಾಮಿಡಿ ದಕ್ಲೇನೆ ಲೆತೊಂದು ಬತ್ತ ಸೊ ಅಂಚಂದಿತ V4 ನ್ಯೂಸ್ ನಡಪು ನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಕಾರ್ ಡೆಕಾರ್ ಹರಿಣಿ ಕಲಾವಿದೇರ್ ಪನ್ಪುನ ಒಂಜಿ ಟೀಮ್ ದಕ್ಲ ಒಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಇತ್ತ ವೇದಿಕೆದ ಮಿತ್ತು ಬರ್ರೆ ಉಂಡು. ಸೊ ಈ ಪರ್ಫಾರ್ಮೆನ್ಸ್ ದ ಟೋಟಲ್ ಕಾನ್ಸೆಪ್ಟ್ ಅಂಡ್ ಥೀಮ್ ದಾದ ಅನ್ಪನ್ನಾಗ ಸೊ ಒಂಜಿ ಡ್ರಾಮಾದುಲಾಯ್ ಒಂಜಿ ಡ್ರಾಮಾ ಡೂ ಡ್ರಾಮಾ ಗೋ ಡ್ರಾಮಾ ಕಮ್ ಡ್ರಾಮಾ ಸಿ ಡ್ರಾಮಾ ಡಿ ಡ್ರಾಮಾ ಇಂಚಿನ ನನ್ನ ಡ್ರಿಂಕ್ ಡ್ರಾಮಾ ಲಿವ್ ಡ್ರಾಮಾ ಬೇತದಾದ ಊರಿದನ್ ಪಂಚತ್ತು ಪಂಡ ಈ ಕಾನ್ಸೆಪ್ಟ್ ಅಂಚೆನೆ ಓಕೆ ಡ್ರಾಮಾದುಲಾಯ್ ಡ್ರಾಮಾ ಡ್ರಾಮಾದುಲಾಯ್ ಡ್ರಾಮಾ ಇಂಚಿನ ಇಂಕ ಭಯಂಕರ ಎಕ್ಸೈಟ್ಮೆಂಟ್ ಆವೊಂದುಂಡು ನಾಟಕದುಲಾಯ್ ನಾಟಕ ನಾಟಕದುಲಾಯ್ ನಾಟಕ ಓಕೆ ಸಮಥಿಂಗ್ ರಿಯಲಿ ಇಂಟ್ರೆಸ್ಟಿಂಗ್ ದಾದಂತು ಓಡ್ ನಮ್ಮ ಅವು ನಿಕ್ಲಿಗೆ ಅರ್ಥ ಆಪುಂಡು ಓ ಅವೆನ್ ತೂನಾಗ ಅಂಚ. ಸೊ ಐ ಫೀಲ್ ದ ಮೈಕ್ಸ್ ಆರ್ ಆಲ್ ಸೆಟ್ ಅಂಡ್ ಮಾತ ರೆಡಿ ಉಂಡು ಅಂದಂಗೆ ಆಪುಡು. ಸೊ ಒಂಜಿ ನಿಕ್ಲ ತಾಟಿದ ಸೌಂಡ್ ಮಿನಿ ಕೇಂದ್ರ ನಮ್ಮ ಸ್ಟಾರ್ಟ್ ಮಲ್ಪುನೆ ತಾಟಿದ ಸೌಂಡ್ ಮಾತ್ರ ಜೋರಡು ಬರಡು. Thank you so much. So ladies and gentlemen, please put your hands together for Car Decor Harini Kalavidar on stage. ಕೊಡ್ತಾನ ಒಂಜಿ ಮಗಕನ ಮಂಡೆ ಬೆಚ್ಚೊಂಡ ಐಕೆ ಪನ್ಪುನಿ ಅಲ್ಲಿ ದಕ್ಕನೆ ಪತ್ತೊಂದು ನಾಟಕ ಮಾಡ್ತಾನೆ ಆಪುನ ಅವಸ್ಥೆ ಇಂಚೆನೆಂದು ಅಲ್ಲ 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 ಆಯಂತುಲ ಆಗ ಒಂಜಿ ಚೂರನ ಮಂಡೆ ಚಂದ ಏ ಹೊರಣ ಇಡಬಲೆ ಬರಡಿ ಅಪ್ಪ ಟೈಮ್ ಪಾಸ್ ಮಾಡ್ಕೊಂಡು ಮಂಗಿ ಬರಬಾ ಅಯ್ಯ ಸ್ಟೇಜ್ ಖಾಲಿ ಉಂಟು ಸ್ಟೇಜ್ ಖಾಲಿ ಉಂಡು ಸ್ಟೇಜ್ ಖಾಲಿ ರಡ್ಡು ಕಲ್ಲದಿಲ್ಲ
ಏನೇ ಮರಲ ನಿಕ್ಕೆ ಬಗಂಜ ಸ್ಟೇಜ್ ಖಾಲಿ ಐತಿ ನಾಟಕ ಬರ್ತಾಂಡಿಯಾ ಈ ಬಾರಿ ಪಾತೆ ಇರುತ್ತೆ ಅಂದು ಇನ್ನೆತ್ತು ನಾಟಕ ಅಂತಾನೆ ಏ ಅನ್ನೆಡ್ದು ನಾಟಕ ಅಂತೇನೆ ನಾಟಕ ಅಂತ ಯಾನ್ ಕೊಡಿಯಲ್ ಬೆಲೆಟ್ ಮಂತೆ ಕಾಪಿ ಕಡ್ನೆಟ್ ಮಂತೆ ಲಕ್ಷ್ಮೀಟ್ ಮಂತೆ ಬಕ ಶೀಲ ಇರ್ತಿರ ಮಂತೆ ಅಂದ ಅಂದನ್ ಈ ಕಾಪಿ ಕಡೆ ಹಿಡ್ದಾದ ಅಂತ ನೀ ಕಾಪಿ ಕಡ್ನೆಟ್ ನರ್ವಸ್ ನಾರಾಯಣ ಮಲ್ದೆ ಅಂದ ಐಟ್ ನಾರಾಯಣ ಮಲ್ದಿ ನವೀನ್ ಅನ್ನಿ ನರ್ವಸ್ ಹೈನ್ ಯಾನ್ ಯಾರನೇ ನರೋ ಸಾವಡಿ ಐಡ್ದಕ ವೈವಾಟ್ ವಸಂತೆ ಮಲ್ದೆ ಅಂದ ಐಟ್ ವಸಂತೆ ಮಲ್ದಿ ನವೀನ್ ಅನ್ನಿ ವೈವಾಟ್ ಮಲ್ತೀನಿ ಯಾನ್ ಆರ್ನೋಟಿಗೆ ನಿನ್ನ ವೈವಟ್ಟು ಐಡ್ದಕ ಯಾನ್ ಮೊಬೈಲ್ ಮಾಧವೆ ಮಲ್ದೆ ಮೊಬೈಲ್ ಮಾಧವೆ ಮಾಧವೆ ಮಲ್ತಿ ರಮಾ ಬಿಸಿರು ಮೊಬೈಲ್ ಮಲ್ತೀನಿ ಯಾನ್ ಆರು ಎಂಚಿನ ಟ್ಯಾಲೆಂಟ್ ಕಲಾವಿದೆ ಅಣ್ಣ ಆರ ಮಗೆ ಮಾತ್ರ ದಾಳ ಪ್ರಯೋಜನ ಇತ್ತೆ ಅವೋಡ ಐಡ್ದಕ ಗೋಪಾಲ ಪಾರ್ಬಾಲ ಮಂತೆ ಐಟ್ ಗೋಪಾಲ ಮಂತಿನಿ ರಮಾ ಬಿಸಿರು ಪಾರ್ಬಾಲ ಮಂತೀನಿ ಯಾನ್ ಐದು ಬಕ್ಕ ನೆಟ್ ಕೊಡಿಯಲ್ ಬೆಲ್ ನೆಟ್ ಮಂತೇನ್ ಡಾಕ್ಟರ್ ಭಟ್ರ ಮಲ್ತೇನ್ ಅಂದ ಐಟ್ ಡಾಕ್ಟರ್ ಮಲ್ತೀನಿ ಅರವಿಂದ್ ಬೋಳರ್ ಭಟ್ರ ಮಲ್ತೀನಿ ಯಾನ್ ಅಂದ ಒಂಜಿ ಬೊಟ್ಟ ಮುಟ್ಟುತ್ತಿ ಯಾನ್ ಹೌದಾನೆ ಭಟ್ರತಿ ಅಂಚ ಐದು ಬಕ್ಕ ಲಕ್ಕುಮೀಡಿ ಮಲ್ತೇನ್ ಲಕ್ಕುಮೀಡಿ ಗಂಗುಣ ಗಮ್ಮತ್ ಮಲ್ತೇನ್ ಅಂದ ಅನ್ನ ಐಟ್ ಗಂಗು ಮಲ್ತೀನಿ ನವೀನ್ ಅನ್ನಿ ಗಮ್ಮತ್ ಮಲ್ತೀನಿ ಯಾನ್ ಐದು ಬಕ್ಕ ಶೀಲಲ್ಲಿ ತೆರು ಮಲ್ತೇನ್ ಮಿತೀರ್ತ್ ಏನ ಮಿತೀರ್ತಿ ನಾಟಕ ಶೀಲಲ್ಲಿ ತೆರು ನಾಟಕ ಅಂದ ಐಟ್ ಮಿತ್ತು ಮಲ್ತೀನಿ ಮಂಜು ಮಿತ್ತು ಮಲ್ತೀನಿ ಯಾನ್ ಅದು ನಾಟಕ ನಾಟಕ ನಿನ್ನ ವಾಯ್ಸ್ ಎಡ್ಡೆ ಉಂಟು ಈ ಸುರುಟು ಎತ್ಕೊಂಡು ಸರಿ ಜನಕಲ ಸುರುಟು ಎತ್ಕೊಂಡು ಎತ್ಕೊಂಡು ಕೂರ್ತಿ ಕಲಾಮರಣ ಮೊಕೆ ಎತ್ಕೊಂಡು ಅಂಚನೆ ಸಂಘದ ಸಂಗಮಿತ ಸುರುಕಾದ ಸೊಲ್ಮೆನ್ ಸಂದಾದ ನಾಟಕ ಶುರು ಮಾಡ್ಬೇರೆ ಪನವುಕೇನೊನ್ನ ಅವು ಪನವತ್ತು ಅಣುಕೆ ಉಣ್ಣಿ ಅವು ಗೊತ್ತು ನೆಂಕ್ ಪನವ ಬಣ್ಣ ಕಾಸತೆ ನಾಟಕ ಇವಾಗ ಕಾಸ್ ತೆಗಿದ್ರೆ ಸುರುಕೆ ಹೇಳಿ ಯಾವಳಿ ಮಾರನ ಮಗೆ ಇತೆ ಶುರು ಮಾಡ್ಬೇಕತ್ತ ಇತೆ ನಾಟಕ ತುಲೆ ನರಮಣಿ ತುವನ್ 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 ಹೌದದೆ ಅವು ಎಕ್ಕು ಐಕೊಂತ ಸಾಕು ಕೊರ್ಲೆ ಕನ್ನಡ ಹಾಕದ ಸಯ್ಯಡೆ ಕೊಡ್ಬೇಡಿ ಹಾಕಲಿ ನರಮಣಿ ತುವನ್ ಇನ್ನಿ ನಾಟಕ ನೂತನೆ ಪ್ರದರ್ಶನ ಏಪಯ ಸುರುತ ಪ್ರದರ್ಶನ ಪಂಡ ಸ್ವಲ್ಪ ತೋರ್ಮ ಅಲ್ಪ ಅಲ್ಪ ಆಯರುಂಡು ನಿನ್ನ ಬಿಲ್ಡಪ್ ಬಿಲ್ಡಪ್ ಪಣ್ಣೆ ಬೋಡಿ ಏಪಲ ನಮ್ಮ ನಾಟಕ ದುಮ್ನಾಣಿ ಹಾಲಿಡ್ ಜನ ಕಮ್ಮಿತ್ನ ಮನದಾನಿ ಪೇಪಾಡ್ ಪಾಡರು ಎಂಚಂದೆ ನಿನ್ನೆ ನಡೆದ ಹೌಸ್ಫುಲ್ ಪ್ರದರ್ಶನ ಕಂಡ ಎಲ್ಲ ಕಲಾಭಿಮಾನಿಗಳಿಗೆ ನಮ್ಮ ನಮನಗಳು ಟ್ರಿಕ್ಸ್ ಐದು ವಾಟ್ಸಾಪ್ ನಮನೆ ಟೈಪ್ ಮಾಡ್ತದೆ ಏರ್ ನಾನ ಪುದರ್ ಬಾರ್ದು ಒಲ್ಪ ದನ ಊರ್ದ ಪುದರ್ ಬಾರ್ದು ನಮ್ಮ ಬಿಲ್ಡಪ್ ಕೊರಡು ನಾಟಕ ಬುಕ್ ಎಲ್ಲ ಕುವೆಟ್ಟಿಡು ಎಲ್ಲಂಜಿ ಕುತ್ತಾರಡು ಅವು ಕುತ್ತಾರತ್ ಕತಾರ್ ಕತಾರ್ ಸುರೂಟು ಊಡು ಬುಕ್ಕಾಡು ಬೊಕ್ಕ ಅವಳು ಬುಕ್ಕಾಡು ಅವ ಅವಳು ಬುಕ್ಕಾಂಡ ಊರುಡು ಬುಕ್ಕಾಪು ಈ ಅಂದಮೈ ಸರಿ ಸರಿ ಸ್ಟಾರ್ಟ್ ಆಗ್ಬೇಕಾ ಒಂದು ಯಾನ್ ಒಂಜಿ ಪರಕ್ಕೆ ಬನ್ನೋಡ ಸರಿ ಪರಕ್ಕೆ ಒಂಜಿ ಇಲ್ಲದ ದೈವದೇವರು ಒಂಜಿ ಪರಕ್ಕೆ ಮತ್ತೆ ಸುರು ಡೈರೆಕ್ಷನ್ ಮಲ್ಪಡ ಸುರೂಟ್ ಒಂಜಿ ನಾಗ ಒಂಜಿ ತಂಬಿಲ ಸರಿ ಬೊಕ್ಕ ಇಲ್ಲ ಒರ್ಮ ಬೂತಲುಲ್ಲ ಐಕ್ ಪೊರಿ ತಂಬಿಲ ಬೊಕ್ಕ ಇಲ್ಲ ಒಂಜಿ ದೈವ ಉಂಡು ಐಕ್ ಒಂಜಿ ಕೋಲ ಕೊರ್ಕಣ ಈತೆಗೆ ಪೂರ ಏತಾವು ಈತೆಗೆ ಅನ್ ಕುಲೊಂದು ಲೆಕ್ಕ ಮಲ್ದ ಸದಾರ ಇರುವ ಸಾರ ಮುಟ್ಟಾಪು ನಾಟಕ ಏತೆಗೆ ವಯಸ್ಸೊಂಜಿನಿ 15 ಅರ್ಧ ಪೇಮೆಂಟ್ ವೀರನ ಪರಕೆಗೆ ಬೋಪುರ ದೇವರ ದೇವರನ ನಾಟಕದ ಬಗ್ಗೆ ಬಿಲ್ಡಪ್ ಈ ನಾಟಕಡು ಒಂಜಿ ವಿಶೇಷ ಪಾತ್ರಡು ಬರೊಂದುಲ್ಲೇರು ಖಳನಾಯಕನ ಪಾತ್ರಡು ಬರೊಂದುಲ್ಲೇರು ವರುಣ್ ಚಾಚಿನ ವರುಣ್ ಸಜಿಪ ಅವು ಚಾಚಿನ ಬಣ್ಣದಾದ ಚಲನಚಿತ್ರ ನಟ ಎನ್ನಲ ಬಿಲ್ಡಪ್ ಕೊರ್ ಬಿಲ್ಡಪ್ ಈ ನಾಟಕಡು ಕತೆ ಬರೆದು ಸಂಭಾಷಣೆ ಬರೆದು ಐದು ಬಕ್ಕ ನಿರ್ದೇಶನ ಮಲ್ದಿನಾರು ಶಿವಪ್ಪ ಆಲದ ಬದವು ಚೇಚಿನ ನಿನ್ನ ಚಾಚಿನ ಎನ್ನದಾದ ಚೇಚಿನ ಚೇಚಿನ ಬಣ್ಣ ಕೂಚಿಕೊಪ್ಪ ಬರ್ದು ಚೇಚಿನ ಅವು ಏಪನ ಉಲ್ಟ ಅವಳು ಗೊತ್ತು ಜನಕ್ಕೆ ಬಲೆ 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 ಪ್ರಾರ್ಥನೆ ಪ್ರಾರ್ಥನೆ ಸುರುವಿಗೆ ಪ್ರಾರ್ಥನೆ ಶಾರದ ದೇವಿಡ ಕೊರ್ತುನ 10 ನಿಮಿಷ ವೈಪೋ ಜಾವ ನೆಂಗ್ಲು ನಿತ್ಯಲ ನಟೋನು ಯಾವ ಪ್ರಾರ್ಥನೆ ಇತ್ತೆ ಫಸ್ಟ್ ಸಾರದ ಎಂಟ್ರಿ ಹೀರೋಯಿನ್ ಸಾರದ ಎಂಟ್ರಿ ಇಂದು ಯಾನೆ ಅಪ್ಪ ಬಾಯರೆ ನಿಕ್ಕನ ಪೋಪನ್ ಪಾಪ ಬೋಡು ನಿನ್ನ ಎಂಟ್ರಿ ಪೋಪನ್ ಪಾಪ ಬೋಡು ಇಂಚೋಳ ಸಾರದ ಎಂಟ್ರಿ ಎಂಟ್ರಿ ಎಂಕೋರ ಜೋಸ್ ಬತ್ತು ಮಾರೆ ಎಂಜಿನ ಜೋಸ್ ಸಾರದ ಡೈಲಾಗ್ ಡೈಲಾಗ್ ಎಂಚಿನೇ ನಮ್ಮ ಕಾನ್ಸೆಪ್ಟ್ ಹೀರೋಯಿನ್ ಬಂಜಿನ ಎಂಜಿನ 7 ತಿಂಗಳದ ಬಂಜಿನ ಪಂಜೋಲ ಕೊಂಡು ಮಾರೆ ಬೊಕ ಏರ್ಲೈಚಿನ ಸೈಪಣ ಮಾರೆ ಬೊಕ ದಾದ ಯಬ್ಬಾ ಒಂಜಿ ಲೇಡಿ ರೂಲ್ ಪಣ್ಣೇನ ಒಂಜಿ ಮಂಡೆಡಿಜ್ಜ ಆ ಎಂಚಿನೇ ಬಂಜಿದ ರೋಮ ಗೀಸಿದಿಜ್ಜೆ ಮಾರೆ ಅವಾಯ್ ಬೈಯಡ್ ರೆಡಿ ಆಯ್ತು ಬೊಕ ಸೈಪಣ ಬೊಕ ದಾದ ಸರಿ ಪಡ್ಕಂಚಿಯಾ ಡೈಲಾಗ್ ಡೈಲಾಗ್ ಯಕ್ಕ ಯಕ್ಕ ಎಂಜಿನ ಇಸ್ಪಿಟ ಆಕ್ಚುಲಿ ಆಯ್ಲೆ ಎಪ್ಪುಡ್ತಿನ ಅಕ್ಕ ಆಗ ನಾಲೈ ಮಗುರುಚೆ
ಅಕ್ಕ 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 ಓ ಅಕ್ಕ ಸುರು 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 ತಾಪನಿ ಜಾರಡೆ ಭೂಮಿಗೆ ಮುತ್ತು ತಾಪನಿ ಟೋಪನ್ ಉಲೆ ಇಜ್ಜಿ ಮೇಕಪ್ ಎಲ್ಲ ಕೈ ಕೊರಿಯನ ಟೋಪನ್ ಉಲೆ ಇಜ್ಜಿಗೆ ಡೈಲಾಗ್ ಅಕ್ಕ ಯಾನು MBBS ಪಾಸ್ ಆದಕ್ಕ ಎಂಕ್ MBBS ಬೆರಿಟಕ್ಕ ಬೆರಿಟ್ MBBS ಬೆರಿಟಿಂಗಿನ ಬೆಸರಪ್ಪ ವೈದಿನ ಅತ್ತಿ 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 ನೀರ್ನ ಹೀರೋಯಿನ್ ಇಂಜಿನೆ MBBS ಗೆ ಅವು ತೂಲೆ ಬೀಡಿ ಕೊನಪುನ ಕೊಂಜೋಲ ಕೊಂಡು ಮಾರ ನೀ MBBS ದ ಪೀಸ ಮಾರೆ ಅವು ಕಲಾವಿದೆ ರೇಟ್ ರಡ್ಡು ಉಂಡು ಎಂಜಿನ ಒಂದು ಅದ್ಭುತ ಕಲಾವಿದೆ ಒಂದು ಅರ್ಬುದ ಕಲಾವಿದೆ ಇನ್ನು ಮತ್ತೆ ಅರ್ಬುದ ಕಲಾವಿದೆ ಅಕ್ಕ ಯಾನು MBBS ಪಾಸ್ ಆತಕ್ಕ ಶಾರದಾ ಒಂದು ಕ್ಲೀನ್ ಖಂಡದ ನಮ್ಮ ಅವ್ಯತಾ ಶಾರದಾ ಈ MBBS ಪಾಸ್ ಆಯ್ನ ಈ MBBS ಪಾಸ್ ಆಯ್ನಕ್ಕೆ ಯಾನ್ ತಿರುಪತಿಗೆ ಆಣಿಯೇ ಕುಜಲ್ ಕೊಡ್ತು ಬೈದೆ ನಾ ಕುತ್ತಿ ಕುತ್ತಿ ಬೈದಿನಿ ಇಬೆ ಅವನೆಟ್ಟಿ ಇಚ್ಚಿ ಮಾರೆ ಅಯ್ಯ ಫಿಲ್ಲಪ್ ಅಂತೀನಿ ಮಾರೆ ಆಕ್ಚುಲಿ ಟೋಪನ್ ಬಿಡ್ತು ಬೈದೆ ಫಿಲ್ಲಪ್ ಟ್ಯಾಲೆಂಟ್ ಉಂಟು ಮೆನ್ನ ಟ್ಯಾಲೆಂಟ್ ಸೂಪರ್ ಶಾರದಾ ಈ MBBS ಪಾಸ್ ಆಯ್ನಕ್ಕೆ ಇಂದ ಕೂರಿ ದಾಲ ಇಜ್ಜತ ದಾಲ ಇಜ್ಜಿ ಟ್ರಾಜಿಡಿ ಪದ್ಯ ದಾಯೇ ದೇವ ಕನೀಕರ ದಾತೇನಿ ತೂ ಪದಾಯಗ್ ದಾತೇನಿ ತೂ ಪದಾಯಗ್ ಎಂಚಿನೆ ಬಾಲೆ ತೊಟ್ಟಿಲ್ ಬಾಡ್ನ ಮಾರ್ರೆ ಅಕ್ಕ ಶಾರದಾ ನಿಕ್ ಆಪೆ ಮೇ ಇಜಿನಲ ಶಾರದಾ ನಿಕ್ ಆಪೆ ಮೇ ಇಜಿನಲ ಆಯ್ತಿ ಒಂದು ನಿಮಿಷ ಬರ್ಪೆ ಆಯ್ತೀರಿ ಶಾರದಾ ನಿಕ್ ಆಪೆ ಮೇ ಇಜಿನಲ ಮೋಕಿಡ್ ಸಾಂಕೆ ನಿಕ್ ಪ್ರಾಕ್ಟೀಸ್ ಬರ ಸಂಕಡನ ಮೂಕಿಡ್ ಸಾಂಕೆ ನಿಕ್ ಪ್ರಾಕ್ಟೀಸ್ ಬರ ಸಂಕಡನ ಐತೆ ಪೋಯಿನಿ ಎಂಜಲ್ ಪಂಜೋವಿಯೇ ಎಂಚಿನ ಕಡಪಡ್ಲ ಎಂಚಿ ಅಜ್ಜ ಪೋ ಇರು ಪೋಯರಂಡ ಶಾರದಾ ನನ್ನ ನಿಕ್ಕು ಒಂಜೆ ವರಿದಿನಿ ನನ್ನ ನಿಕ್ಕು ಒಂಜೆ ವರಿದಿನಿ ಅಲ್ಲ ಒರಿಜಿನ ಒಂಜಿಲ ಗೊತ್ತಿಜೆ ಪ್ರಾಕ್ಟೀಸ್ ಬೈದಿ ನನ್ನ ನಿಕ್ಕು ಒಂಜೆ ವರಿದಿನಿ ನಿನ್ನ ಸಾವು ನಿನ್ನ ನಿನ್ನ ಮದಿಮೆ ನಿನ್ನ ಮದಿಮೆ ಅಕ್ಕ एक मदिमे बोर्चक ಈತ ಲತ್ತು ಪ್ರಾಡಕ್ ಮದಿಮೆ बोर्चक ಅಲೆ ಲತ್ತಿಗೆ ಮಾರೆ ಕುರಿಜಿನ ಪಾಪಂಗ ಎಲ್ಲ ಕೊಂಡು ಮಾರೆ ಆಲ್ನ ಮನಸ್ರು ಯಾನು ಲತ್ತಂದು ಅವು ತೂವಿನಕ್ಲೆ ಗೊತ್ತಾಗ್ನು ಲತ್ತ ಬುಲೆತ ಬಂದು ಅಕ್ಕ ಎಂಕಿತ್ತ ಖಾಲಿ ಇರುವ ಏನ ನನ್ನ ತುಂಬಡತ್ರಿ ಏರ್ ತುಂಬುನಿಯ ಇರುವ ತುಂಬಿನಾತ್ರಿ ಇರುವ ತುಂಬಿನಾತ್ರೆ ಎಂಕಿ ಈತ ಪಕ್ಕ ಮದಿಮೆ ಬೊರ್ಚಕ ಬೊರ್ಚಿ ಶಾರದಾ ನಿಕ್ಕಿಯನ್ನು ಖಂಡಿತ ಮದುವೆ ಅನ್ಪೆ ಎಂದು ಹೇಳಿ ಸೆರಗಿನಿಂದ ಮೂಗನ್ನು ಒರೆಸಿ ನೀ ಇಪ್ಪಿಸಿರಿ ಬಿಡಲ್ ನಾಂಡು ಅಲೆ ಬ್ರಾಕೆಟ್ ಇಟ್ಟಿದ್ದೀನಲ್ಲ ಪಂಡಿನಿ ಮಾರೆ ಅಡಬಿಟ್ಟ ಬಾಯಿ ಪಟ ನಿನ್ನ ಅಕ್ಕ ಎಂಕಿತ್ತ ಹಲೋ ಅನ್ನಂದು ಎಣ್ಣೆತ್ತ ಒಂಜ ಸಾರ ರೇಟ್ ಅಕ್ಕ ಅನ್ನ ಯಾನ್ ಕದ್ರಿ ಗ್ರೌಂಡ್ ಉಡುಲ್ಲ ಯಾನ್ ಕದ್ರಿ ಗ್ರೌಂಡ್ ಉಡುಲ್ಲ ಅಕ್ಕ ಒಂಜಿ 10 ನಿಮಿಷ ಪೂರ್ತಿ ನಾನು ಕೊನಾಲೆ ಒಂಜಿ 10 ನಿಮಿಷ ಪೂರ್ತಿ ನಾನು ಕೊನಾಲೆ ಅಂದನ ರೇಟ್ ಕಮ್ಮಿ ಮಲ್ಪ ಆಪುಜಿ ಎನ್ನ ಡಿಮ್ಯಾಂಡ್ ಉಂಟು ಅಂದಕ್ಕ ರೇಟ್ ಕಮ್ಮಿ ಮಲ್ಪ ಬಿಲ್ಕುಲ್ ಆಪುಜಿ ನಿಖಿಲ್ ಬೋಡ್ದಕ್ಕ ನಿಖಿಲ್ ಬೋಡ್ತೀನಿ ನಾನು ಕೊನಾಲೆ ನಿಖಿಲ್ ಬೋಡ್ತೀನಿ ನಾನು ಕೊನಾಲೆಕ್ಕ ಓಡಾಡೆ ಫೋನ್ ನಮ್ಮ ಡ್ರಾಮಾ ಐಟಮ ನಿನ್ನ ಯಾವತ್ತಿ ಫೋನ್ ಮತ್ ಮಾರ ನಿನ್ನ ಬೇತೆ ಎಂಕಿತ ಈತ ಬೇಗ ಮದಿಮೆ ಬೊರ್ಚ ಎಂಕಿತ ಈತ ಬೇಗ ಮದಿಮೆ ಬೊರ್ಚಕ ಬೊರ್ಚಿ ಸೂಪರ್ ಇತ್ತೆ ಪೋ ಏರ್ ನೀನ್ ಅಮ್ಮ ತೂಪಡೆ ಬಾಯ್ ಅಜ್ಜಿ ಬಾಯ್ ಎಂಕ ಮ್ಯೂಸಿಕ್ ಬೋರ್ಡ್ ಈಮೆ ಅರ್ಬುದ ಕಲಾವಿದೆ ಮ್ಯೂಸಿಕ್ ಡಾಲೋ ಮೋನಿಕಾ బ్యాంకుడ్ కట్టందిలోను కరెన్సీ జంది ఫోను ఏరియా మల్తిర్ని నండాను వరుణ పర్తి వరుణ పర్తి ಮ್ಯೂಸಿಕ್
ಬರ್ಚಿ ಅವು ಮ್ಯೂಸಿಕ್ ಬರ್ಚಿ ಯಾನು ವಿಲನ್ ಅವು ಎನ್ನ ಇಮೇಜ್ಗೆ ಹಾಲಾಪನ್ ಪತ್ತೆ ಬರ್ತೆ ಬರ್ಚಿ ಇಮೇಜ್ ದಾಲಜಿ ಪರ್ತಾನೆ ಹೆಚ್ಚಿನ ಇಜಿ ಇಜಿ ಬರ್ಚಿ ಬೇತೆ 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 ಬೇತೆನಾ ಅಲಗ್ ಡಾಲು ಅಲಗ್ ವರುಣ ನನ ನಿನ್ನನೆ ಮರಣ ಅದು ಕರೆಕ್ಟ್ ವರುಣ ನನ್ನ ನಿನ್ನನೆ ಮರಣ ಮರಣ ಬರ್ಚಿ ಯಾನು ವಿಲನ್ ಎಡ್ಡೆ ಪಾಡ್ರೆ ಬನ್ನಿ ಕೊಂಚ ಬೇತ ಪಾಡು ವರುಣ ಅಲಗ್ ಅಲಗ್ ಡಾಲು ಬ್ಯಾವರ್ಸಿ ನಿರ್ದೇನ್ನ ಮರಣನೆ ಆತು ಮಾರ ಅವೆನ್ನ ರಿಂಗ್ ಟೋನ್ ಹಲೋ ಅಂದೆ ಅಂದ ಸರಿ ಸರಿ ಬತ್ತೆ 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 ನಡಿ ಇತ್ತ ಬರ್ಪ ಇತ್ತ ಬರ್ಪ ನಡಿ ಏ ಸಾರಿ ಲೈಟ್ ಅಪ್ ಏ ಜಾಗ್ಯ ಅತ್ಯ ಈತ್ ಮಾತ ಖರ್ಚು ಮಾಡ್ಕೊಂಡು ಏರಕ್ಕೆ ಮಾರ ನಾಟಕ ಏರಿಕೆ ಇನ್ನು ನಾಟಕ ಮಾಡ್ಕೊಂಡು ನೋಡಿ ವಿಷಯ ಬೇತುಂಡು ಬರೋಣ ಏ ರಾಜಕ್ಕೆ ಯಾನ್ ಈ ನಮ್ನೆ ಡ್ರೆಸ್ ಕೂಡ ಖರ್ಚು ಮಾಡ್ತದೆ ನಾನು ವಿಷಯ ಹಾಸ್ಪಿಟಲ್ ಹೋದ್ ಬಂದ ವಿಷಯ ಬೇತುಂಡು ಇತ್ತ ಇನ್ನು ನಾಟಕ ಯಾನು ಸಂಘ ಸಂಘ ಸಾರಿ ಕೇಳ್ಮೆ ಹೋಯ್ ಬಲ ಬಲ ಇದೇ ಸಾರಿ ಕೇನ್ ನಾನು ದುಮ್ಮೆ ಮಂಡೆ ಬೆಚ್ಚುಳ್ಳ ದಾಯ ನಾಟಕ ಉಂತಾದಿನಿ ಅವು ಬಲ್ನಿ ಅಣ್ಣ ದಾರೆ ಬೇಜಾರು ಪಚ್ಚ ದಾದಿ ನಿನ್ನ ಪೊಪ್ಪ ತೀರ್ದು ಹೋಯ್ಯ ಹಾಸ್ಪಿಟಲ್ ಹೋಗಿ ಬರ್ತೇನೆ ನಿನ್ನ ಪೊಪ್ಪ ತೀರಿರ್ಗೆ ನಮ್ಮ ಅಂಚ ನಾಟಕ ಇನ್ನು ಉಂಟದೆ ಅಕಲ ಸಾರಿ ಕೇಂದ್ರ ಮಾಪ್ ನಾಟಕ ಹೋಯ್ ಬಲ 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 ತೀರಿನಿ ಅವಳೆನ್ನ ಅಮ್ಮೇರು ಮೂಲೆನ್ನ ಸಾರ ಮಲ್ಲುಲ್ಲ ಸುರುಕು ಮೊಕ್ಲೆಗೆ ನಾನು ಉತ್ತರ ಕೊರ್ದು ಎನ್ನ ಅಮ್ಮೇರ್ನ ಅಂತ್ಯಕ್ರಿಯೆ ಮಲ್ಪೆ ಈ ತುಳುನಾಡಡಿ ಎತ್ತೋ ಕಲಾವಿದರುಳ್ಳೇರು ಅಕಲ್ನ ಅಪ್ಪೆಮ್ಮೆ ತೀರ್ನಲ್ಲ ಅಕಲ್ ನಾಟಕ ಮುಗಿತದೆ ಅಕಲ್ನ ಅಪ್ಪೆಮ್ಮನ ಅಂತ್ಯಕ್ರಿಯೆ ಮಾಡ್ತೀನಿ ಎತ್ತು ಕಲಾವಿದರುಳ್ಳೇರು ಅಂಚಿನವಳು ಯಾಂದಾದ ಮಾಸ್ಟ್ರ ಎಂಕುಲು ಪಾಪದ ಕಲಾವಿದರು ಎಂಕ್ಲೆಗ್ ಶ್ರದ್ಧೆ ಇಜ್ಜಿ ಭಕ್ತಿ ಇಜ್ಜಿ ನಾಟಕದ ಮಿತ್ತ ಒಂಜಿ ಭಯ ಭಕ್ತಿ ಇಜ್ಜಿ ಎಂಕ್ಲು ಪ್ರಾಕ್ಟೀಸ್ಗೆ ಬರ್ಕು ಜಾವ ಪ್ರಾಕ್ಟೀಸ್ಗೆ ಬರ್ನಾಗ ಎಂಕ್ಲು ಪನ್ಪ ಡೈರೆಕ್ಟರ್ಡ ಎಂಕ್ಲು ಸ್ಟೇಜ್ ಇದೆ ಕೋಣಪ್ಪ ಎಂಕುಲ್ ಮಲ್ಪ ಅಂಡ್ ಆಯ್ತು ಅವಸ್ಥೆ ದಾದ ಇನ್ನು ಇಂಚ ದಯಮಾಡ್ತದ ಮಾತ ಕಲಾವಿದರಲ್ಲಿ ನಾನು ಇಂಜೆ ಪನ್ಪಿನಿ ನಾಟಕ ಖಂಡದಾವಡು ಓ ಪ್ರೊಫೆಷನಲ್ ಟೀಮ್ ದಾವಡು ನಾಟಕನೇ ನಿಕ್ಕುಲು ಭಯ ಭಕ್ತಿ ಶ್ರದ್ಧೆ ಮನ್ಕುಲೆ ಪ್ರಾಕ್ಟೀಸ್ಗೆ ಡೈಲಿ ಬೋಲೆ ನಿಕ್ಕುಲ್ಲ ಮಲ್ಲ ಕಲಾವಿದರಪ್ಪ ಥ್ಯಾಂಕ್ ಯು ಸೋ ಮಚ್ ದಟ್ ವಾಸ್ ರಿಯಲಿ ವಂಡರ್ಫುಲ್ ಒಂದು ಜೋರಾಯಿನ ಚಪ್ಪಾಳೆ ನಮ್ಮ ಕಲಾವಿದರಿಗೆ ಮಾತೇರೆಗ್ಲ ಸೊ ಐಟ್ ಅಭಿನಯ ಮಲ್ತಿನ ಅಂಚಿನ ಕಲಾವಿದರು ಅರುಣ್ ಚಂದ್ರ ಬಿ ಸಿ ರೋಡ್ ಆ್ಯಂಡ್ ಅಂಚನೆ ಹರೀಶ್ ಆಲದ ಪದವ್ ಆ್ಯಂಡ್ ಅಂಚನೆ ಸಚಿನ್ ಫರಂಗಿಪೇಟೆ ವಿನಾಯಕ್ ಜಪ್ಪು ಆ್ಯಂಡ್ ಅಂಚನೆ ಮ್ಯೂಸಿಕ್ಡ್ ಮೋನಿಕಾ ಥ್ಯಾಂಕ್ ಯು ಸೋ ಮಚ್ ಸೊ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಕಾರ್ಡೆಕೋರ್ ಹರಿಣಿ ಕಲಾವಿದರು ಫೈನಲ್ಗೆ ಬೈದಿನ ಅಂಚಿನ ಟೀಮ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸೊ ವೆಲ್ ಮೂವಿಂಗ್ ಫಾರ್ವರ್ಡ್ ನಮ್ಮ Yes, so builders and developers. So Mangalore, one of the finest builders. So akala mast projects aundu future nanalatu projects barrandu. So mokulu nama Red FM Tulu Film Awards da onje bennelu bunde panoli. So we have presentation about land trades, builders and developers. So please put your hands together once for land trades, developers and builders please. Vara jora ina tati bidleduka. Thank you. Yes, can we have the video please? The year was 1992 when Mangalore was transforming from a small town to a great city. The emerging scenario called for much needed infrastructure in housing and commercial space. Thus was born Land Trades Builders and Developers, a new entity in the field of real estate, with a great dream to provide quality solutions in residential and commercial space. Starting out with housing layouts, Land Trades Builders and Developers soon ventured into promoting mega apartment projects. Over the last 1.5 decades, Land Trades has promoted a string of successful projects which have become important landmarks in the city. With 33 completed projects to its credit, Land Trades is today one of the leading property developers of Mangalore. Leading the successful streak of Land Trades is Mr. K. Srinath Hebbar, a young entrepreneur having years of experience in real estate and a solid reputation for personal integrity and commitment to customer satisfaction.
Prime locations, top quality construction, excellent service, and timely completion of projects makes Land Trades one of the most reliable realtors of Mangalore. A promise further met with an unflinching commitment to quality. ISO certification, CRISIL Real Estate Developer rating, affiliation to CREDAI, a commitment reflected in our continuing projects, such as Solitaire, a one-of-its-kind, towering 33-floor marvel of architecture situated at Hattil, which is also one of the tallest residential developments of Mangalore, offering a magnificent view of the Arabian Sea and all the luxuries of life. Situated right on the shores of the Arabian Sea is Emerald Bay, a beautiful luxury enclave best suited for building your own beach villa. And then, of course, Milestone 25, a premium commercial facility situated at Collectors Gate, Balmata. With a track record of 25 years in creating better homes for Mangaloreans and a large family of satisfied customers, Land Trades is all set to harness its rich experience and expertise to always provide you with options for a better way of life. Land Trades Builders and Developers, building trust, delivering value, celebrating over 25 years of quality. Yes, I'm sure Land Trades Builders and Developers are improving the lifestyle of the Mangaloreans. Atta? A greater contribution to the smart city Mangalore. Yes, definitely. So we have Mr. Mahesh Naik, who is a representative from Land Trades Builders and Developers. Demal to Vedike Gubadu, Nikla Joraina Tatila Birdarega, Onjiradu Patran Panero Leraru. Good evening, friends. I am here to deliver a brief message of greetings from Land Trades Builders and Developers, the presenting sponsors for this event. On this occasion, I wish to share a very precious childhood memory of mine. The year was 1973 and I was hardly 5 years old. And at that age, I had the thrilling experience of watching one of the first Tulu movies, and that is Koti Chennaiya. My parents had taken me for that movie, and I still remember many of the scenes, and especially the song Ekka Saka. Why I'm sharing this with you all is that Tulu movies can be so powerful and so impactful. And today I'm very happy to see that Tulu movies have become an industry, a thriving industry on their own. And we have even an award ceremony for it. I wish to congratulate on behalf of Land Trades, Red FM for organizing this event to recognize the artists of this industry. And also I wish to extend my greetings to all the people involved in this industry, like directors, producers, artists, and all the creative souls, and also all the movie lovers seated here who are the people who run this movie industry. So thank you very much. Thank you so much, Mr. Mahesh Naik. So can we have a big round of applause for him? Okay, so thank you so much. So Nanath awards mata ee vedikede korre undu best director, best movie, best actor, best actress nanala malamalla picture abibi baki hai mera dost undala panoli, and aita ottugu we have the performance also. So the best gymnastic queen panpunonji award padatina onji super aina performance vedigede mitt barre undu. So anchene Red FM dakulu ottige serdu nama maaterla Pulwama matters-ge onji special are dedicate maltadu onji tribute korpinanchine onji dance performance la ee vedigede mata ayrondu Nanath rang ranga ayrondu. So nammottige uppodu on bandu maatadala vinanti maltondu engul ಕಾರ್ಯಕ್ರಮ ದುಂಬುಕೊನೋದುಲ್ಲ. So the next award is for the best choreography. Red FM Tulu Film Award. ಸೊ ಈ ಅವಾರ್ಡನ್ನು ಕೊರ್ರೆ
ಸತ್ಯೇಂದ್ರ ಪೈ MD ಇನ್ವೆಂಚರ್ ಟೆಕ್ನಾಲಜೀಸ್ ದಯಮಾಲ್ತು ವೇದಿಕೆದ ಮಿತ್ತು ಬರಡು ಆ್ಯಂಡ್ ಅಂಚೆನೆ ನಮ್ಮ ತುಳು ಫಿಲ್ಮ್ ಆ್ಯಂಡ್ ಅಂಚೆನೆ ಕನ್ನಡ ಫಿಲ್ಮ್ ದ ಬ್ಯೂಟಿಫುಲ್ ಆಕ್ಟ್ರೆಸ್ ಅನ್ವಿತಾ ಸಾಗರ್ ಮೇರ್ಲ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ದ 2 dignitaries ಆನ್ ದ ಸ್ಟೇಜ್ ಪ್ಲೀಸ್. So the best choreography. Okay, the Anvita will announce the best choreography. Okay, the best choreography goes to Madan Harini for Pattanaje. Madan Harini for movie Pattanaje. Woo! Congratulations, Madan Harini. ಸೊ ಅವ್ರ ಬದಲಾಗಿ ಶ್ರೀನಿವಾಸ್ ಬಾಬು ಅವರು ಬರ್ತಾ ಇದ್ದಾರೆ ಅವಾರ್ಡ್ನ ಕಲೆಕ್ಟ್ ಮಾಡೋದಕ್ಕೆ. ಸುರೇಶ್ ಬಾಬು ಅವರು. Thank you, Suresh Babu. And Anchane, thank you so much, Satyendra Pai, MD Inventors Technologies, and also Anvita Sagar. Thank you. Yes, so next award the Best Child Artist. Wow, in Panaga, yes, sir. Merna childhood the bagi already panta. The next child artist the award in Korea air stage barodillar panda Mr. Vinod John, who is a managing director of MIFSC, and Mrs. Usha, who is a senior divisional manager for Oriental Insurance Mangalore. Can we have a big round of applause for Mr. Vinod John and Mrs. K. Usha, please? Dayamalta nikala joruda taati dodiga aklen welcome manpodu. The winner is Baby Jivita for Goody Bhutha. Yes. Yes, Baby Jivita for Goody Bhutha. Joraina taati badu tuka. Congratulations, Jivita, and the next set of awards. So yeah, before going to the next set of award, so child artist in Panag Vijay sir nenepandu. So Ellepunaga national award winner there. So which is a very inspiration to all the children who are just started off with acting. So hats off to that. Aran itte like chinnari muttan pantu. Exactly. Yes, and I hope you are having a great time out here. Yeah, onchur matra seke aduppu, but onchur register maltondullarani andi enduppe. Kudladu bari common. ಸೆಟ್ ಆದನು ತೊಂದರೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಅಂಚೆ ಎಂಕುಲ್ಲ ಕಾರ್ಯಕ್ರಮ ಆಯ್ನಾತು ಬೇಗ ಮಲ್ತೊಂದುಲ್ಲ ಐ ನೋ ಒಂಚೂರು ದಾದಲ್ಲ ಬಾರಿಶ್ ದಾದಲ್ಲ ಒಂಚೂರು ಪನಿ ಬಾರಿಶ್ ಗಂಟು ಮುತ್ತ ಪಾನಿ ಯು ಮೀನ್ ಯಾ ಇಂಬೆ ಆಕ್ಚುಲಿ ಅವಾರ್ಡ್ ಫಂಕ್ಷನ್ ರೆಡ್ FM ದ ಒಂಜಿ ಅವಾರ್ಡ್ ಫಂಕ್ಷನ್ ಮೇರೆ ನಮ್ಮ ದೂರದ ಬಾಂಬೆ ಇರ್ದು ಕನಪಾಯಿನ ಅಂಚಾರ್ನ ಒಂಜಿ ಅವು ಗಂಟು ಮುಟ್ಟ ಪಾನಿದ ಪೋವಂದು ಯಾವ ಓಕೆ ಸೊ ಇತ ನೆಕ್ಸ್ಟ್ ನಮ್ಮ ನೆಕ್ಸ್ಟ್ ಅವಾರ್ಡ್ ಎಂಗಲ್ ಕೊರೊಂದುಲ್ಲ ಸೊ ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟರ್ Tulu Film Award. So E award in Korra, I would like to call upon the director of Bhargavi Dance Academy, ಕನ್ನಡ ರತ್ನ ಶ್ರೀಕಾಂತ್ ಉಪಾಧ್ಯಾಯ ಮೇರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಒಂದು ವಿನಂತಿ ಮಲ್ತೊಂದುಲ್ಲೆ ಐತ ಒಟ್ಟುಗು ನಮ್ಮ ಬಂಡಾರಿ ಬಿಲ್ಡರ್ಸ್ ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಲಕ್ಷ್ಮೀಶ್ ಬಂಡಾರಿ ಮೇರ್ಲ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಒಂದು ವಿನಂತಿ ಮಲ್ತೊಂದುಲ್ಲೆ ಒಂಜಿ ಜೋರಾಯಿನ ಚಪ್ಪಾಳೆ ಫಾರ್ ದ 2 big personalities will take the privilege to announce the best supporting actor. Best supporting actor winner Naveen D. Patil. Wow. For the movie film Arjun Vets Amrita. Yes, Arjun Vets Amrita. So Naveen D. Patil,
ಸೊ ಅರ್ನ ಬದ್ದಲ್ ಡೈರೆಕ್ಟರ್ ರಘು ಶೆಟ್ಟಿ ಬರೋಂದುಲ್ಲೇರು. ಸೊ ದಯಮಲ್ತದ ಆರು ವೇದಿಕೆದ ಮಿತ್ತು ಬರಡು. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಟು ನವೀನ್ ಡಿ ಪಡೀಲ್. Best supporting actor Naveen D. Padil for the movie Arjun Weds Amrita. Yes sir, ಒಂದೆರಡು ಮಾತು. Yep, sir. ಮಾತೆಲ್ಲರಿಗೂ ನಮಸ್ಕಾರ. ಥ್ಯಾಂಕ್ ಯು ರೆಡ್ ಎಫ್ ಎಮ್ ಆ್ಯಂಡ್ ಜ್ಯೂರಿ ಫ್ರಮ್ ನವೀನ್ ಡಿ ಪಡೀಲ್. ನವೀನಣ್ಣ, ಯು ಆರ್ ಡ್ಯೂಸರ್ ಇಟ್. ಥ್ಯಾಂಕ್ ಯು. Yes, thank you so much. Thank you so much, Shrikant Upadhyay sir and also Lakshmish Bhandari sir. Thank you so much. So well, next background score. Background score ಪಡ ಗೊತ್ತು ನಿನಗೆ? ಈ ಜಿಂಕ ಕಾಲಿ ಕ್ರಿಕೆಟ್ ಸ್ಕೋರ್ ಮಾತ್ರ ಗೊತ್ತು. ಇರಿಗೋ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಮಾಡೋ ಗೊತ್ತು. ತುಲೆ ಒಂಜಿತ ವಿಲನ್ ಉಪ್ಪೆ ವಿಲನ್ ಪೋದು ಹೀರೋಗ ಹಾಕ್ಯಾರ ಪೋಪೆ ಅಪಗ ಪಿರೋಡ್ ಒಂಜಿ ಜಾಂಗ್ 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 ಅಂಡ್ ವಾಯ್ಸ್ ಬರ್ಪುನು. ಐ ಮೀನ್ ಮ್ಯೂಸಿಕ್ ಬರ್ಪುನು. ಒಂಜಿ ಹೀರೋ ಹೀರೋಯಿನ್ ಡುಯೆಟ್ ಮಲ್ಪೇರು, ಒಂಜಿ ಡುಯೆಟ್ ರೊಮ್ಯಾನ್ಸ್ ಮಲ್ತೊಂದು ಪೇರು ಅಪಗ ಒಂಜಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಉಂದುಪುನು. ಅವೇ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಅವು ಜಾಂಗ್ ಜಾಂಗ್ ಭೂತ ಬರ್ಪಿನ ಶೋಕದೊಂಜಿ ರೊಮ್ಯಾಂಟಿಕ್ ಮ್ಯೂಸಿಕ್ ಉಪ್ಪುನು ಅಲ್ಪ. ಯಾನ್ ಬಂದಿರೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಪಂಡ ದಾದ ಅಂದ್ರೆ ಗೊತ್ತು ಜಾತಿ. ಐ ಕ್ಯಾನ್ ಜಾಂಗ್ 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 ಅನ್ ಬಂದಿನಿ. ಆಕ್ಚುಲಿ ಒಂಜಿ ಅಂಗನವಾಡಿಗೆ ಟೀಚರ್ ಅದು ಕರೆಕ್ಟ್ ಪೋಲಿ ಜೋಕ್ಲೆಗ್ ಶೋ ಕಡೆ ಎಕ್ಸ್ಪ್ಲೇನ್ ಮನ್ಪುನಂಚಿನ ಒಂಜಿ ಕ್ಯಾಲಿಬರ್ ನಮ್ಮ ವಿನೀತುಗುಂಡು. ಬೆಸ್ಟ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್. ಸೊ ಈ ಅವಾರ್ಡ್ ಅನ್ನು ಕೊರ್ರೆ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ದ ಪ್ಲೇ ಬ್ಯಾಕ್ ಸಿಂಗರ್ಸ್ ಅಂಡ್ ದ ಕಪಲ್ಸ್ ಆನ್ ದ ಸ್ಟೇಜ್, ದಟ್ ಈಸ್ ರೂಪಾ ಪ್ರಕಾಶ್ ಅಂಡ್ ಪ್ರಕಾಶ್ ಮಾದೇವನ್. ದಯಮಲ್ತು ವೇದಿಕೆದ ಮಿತ್ತು ಬರೋಡು ಅಂತ ವಿನಂತಿ ಮಲ್ತೊಂದುಲೆ. ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ದ ವೆರಿ ಟ್ಯಾಲೆಂಟೆಡ್ ಕಪಲ್ಸ್, ದಟ್ ಈಸ್ ರೂಪಾ ಪ್ರಕಾಶ್ ಅಂಡ್ ಪ್ರಕಾಶ್ ಮಾದೇವನ್. ಕೋಸ್ಟಲ್ ಉಡ್ದ ಒಂಜಿ ಬೆಸ್ಟ್ ಜೋಡಿ ಇಂದು ಪನೊಲಿ ಪ್ರಕಾಶ್ ಅಂಡ್ ರೂಪಾ. They are here to present the award for best background score. So a lot of discussions here announce malpere in ban. So finally after ದಯಪಂಡ ನಾ ಮಾತೆರೆಲ್ಲ ಗೊತ್ತುಂಟು. ಸೊ ಕಂಡನಿ ಬಡಿದ ದಂಚ ಒಂಚೂರು ಅಕಲ್ ಉಪ್ಪು ಕಂಡನಿ ಬಡಿದ ಒಂದು ಡಿಸ್ಕಷನ್ ಉಪ್ಪು. ಯಾ. ಬೆಸ್ಟ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಗೋಸ್ ಟು ಸುರೇಂದ್ರನಾಥ್ ಫಾರ್ ಫಿಲ್ಮ್ ಚಾಪ್ಟರ್. Okay, congratulations Mr. Surendranath for the film Chapter. So can we have a big round of applause for him? Joraina Tati. The best background score for Surendranath for the film Chapter. And he would like to say something. Can we have the mic please? ಸುರೇಂದ್ರ ಸರ್ ಹೇಳಿ, ಬ್ಯಾಕ್ಗ್ರೌಂಡ್ ಸ್ಕೋರ್ಗೆ ಬೆಸ್ಟ್ ಅವಾರ್ಡ್ ಬಂತು ನಿಮಗೆ. ಸೊ ಹೇಗೆ ಅನ್ನಿಸ್ತಾ ಇದೆ? ಚಾಪ್ಟರ್ ತುಳುವಿನಲ್ಲಿ ನನ್ನ ಮೊದಲನೇ ಮೂವಿನಲ್ಲಿ ಅವಾರ್ಡ್ ಬಂದಿರೋದು ತುಂಬ ಖುಷಿ. ನನಗೆ ಪ್ರೊಡ್ಯೂಸರ್ ಎಲ್ ವಿ ಪ್ರೊಡಕ್ಷನ್, ಹಾಗೆ ಮೋಹನ್ ಬಡ್ಕಳ ಸರ್ ಡೈರೆಕ್ಟರ್, ಹಾಗೆ ನಮ್ಮ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ತುಷಾರ್ ಸರ್, ಹಾಗೂ ತುಳುನಾಡಿನ ಎಲ್ಲ ಜನತೆಗೆ ನನ್ನ ಅನಂತ ಕೋಟಿ ನಮಸ್ಕಾರಗಳು. ಥ್ಯಾಂಕ್ ಯು ಸೋ ಮಚ್. Thank you so much sir, and wishing you all the best and congratulations once again for the award. Thank you so much. ಕಂಟಿನ್ಯೂ ಮಾಡ್ತಾ ಇದ್ದೇವೆ ಕಾರ್ಯಕ್ರಮನ. ಇತ್ತೆ ಒಂದು ಸ್ಪೆಷಲ್ ಪರ್ಫಾರ್ಮೆನ್ಸ್ ವೇದಿಕೆದ ಮಿತ್ತು ಬರ್ರಂಡು. ಸೊ ಏರಿಯಲ್ ಹೂಪ್ ಪರ್ಫಾರ್ಮೆನ್ಸ್ ಎಂದು ಸೊ ಐತ ಬಗ್ಗೆ ಪನ್ನಡಾಂಡ ಇಂದೇನು ಕೊರ್ರೆ ಒಂಜಿ ವೇದಿಕೆಗೆ ಒಂಜಿ ಪೊಣ್ಣು ಬರೋದಿಲ್ಲ ಅರ್ನ ಬಗ್ಗೆ ಒಂಜಿ ಪಾತ್ರೆಡು ಪನ್ನಡ ಯಾವ್ಜಿ. ಓಕೆ, ಎಸ್ ದಾದಪಂಡ ಶಿ ಇಸ್ ಫ್ರಮ್ ಭಾರ್ಗವಿ ಡಾನ್ಸ್ ಅಕಾಡೆಮಿ ಉಡುಪಿ. ಓಕೆ, ಸೊ ಅರೇನು ಜಿಮ್ನಾಸ್ಟಿಕ್ ಕ್ವೀನ್ ಆಫ್ ಇಂಡಿಯಾ ಅಂದು ಪನ್ಪೇರು. Okay, she's given more than 3,000 shows. Okay, ಅಂಚನೆ ಬುಗಿ ಉಗಿ ಡಾನ್ಸ್ ರಿಯಾಲಿಟಿ ಶೋಗು ಕರ್ನಾಟಕದ ಪೋತಿನ ಫಸ್ಟ್ ಟೀಮ್ ಅಕ್ಲೇನ. ಓಕೆ, ಸೊ ಕರ್ನಾಟಕ ಅಂಚನೆ ಪ್ರಪಂಚದ ಬೇತೆ ಕಡೆಟ್ ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡಿದ್ದು ಪೂರ ಕ್ಲಿಯರ್ದ ಸೈ ಎಂದು ಪಂತಿನಂಚಿನ ಒಂಜಿ ಟೀಮ್. ಸೊ ಇತ್ತೆ ವೇದಿಕೆದ ಮಿತ್ತು ಪ್ರೆಸೆಂಟಿಂಗ್ ಜಿಮ್ನಾಸ್ಟಿಕ್ ಕ್ವೀನ್ ಆಫ್ ಇಂಡಿಯಾ ಮಿಸ್ ಹಾಸಿನಿ.
किसी का नहीं, किसी का नहीं। ले जाए जाने कहाँ हवाएं हवाएं, ले जाए तुझे कहाँ हवाएं हवाएं। बेगानी है ये बागी हवाएं हवाएं, ले जाए मुझे कहाँ हवाएं हवाएं। ले जाए जाने कहाँ, ना मुझको खबर ना तुझको पता। ओ बनाती है जो तू वो यादें जाने संग मेरे कब तक चले। इन्हीं में तो मेरी सुबह भी ढले शाम ढले मौसम ढले, ख्यालों का शहर तू जाने तेरे होने से ही आबाद है। हवाएं हक में वही है आते जाते जो तेरा नाम ले देती है जो सदाएं। हवाएं हवाएं न जाने क्या बताएं, हवाएं हवाएं ले जाए तुझे कहाँ। हवाएं हवाएं ले जाए मुझे कहाँ। हवाएं हवाएं ले जाए जाने कहाँ, ना मुझको खबर ना तुझको पता। चेहरा क्यों मिलता तेरा यूं ख्वाबों से मेरे, ये क्या राज है। कल भी मेरी न थी तू, ना होगी तू कल मेरी आज है। तेरी है मेरी सारी वफाएं वफाएं, मांगी है तेरे लिए दुआएं दुआएं। ले जाए तुझे कहाँ हवाएं हवाएं, ले जाए मुझे कहाँ। हवाएं हवाएं ले जाए जाने कहाँ, ले जाए तुझे कहाँ। ले जाए जाने कहाँ, ले जाए तुझे कहाँ। ले जाए जाने कहाँ, ले जाए मुझे कहाँ। ले जाए जाने कहाँ, ले जाए मुझे That was an amazing act. ಒಂದು ಜೋರಾಯಿನ ಚಪ್ಪಾಳೆ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊ ನಿಜವಾದ್ಲ ಜಿಮ್ನಾಸ್ಟಿಕ್ ಕ್ವೀನ್ ಪಂಡ ಜಿಮ್ನಾಸ್ಟಿಕ್ ಕ್ವೀನ್ ಅವೆ
ಆ್ಯಂಡ್ ದ ಸ್ಟನ್ನಿಂಗ್ ಪರ್ಫಾರ್ಮೆನ್ಸ್ ಓಲಾಂಡ್ಲ ನಮ್ಮ ಸ್ಟೇಜ್ದ ಲಾಸ್ಟ್ ಓಲಾಂಡ್ಲ ಉಂತುದು ನನ್ನ ಪೋಕಾಂದ್ ಪನ್ಪುನ ಒಂಜಿ ರೀತಿಡ್ ದಲ ಸೈತ್ ನಿಂದಾಣ ನಮ್ಮ ಅಡೆಗೆ ಈ ಡ್ಯಾನ್ಸ್ ತೂದು ಅವಲೇ ಕೊಲ್ಲೋಡು ಪ್ರೋಗ್ರಾಮ್ದ ಲಾಸ್ಟ್ ಮೂಡ್ ಅಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಅನ್ ಪನೋಲಿ ಮೆಸ್ಮರೈಸಿಂಗ್ ಪರ್ಫಾರ್ಮೆನ್ಸ್ ಅನ್ ಪನೋಲಿ ಅದ್ಭುತ. ಸೊ ವಾಟ್ ಡು ಯು ಸೇ ಅಬೌಟ್ ದ ಪರ್ಫಾರ್ಮೆನ್ಸ್? ಯಾ ನಿಜವಾಗಿಯೂ ಅದ್ಭುತವಾಗಿತ್ತು. ಜಸ್ಟ್ ಕ್ಯಾನ್ ಯು ಇಮ್ಯಾಜಿನ್ ಇಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ನಮ್ಮಡ ಕೊರ್ರೆ ಸಾಧ್ಯ ಉಂಡ? ಬಿಲ್ಕುಲ್ ಸಾಧ್ಯ. ನಿಜವಾಗ್ಲೂ ಒಂಜಿ ಗ್ರೇಟ್ ಟ್ಯಾಲೆಂಟ್ ಅಂತ ಪನೋಲಿ ಒರ ಜೋರಾಯಿನ ಚಪ್ಪಾಳೆ ಬರಡು ಮೇರೆಗು. ಎಸ್, Hasini from Bhargavi Dance Academy, Udupi. Wonderful, wonderful and amazing. And all the best. In Inchin and Anath Malamala shows would mata participate malplay. And most jana kirna talent mata gottavadu. Unjatu shows mata nigle tikkad and bandinkulla Ashay malpo. So well, ladies and gentlemen, Red FM Tulu Film Award Season 4. So next the onji Bari Malla onji award dadan panaga onji Lifetime Achievement Award. So ದುಂಬುದ ಮೂಜಿ ಸೀಸನ್ ನಮ್ಮ ಕಂಪೇರ್ ಮಲ್ತಿನಿಂದಾಂಡ ಪ್ರತಿ ಒಂಜಿ ನಮ್ಮ ಅವಾರ್ಡ್ ಶೋಡ್ಲ ಒಂಜಿ ಲೈಫ್ ಟೈಮ್ ಅಚೀವ್ಮೆಂಟ್ ಅವಾರ್ಡ್ ಕೊರ್ಪ. ಸೊ ಪ್ರತಿ ಒಂಜಿ ಇಂಡಸ್ಟ್ರಿ ದಕಲ್ಲ ರೆಕಗ್ನಿಷನ್ ಅನ್ ಪನ್ಪನ ಒಂಜಿ ಕೊರೊಂದುಪ್ಪೇರು, ಒಂಜಿ ಟ್ರಿಬ್ಯೂಟ್ ಅನ್ ಪಂದು ಕೊರೊಂದುಪ್ಪೇರು. ಸೊ ಅಂಚೆನೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಬಂದಾಗ ದುಂಬುದ ಅಂಚೆನೆ ಇತ್ತದ ಅವೇತೋ ಆರ್ಟಿಸ್ಟ್ ಆದುಪ್ಪಡು, ಡೈರೆಕ್ಟರ್ಸ್ ಆದುಪ್ಪಡು, ಟೆಕ್ನಿಷಿಯನ್ಸ್ ಆದುಪ್ಪಡು, ಒಂಜತ್ತು ಒಂಜಿ ನಮ್ಮ ಇಂಡಸ್ಟ್ರಿಗೋಸ್ಕರ ಬೆನ್ನಿ ಬೆಂತಿನ ಕ್ಲುಪ್ಪೇರು. ಸೊ ಅಕ್ಲೆಗ್ ಭಾರಿ ಮಲ್ಲ ಒಂಜಿ ಮಾನಾದಿಗೆ, ಭಾರಿ ಮಲ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ಅಂಚನೆ, ಭಾರಿ ಮಲ್ಲ ಒಂಜಿ ವೇದಿಕೆ ಅಂಚನೆ, ಭಾರಿ ಮಲ್ಲ ಒಂಜಿ ರೆಕಗ್ನಿಷನ್ ಕೊರ್ಪುನ ಅಂಚಿನ ಒಂಜಿ ಪೊರ್ತು. ಸೊ ಏರೆಗ್ಲ ಗೊತ್ತುಜಿ ಲೈಫ್ ಟೈಮ್ ಅಚೀವ್ಮೆಂಟ್ ಅವಾರ್ಡ್ ರೆಡ್ ಎಫ್ ಎಮ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ದ ಸೀಸನ್ 4 ಏರೆಗ್ ಇನ್ ಪಂದ. ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಆರ್ ಯು ಇಂಟ್ರೆಸ್ಟೆಡ್ ಟು ನೋ? Come on, yaar. We are giving a very big energy barudu and very big respect. So, because this is Lifetime Achievement Award. And so Lifetime Achievement Award panda arna unji throughout life ar unji Tulu industry go mast contribution korteru. So arene ee unji vedikedu man unji manadige malpunanchina unji samaya nallat nikala support dottige itte Lifetime Achievement Award nu. Yes, and I dumbu avu erege ಅವಾರ್ಡ್ ಪೋಪುನು ಬಂದು ಒಂಜಿ ಕುತೂಹಲ ಉಂಡದೆ. ಒಂಜಿ ನಾ ಬಂಡ ಬಾರಿ ಅಡ್ಡೆ ಆಯ್ತೇನೆ. Interested? Yes, thank you so much. Then without wasting much time, I know we have wasted much time. Can we have the VT please for the Lifetime Achievement Award? ನಮ್ಮ ಈ ತುಳುನಾಡು ತುಳು ಸಿನಿಮಲು ಬರಿಯರೆ ಶುರುವಾದ 5 ವರ್ಷ ಆವೊಂದು ಬತ್ತುಂಡು. ಆನಿರ್ದು ಎನಿಮುಟ್ಟ ಅವೇತೋ ಕಲಾವಿದರು, ನಿರ್ದೇಶಕರು, ಗಾಯಕರು, ಸಂಗೀತ ನಿರ್ದೇಶಕರು, ಚಿತ್ರ ಸಾಹಿತಿಲು, ನಿರ್ಮಾಪಕರು, ತಂತ್ರಜ್ಞರು ಅಕ್ಲಿನ ಪ್ರತಿಭೆನು ತೋಜಾದು ನಮ್ಮ ತುಳುನಾಡು ದೊರ್ಮೆ ಪುದರು ಮಲ್ತಿದರು. ಇತ್ತೆ ನಮ್ಮ ತುಳು ಸಿನಿಮಲು ಅದ್ದೂರಿಡು ಕುಡ್ಲಡೆ ನಿರ್ಮಾಣ ಆವೊಂದುಂಡು. ಆಂಡ ಆನಿ ಎಲ್ಪನೆ ದಶಕೊಡು ನಮ್ಮ ತುಳು ಸಿನಿಮಾ ಶುರುವಾನಗ ಚಿತ್ರ ನಿರ್ಮಾಣ ಸಂಪೂರ್ಣವಾದ ಮದ್ರಾಸಿಡ್ ಪಂಡ ಇತ್ತೆದ ಚೆನ್ನೈಡೆ ಆವೊಂದಿತ್ತುಂಡು. ಕುಡ್ಲಡು ಕುಲ್ಲೊಂದು ಒಂಜಿ ತುಳು ಸಿನಿಮನು ನಿರ್ಮಾಣ ಮಲ್ಪುನಿ ಪಂಡ ನಿರ್ಮಾಪಕರೆಗು ಒಂಜಿ ಮಲ್ಲ ಸಾಹಸನೆ ಆದಿತ್ತುಂಡು. ಅಪಗ ನಿರ್ಮಾಪಕರೆಗು ಬೆರಿ ಸಹಾಯ ಆದು ಭುಜಕು ಭುಜ ಕೊರುದು ಇಡೀ ಚಿತ್ರ ನಿರ್ಮಾಣದ ಜವಾಬ್ದಾರಿನು ದೆತ್ತೊಂದು ಕುಡ್ಲಡು ಬಸ್ ರಿಕ್ಷಾ ಕಮ್ಮೆ ಇತ್ತಿನ ಆ ಸಮಯಡು ಲ್ಯಾಂಡ್ ಫೋನ್ ಪಂಪಿನ ಕೆಲವೇರನೇ ಇಲ್ಲಡಿತ್ತಿನ ಆ ಪೊರ್ತುಡು ಕಲಾವಿದರು, ನಿರ್ದೇಶಕರು, ಶೂಟಿಂಗ್ ಬೋರ್ಡ್ ಐನ ಲೊಕೇಶನ್, ಪ್ರಾಪರ್ಟಿ, ಸ್ಟುಡಿಯೋ ಬುಕ್ಕಿಂಗ್, ಪ್ರೊಡಕ್ಷನ್ ಯೂನಿಟ್, ಡ್ಯಾನ್ಸರ್ಸ್, ಮಾಧ್ಯಮ ಇಂಚ ಮಾತಾ ವಿಭಾಗದ ಕ್ಲಿಟ ಪಾತ್ಯರ ಕತೆ ಮಲ್ತೊಂದು ಸಮಯಗು ಸರಿಯಾದ ಸಿನಿಮಾ ನಿರ್ಮಾಣ ಮಲ್ತದು ಪ್ರೊಡಕ್ಷನ್ ಮ್ಯಾನೇಜರ್ ಪಂಪಿನ ಪುದರ್ಗು ಎಲ್ಪನೆ ದಶಕೊಡೆ ಸರಿಯಾಯಿನ ಅರ್ಥ ಕೊರಿನಾರೆ ನಮ್ಮ ತುಳು ಸಿನಿಮಾದ ಪ್ರೊಡಕ್ಷನ್ ಮ್ಯಾನೇಜರ್ ಶ್ರೀ ಜೆ ಸೀತಾರಾಮ ಶೆಟ್ರು. ಮೇ 15 ಸಾರತ ಒರ್ಮನುತ್ತ 39 ಹವ್ಯಾಸಿ ಮದ್ದಳೆ ವಾದಕರಾದಿತ್ತಿನ ಡಿ ಲೋಕಯ್ಯ ಶೆಟ್ಟಿ ಬೊಕ್ಕ ವೆಂಕಮ್ಮ ಶೆಟ್ಟಿ ದಂಪತಿಲೆಗ್ ಕಡೀರ್ದ ಮಗೆಯಾದ ನೀರ್ಮಾರ್ಗೊಡು ಪುಟ್ಟಿನ ಮೇರು ಎಣ್ಮನೆ ಕ್ಲಾಸ್ ಮುಟ್ಟ ವಿದ್ಯಾಭ್ಯಾಸ ಮಾಲ್ತೆರು. ಐರ್ದು ಬುಕ್ಕ ಕಾರ್ ಸ್ಟ್ರೀಟ್ ಒಂಜಿ ಕುಂಟುಗು ಕಲರ್ ಪಾಡಿನ ಕಂಪನಿಗು ಬೇಲೆಗ್ ಸೇರಿಯರು. ಅಲ್ಪ ಕ್ಯಾಂಟೀನ್ಗ್ ಒಂಜಿ ದಿನ ಚಾಪರಿಯರೆ ಪೋನಗ ಮೆರೆಗು ಒಂಜಿ ವ್ಯಕ್ತಿನ ಪರಿಚಯ ಅಂಡ್ ಆರೆ ನಮ್ಮ ತುಳು ಚಿತ್ರರಂಗದ ಭೀಷ್ಮೆ ದಿ KN ಟೇಲರ್. ಸೀತಾರಾಮ ಶೆಟ್ರು ಬೇಲೆ ಮಲ್ಪುನ ಕಂಪನಿದ ಕೈತಲ್ಲೇ ಟೇಲರ್ನ ದಿಲ್ ಖುಷ್ ಟೈಲರಿಂಗ್ ಶಾಪ್ ಇತ್ತುಂಡು. ಇರುವೆರೆಗ್ಲ ನಾಟಕ ಸಿನಿಮೋದ ಪೊಲವಿತ್ತಿನಿರ್ದ ಅವರ ಈ ಪರಿಚಯ ಸ್ನೇಹಗು ತಿರುಗುಂಡು. ಟೇಲರ್ 6 ಬರೆತಿನ ನಾಟಕದ ಕಥೆನು ಶೆಟ್ರೆಡ ಪನೊಂದಿತ್ತಿರು. ಇಂದೆನು ಕೇನಿನ ಸೀತಾರಾಮ ಶೆಟ್ರು ಟೇಲರ್ರೆಗ್ ಒಂಜಿ ನಾಟಕ ಸಂಸ್ಥೆ ಕಟ್ಟರೆ ಉಮೇದು ಕೊರಿಯರು.
ಇಂಚ ಸೀತಾರಾಮ ಶೆಟ್ರನ ಉಮೇದಿರ್ದಾವರ ದಿ KN ಟೇಲರ್ ಸಾರತ ಒರ್ಮನುತ 58 ಇಸವಿಡು ಶ್ರೀ ಗಣೇಶ ನಾಟಕ ಸಭಾ ಸುರು ಮಲ್ತಿರು. ತನ್ನ 14 ವರ್ಷಡು ಸೀತಾರಾಮ ಶೆಟ್ರು ಶ್ರೀ ಗಣೇಶ ನಾಟಕ ಸಭೆತ ಕಲಾವಿದೆ ಬೊಕ್ಕ ಮ್ಯಾನೇಜರ್ ಆಯರು. ಈ ಸಂಸ್ಥೆ ಗುಬ್ಬಿನ ಮಾತಾ ನಾಟಕೊಲೆದ ನಿರ್ಮಾಣ ನಿರ್ವಹಣೆ ಸೀತಾರಾಮ ಶೆಟ್ರನೇ ಆದಿತ್ತುಂಡು. ಸಾರತ ಒರ್ಮನುತ 55 ಇಸವಿಡು ಗಿರಿಜಾ ಶೆಟ್ಟಿನ ಮದುವೆ ಆಯರು. 4 ಪೊಣ್ಣು ಬೊಕ ಒಂಜಿ ಆಣು ಜೋಕ್ಲೆನ ಕುಸಿತ ಸಂಸಾರ ಮೆರೆನ. ಸಾರತ ಒರ್ಮನುತ 70 ಇಸವಿಡು ದಿ KN ಟೇಲರ್ ದಾರೆದ ಬುಡೆದಿ ತುಳು ಸಿನಿಮಾ ಮಲ್ಪುನಗ ಸೀತಾರಾಮ ಶೆಟ್ರು ತುಳು ಚಿತ್ರರಂಗಗೂ ಪ್ರೊಡಕ್ಷನ್ ಮ್ಯಾನೇಜರ್ ಆದ ಪಜ್ಜದಿಯರು. ಐರ್ದು ಬೊಕ್ಕ ಪಗೆತ್ತ ಪುಗೆ ಬಿಸತ್ತಿ ಬಾಬು ಕಾಸದಾಯ ಕಂಡನಿ ಏರ್ ಮಾಲ್ತಿನ ತಪ್ಪು ಯಾನು ಸನ್ಯಾಸಿ ಆಪೆ ಸಾವಿರಡೊರ್ತಿ ಸಾವಿತ್ರಿ ತುಳುನಾಡ ಸಿರಿ ಭಾಗ್ಯವಂತೆದಿ ನಮ್ಮ ಭಾಗ್ಯ ಬದುಕುದ ಬಿಲೆ ಬೊಕ್ಕ ಕನ್ನಡ ಸಿನಿಮಾ ಧರ್ಮಪತ್ನಿ ಇಂಚ 16 ಸಿನಿಮೊಲೆಗ್ ಪ್ರೊಡಕ್ಷನ್ ಮ್ಯಾನೇಜರ್ ಆದ ಕೆಲಸ ಮಾಡ್ತಿದ್ದೀರಿ. ಲೀಲಾವತಿ, ಜಯಮಾಲಾ, ಕಲ್ಪನಾ, BV ರಾಧಾ, ಮಂಜುಳಾ, ಸುಂದರಕೃಷ್ಣ ಅರಸ್, ರಾಜೇಶ್, ತಾರಾ ಈ ಮಾತ ಕನ್ನಡ ಚಿತ್ರರಂಗದ ಪ್ರಸಿದ್ಧ ಕಲಾವಿದರ್ನೊಟ್ಟಿಗೂ ಕೆಲಸ ಮಾಲ್ತಿನ ಕೀರ್ತಿ ಮೆರೆನ. ಸುಮಾರು 4,000 ನಾಟಕ ಪ್ರದರ್ಶನೊಲೆಡು ಅಭಿನಯ ಮಾಲ್ತಿದಿರು. 50 ವರ್ಷ ಕಲಾ ಸೇವೆ ಮಾಲ್ತಿದು ಎಲೆಮರೆಯ ಕಾಯಿಯಂತೆ ಇತ್ತಿನ ಮೆರೆನು ಗುರುತಿಸಾದು ಬೆಂಗಳೂರದ ರವೀಂದ್ರ ಕಲಾಕ್ಷೇತ್ರಡು ಪ್ರತಿಭಾ ಪುರಸ್ಕಾರ, ಲಯನ್ಸ್ ಕ್ಲಬ್ ಉಳ್ಳಾಲ ಬುಕ ತೌಳವ ಕಲಾವಿದರನ ತೌಳವ ಕಲಾಭೀಷ್ಮ ಬಿರುದು, ಶ್ರೀ ಗಣೇಶ ನಾಟಕ ಸಭೆತ ಸಾರ್ವಜನಿಕ ಸನ್ಮಾನ, ಕಡಲನಾಡ ಕಲಾವಿದರು ಮಂಗಳೂರು ಮೊಕ್ಲೆನ DM ವಿಷ್ಣುಮೂರ್ತಿ ಸ್ಮಾರಕ ಪ್ರಶಸ್ತಿ, ಬಂಟರ ಭವನ ಮುಂಬೈದ ಸಾರ್ವಜನಿಕ ಸನ್ಮಾನ, ಸ್ವೀಕಾರ್ ಪ್ರಶಸ್ತಿ, ವಿಜಯಲಕ್ಷ್ಮಿ ಫ್ರೆಂಡ್ ಸರ್ಕಲ್ ಬೋಳೂರು ಮೊಕ್ಲೆನ ಸಾರ್ವಜನಿಕ ಸನ್ಮಾನ, ಸಂಸ್ಕಾರ ಭಾರತಿ ಗೌರವ ಪ್ರಶಸ್ತಿ, ರಡ್ಡು ಸಾರತ್ತ 12ನೇ ಸಾಲದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ, ರಡ್ಡು ಸಾರತ್ತ 14 ವಿಶ್ವ ತುಳುವೆರೆ ಆಯನುಡು ಜೀವಮಾನ ಸಾಧಕ ಪ್ರಶಸ್ತಿ ಮೆರನು ನಾಡೊಂದು ಬೈದಿಂಡು. 8 ವರ್ಷ ಪ್ರಾಯ ಅಂಡಲ ನನಲ ಕಲಾ ಸೇವೆ ಮಲ್ಪುನ ಉಮೇದು ಮೆರಡುಂಡು. ಮೇರು ನಮ್ಮ ತುಳು ಸಿನಿಮಾ ರಂಗುದ ಒಂಜಿ ಮಿನುಕುನ ಬೊಳ್ಳಿ ಪಂಡಲ ತಪ್ಪಾವಂದು ಮೆರನು ಬಾರಿ ಪೆರ್ಮೆಡು ಸೂಪರ್ ಹಿಟ್ಸ್ 93.5 ರೆಡ್ FM ಎದುಕೊನೊಂದುಂಡು. ದ ಲೈಫ್ ಟೈಮ್ ಅಚೀವ್ಮೆಂಟ್ ಮಾನಾದಿಗೆ ಶ್ರೀ ಜೆ ಸೀತಾರಾಮ ಶೆಟ್ಟಿ. ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ನೆತ್ತ ಲೈಫ್ ಟೈಮ್ ಅಚೀವ್ಮೆಂಟ್ ಅವಾರ್ಡ್ ನು ಪ್ರೆಸೆಂಟ್ ಮನ್ಪರೆ ವೇದಿಕೆದ ಮಿತ್ತೆ ಎಂಕುಲ್ ವೆಲ್ಕಮ್ ಅಂತಂದುಲ್ಲ ಮಿಸ್ಟರ್ ವಿಜಯ್ ರಾಘವೇಂದ್ರ AC ಬಂಡಾರಿ ತುಳು ಸಾಹಿತ್ಯ ಅಕಾಡೆಮಿದ ಪ್ರೆಸಿಡೆಂಟ್ ಅಂಚನೆ ಶ್ರೀಯುತ ಸುರೇಶ್ ಗಣೇಶನ್ DGM ಆಫ್ ರೆಡ್ FM ಕರ್ನಾಟಕ ಅಂಚನೆ VG ಪಾಲ್ ಸೀನಿಯರ್ ಆಕ್ಟರ್ ದಯಮಲ್ತು ವೇದಿಕೆಗೂ ಬರಡು. ಅಂಡ್ ಅಂಚನೆ ಇನೀತ ಲೈಫ್ ಟೈಮ್ ಅಚೀವ್ಮೆಂಟ್ ಅವಾರ್ಡ್ ದೆತೊನ್ನಂಚಿನ ನಮ್ಮ ಹಿರಿಯ ಕಲಾವಿದರ ಪನೋಲಿ ಹಿರಿಯ ಆಸ್ತಿಯಿಂದಲ ಪನೋಲಿ ನಮ್ಮ ತುಳು ಚಿತ್ರರಂಗದ ಸೀತಾರಾಮ್ ಶೆಟ್ಟಿ ಜೋರಾಯಿನ ಚಪ್ಪಾಳೆ. ಸೊ ಬಹುಶಃ ಪದ್ರಾಡ್ ಸಿನಿಮಾಡ್ ಪ್ರೊಡಕ್ಷನ್ ಮ್ಯಾನೇಜರ್ ಆದ ಕೆಲಸ ಮಲ್ಪುನಂಚಿನ ಒಂಜಿ ಭಾಗ್ಯ ಅರೆಗೆ ತಿಕ್ಕದಿನ ಅವತ್ತಂದೆ ಬಹುಶಃ ನಮಗೆ ಏರಿಯಾಗೆಲ್ಲ ಗೊತ್ತುಜಿ ದಾಯಗನ್ ಬಂದಾಗ ಒಂಜಿ ಸಿನಿಮಾ ಆವಡುಂದಾಣ ಪ್ರೊಡಕ್ಷನ್ ಮ್ಯಾನೇಜರ್ನ ಸುರು ನಮ್ಮ ಕಾಂಟ್ಯಾಕ್ಟ್ ಮಲ್ಪು ದಾಯಗನ್ ಬಂದಾಗ ಅರ್ನ ಮುಖೇನ ಮಾತ ಕಾಂಟ್ಯಾಕ್ಟ್ಸ್ ಅವನ್ ಬರ್ಪುಂಡು. ಸೊ ಆರ್ ಮಲ್ಪುನಂಚಿನ ಬೇಲೆ ಬಾರಿ ಒಂಜಿ ಬಂಗದ ಬೇಲೆ ದಾದನ್ ಬಂದಾಗ ಮಾತ ವಿಂಗ್ಸ್ಲ ಆರ್ ಅಡ್ಮಿನಿಸ್ಟ್ರೇಟ್ ಮಲ್ತೊಂದು ಎಪ್ಪೋಡು. ಸೊ ಒಂಜಿ ವೇಳೆ ಪ್ರೊಡಕ್ಷನ್ ಮ್ಯಾನೇಜರ್ ಪನ್ಪುನ ಇಜ್ಜಿಂದಾಂಡ ಪ್ರೊಡಕ್ಷನ್ಗೆ ಭಾರಿ ಪ್ರೊಡಕ್ಷನ್ಗೆ ತೊಂದರೆ ಅಂದಾಂಡ ಪ್ರೊಡ್ಯೂಸರ್ಗೆ ತೊಂದರೆ ಅಂದಾಂಡ ಪಿಕ್ಚರ್ಗೆ ತೊಂದರೆ ಹಿಡಿದು ಮಿತ್ತು ತೊಂದರೆ ಅದಕ್ಕೋಸ್ಕರ ಒಂಜಿ ಪ್ರೊಡಕ್ಷನ್ ಮ್ಯಾನೇಜರ್ ಬೋರ್ಡು ಸೊ ಅಂಚೆ ಅದು ಸುರೂತ ಸಿನಿಮಾಲೆಗ್ ಭದ್ರ ಬುನಾದಿ ಪಾಡ್ದಿನಂಚಿನ ಪ್ರೊಡಕ್ಷನ್ ಮ್ಯಾನೇಜರ್ ಅದು ಕೆಲಸ ಮಲ್ತಿನಂಚಿನ ಮೇರೆಗೆ ಈ ಪೊರ್ತುಡು ಎಂಕುಲು ಧನ್ಯವಾದ ಕೊರೊಂದು ಅತಿಥಿ ನಕಲ್ಡ ಮಾನಾದಿಗೆ ಮಲ್ಪೆರೆ ಎಂಕುಲು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಜೆ ಸೀತಾರಾಮ್ ಶೆಟ್ಟಿ ಇಕಲ ಜೋರಾಯಿನ ತಾಟಿ ಬರಡು. Land Range Builders and Developers presents Red FM Tulu Film Award Season 4 Lifetime Achievement Award to Sitaram Shetty. Yes. Lifetime Achievement Award ಮಾನಾದಿಗೆ ಆ್ಯಂಡ್ ಅಂಚ ಅದು ಇತ್ತೆ
ಸೀತಾರಾಮ್ ಶೆಟ್ಟರ್ ಒಂಜಿ ರಡ್ಡ್ ಪಾತೆರಡು. ಮಾತಾ ಕಲಾಭಿಮಾನಿಗಳಿಗೆ ಎನ್ನ ಉಡಲ್ ತಿಂಜಿದಿನ ಸೊಲ್ಮೇಲೆ ಪ್ರಥಮವಾದ ಯಾನ ಎನ್ನ ಗುರುನು ನೆನಪು ಮಲ್ಪೊಡಾಪುಂಡು ಅಂಚ ಆರ್ನ ಆತ್ಮಗು ಕೈ ಮುಗ್ಗಂದು ಎನ್ನ ಈ ರಡ್ಡು ಪಾತ್ರನು ಮಲ್ಪ ಹೆಚ್ಚ ಪಾತ್ರ ಬರ್ಪುಜಿ ಇಂಕ್ ದಯಪಂಡ ಬರೆದು ಕೊರ್ನೇನು ಬಾಯಿಪಾಠ ಮಲ್ತದು ನಾಟಕ ಮಲ್ತದು ಅಭ್ಯಾಸ ಅಂಚ ಇಂಚ ಸುರು ಗುರು ಎನ್ನ ಗುರು ಪಂಡ ನಾನು ಪುದರ್ ಪಂಡಿಚಾರ್ನ ದಿವಂಗತ KN ಟೈಲರ್ ಅಂಚ ಆರ್ನ ಆತ್ಮಗು ಅಂತರ ಬಗ್ಗೆ ಬಗ್ಗೌಡ ಆಯ್ನನೆ ದಯಪಂಡ ಯಾನು ನಾಟಕ ರಂಗೋಡ್ದು ಬೈದಿನಿ ಐದು ಬೊಕ್ಕ ಸಿನಿಮಾ ರಂಗೋಡು ಕೆಲಸ ಮಲ್ಪೆರೆ ಪಿದಣ್ಣೆ ಕಿದಡ್ದು ಕೆಲಸ ಮಲ್ತದೈತೆ ಪಂಡೇರು ಮಲ್ದೆ ಅವು ಎಂಚಿನ ಮಲ್ದೆ ಎಂಚಿನ ಅಂದು ಪಂಡದು ಏನು ಪಂಡ್ರೆ ಪೋಪಿಚೆ ಪಂಡ ಸಿನಿಮಾ ರಂಗೋಡು ಕೆಲಸ ಮಲ್ದಿನಿ ಕಲಾವಿದೆ ಆದತ್ತು ಆಯ್ತ ಪಿರಾವುಡು ಆಪಿನ ಕೆಲಸನೂ ಮಲ್ತದೆ ಕೆಲವೇರ್ನ ಸಹಕಾರೋಡು ಕೆಲವರನ್ನ ಒಟ್ಟಿಗೆ ಇತ್ತದು ಆ ಕೆಲಸವನ್ನು ಮಲ್ತು ಇಟ್ಟು ಮಲ್ಲ ನಿರ್ಮಾಪಕರು ನಿರ್ದೇಶಕರು ಅಕಲ್ನ ಒಟ್ಟಿಗೆಲ್ಲ ಕೆಲಸ ಮಾಡಿದೆ ಮಲ್ಲ ಕಲಾವಿದರನ್ನ ಒಟ್ಟಿಗೆ ನಿಕ್ಲಿಗೆ ಮಾತೇರ್ನೆಲ್ಲ ಪುದರ್ ಬಂಡೇರು ಲೀಲಾವತಿ ಅಕ್ಕನ ಎಂಕ್ಲಿಗೆ ಭಾಳ ಒಂಜಿ ತುಳುರು ಚಿತ್ರರಂಗೋಡು ಆರು ಮಾತೆರೆಗಳ ಒಂಜಿ ಅಪ್ಯಾದಿತ್ತಿನಾರು ಆರ ಅಂಚಿನ ಒಂಜಿ ಕಲಾವಿದೆ ಅಂಚೆನೆ ಈ ನಾಟಕ ರಂಗೋಡ್ದು ಸಿನಿಮಾ ರಂಗ ಎಂಚ ಇತ್ತಿನ ಸುರು ಎಲ್ಪನೆ ಇಶ್ಯೂಡ್ ನಾಟಕ ಸಿನಿಮಾ ರಂಗ ಸುರುಮಲ್ಪನಾಗ ಐತ ಪರಿಸ್ಥಿತಿ ಎಂಚ ಇತ್ತಿನ ಪನ್ಪಿನೇನು ಇತ್ತ ಪಂಡೇರು ನಿಕ್ಲಿಗೆ ಯಾನು ಪನಿಯರ ಪೋಪುಜಿ ಅನ್ನ ದಯಪಂಡ ಯಾನು ದುಂಬೇವಂತೆ ಹೆಚ್ಚೆ ಯಾನು ಪಾತೇಡು ಚೀಂದು ದಯ ಪಾತೇಡ್ದು ಎಂಕ್ ಒಂಜಿ ಮೈಕಡ್ ಪಾತೇಡ್ದು ಅಭ್ಯಾಸ ಇಜ್ಜಿ ಒಂಜಿ 4-5 ಮೈಕ್ ಎದುರು ಇತ್ತಂಡ ಪಾತರ್ರೆ ಅಭ್ಯಾಸ ಪಂಡ ನಾಟಕೊಡು ಅಭ್ಯಾಸವು ನಾಟಕೊಡು 4-5 ಮಕ್ಕಳು ಅಂಚಿ ಇಂಚಿ ಪೋದು ಪಾತೇರ್ನು ಇಂದು ಒಂಜಿ ಮೈಕಡ್ ಪಾತೇರ್ನು ಪಂಡ ಬಾರಿ ಬೋಡಿಗೆ ಆಪಿನಿ ಪಂಡ ನಂಗೆ ಪಂಟಿನ ಹತ್ತುಂದು ಒಂದು ಅಂಚ ಯಾನು ಆ ಎಂಚಿನ ಕೆಲಸ ಮಲ್ತಂಡಲ್ಲ ಅವು ಎಂಚಿನಂದು ಮಲ್ತಂಡಲ್ಲ ಇತ್ತೇ ಒಂಜಿ ವಿಷಯನು ನಮ್ಮ ಒಂಜಿ ಮಕ್ಕಳು ರೆಡ್ FM ದಕ್ಲು ಒಂಜಿ ಈ ಕಾರ್ಯಕ್ರಮ ವರ್ಷ ಮಲ್ತೊಂದುಲ್ಲೇರು ನೇಡು ದುಂಬಲ ಬೈದಾಯನು ಲೆಕ್ಕ ಐಡ್ದು ಇತ್ತೆ ಎಂಚಿನ ಮಲ್ತೊಂದು ಇತ್ತಿನಿಗೆ ಹತ್ರ ಏನು ಅಕ್ಲಿಗೆ ಮಸ್ತ್ ಕೃತಜ್ಞತೆಯನ್ನು ಮಲ್ಪೆ ಅಂಚನೆ ಈ ಯಾನು ಓಲು ಇತ್ತೆ ಎಂಚೈತೆ ಒಲ್ಪ ವಾ ಮೂಲೆಡಿತ್ತೆ ಐನು ಎದುರು ಕಂತು ಉಂತಾಯಿನಕುಲು ಎರಂದು ಎಂಕ್ ಗೊತ್ತಾಪಿಸಿತ್ತೆ ಐಕೊಂಜಿ ಏರಾಣ್ಲ ಉಪ್ಪೊಡು ಏನ ನಾಡ್ದು ಕಂತದ್ದು ಅವು ಎಂಕ್ ಏರಿಂದಲೇ ಗೊತ್ತಿಜ್ಜಿ ಅದು ಯಾನ ಅಕ್ಲೆಗೆ ಎನ್ನ ತುಂಬು ಹೃದಯದ ನೇನು ಸಂದವೆ ಅಂಚನೆ ನಿಕ್ಲೆಗೆ ಮಾತೆರೆಗಳ ಎನ್ನ ಉಡಲ್ ಸೊಲ್ಮೆ ಜಿಂಜಿದ ಸೊಲ್ಮೆನ ಕೊಡ್ದು ಎನ್ನ ರೆಡ್ಡು ಪಾತೆರನು ಇಡೆಗೆ ಕೈದು ಮಲ್ಪ ಸೊಲ್ಮೆಲು ಸರ್ ಇರ್ನ ಆಶೀರ್ವಾದ ಎಂಕಲ ಮಿತ್ತು ಏಪಲ ಉಪ್ಪಡು ಒಂದು ಆಶಯ ಅಂಚನೆ ಈ ಒಂದು ಲೈಫ್ ಟೈಮ್ ಅಚೀವ್ಮೆಂಟ್ ಅವಾರ್ಡ್ನು ಪ್ರೆಸೆಂಟ್ ಮಂತಿನಂಚಿನ ಮಿಸ್ಟರ್ ವಿಜಯ್ ರಾಘವೇಂದ್ರ ಅಂಚನೆ ಸಿ ಬಂಡಾರಿ ಆ್ಯಂಡ್ ಮಿಸ್ಟರ್ ಸುರೇಶ್ ಗಣೇಶನ್ ಅಂಚನೆ VG ಪಾಲ್ ಮೇರೆಗೆಂಕುಲು ಈ ಟೈಮ್ ಒಂಜಿ ಸೊಲ್ಮೆ ಸನ್ನ ಒಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಒನ್ಸ್ ಅಗೇನ್ ಕಂಗ್ರ್ಯಾಚುಲೇಷನ್ಸ್ ನಮ್ಮ ಸೀತಾರಾಮ್ ಶೆಟ್ರಿಗೆ ಈ ಒಂಜಿ ಲೈಫ್ ಟೈಮ್ ಅವಾರ್ಡನ್ನು ಪಡೆಯನಂಚಿನ ಮೇರು ನಿಜವಾದ್ಲ ಅರ್ನ ಪಾತೆರಕ್ಕೆ ಎನ್ನಗಲೆ ಅರ್ನ ಉಡಲ್ ಜಿಂಜಿನ ಒಂಜಿ ಪಾತೆರ ಬೈದೇನು ಮನಸ್ಸು ಖುಷಿಯಾದ ಒಂಜಿ ಪಂತಿನಂಚಿನ ಪಾತೆರ ನಮಗೆ ಮಾತ ಮುಟ್ಟುನು ಒಂದು ಪಂದೆಂಕುಲು ಎನ್ನಿಯ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಅಂಚನೆ ಸೊ ನೆಕ್ಸ್ಟ್ ಒಂಜಿ ಸ್ಪೆಷಲ್ ಅವಾರ್ಡನ್ನು ಕೊರ್ರೆ ಐ ವುಡ್ ಲೈಕ್ ಟು ರಿಕ್ವೆಸ್ಟ್ ವಿಜಯ್ ರಾಘವೇಂದ್ರ ಸರ್ ಟು ಸ್ಟೇ ಬ್ಯಾಕ್ ಆ್ಯಂಡ್ ಆಲ್ಸೋ ಸುರೇಶ್ ಗಣೇಶನ್ ಸರ್ to stay back on the stage, please.
Suresh Ganeshan sir and Vijay Raghavendra sir to stay back. Yeah. ಸೊ ಅಂಚನೆ ಟಿ ಎ ಶ್ರೀನಿವಾಸ್ ಸರ್ ದಯಮಲ್ತದ ವೇದಿಕೆ ದಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊ ಇತ್ತೆ ಒಂಜಿ ಸ್ಪೆಷಲ್ ಆಯ್ನ ಅವಾರ್ಡ್ ನಮ್ಮ ಎಕಡೆ ಪಂದಿತ್ತ ಜೂರಿ ನಕಲು ಈ ಜಡ್ಜಸ್ ನಕಲು ಒಂಜಿ ಸ್ಪೆಷಲ್ ರೆಕಗ್ನಿಷನ್ ಅವಾರ್ಡ್ ಒಂಜಿ ಸಿನಿಮಾಗ ಕೊಡ್ತೇರು. ಸೊ ಆ ಓ ಸಿನಿಮಾ ಅನ್ಪನಗ ನ್ಯಾಷನಲ್ ಅವಾರ್ಡ್ ಪಡೆಯನಂಚಿನ ಒಂಜಿ ಸಿನಿಮಾ ಮದಿಪು. ಈ ಸಿನಿಮಾಗ ಒಂಜಿ ಸ್ಪೆಷಲ್ ರೆಕಗ್ನಿಷನ್ ಅವಾರ್ಡ್ ಅನ್ನು ಕೊಡ್ತೇರು. ಸೊ ಅಂಚಾದ ಮದಿಪು ನೆತ್ತ ಪ್ರೊಡ್ಯೂಸರ್ ಸಂದೀಪ್ ಸರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು. ಅಂಚನೆ ನೆತ್ತ ಡೈರೆಕ್ಟರ್ ಚೇತನ್ ಮುಂಡಾಡಿ ಮೇರ್ಲಾ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಅನ್ಪಂದು ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ತುಳುನಾಡದ ಪ್ರೈಡ್ ಕೀರ್ತಿನ ನೇನು ನ್ಯಾಷನಲ್ ಲೆವೆಲ್ ಮುಟ ಪತೊಂದು ಪೋಯಿನಂಚಿನ ಈ ಒಂಜಿ ಟೀಮ್ಗೆ ಈ ಒಂಜಿ ಚಿತ್ರತಂಡಗ್ ನಮ್ಮ ಒಂಜಿ ಸೊಲ್ಮೆ ಸಂದಾಯರ ಒಂಜಿ ಅದ್ಭುತವಾಯಿನಂಚಿನ ಒಂಜಿ ಅವಕಾಶ ಒಂಜಿ ಜೋರಾಯಿನ ಚಪ್ಪಾಳೆ ಫಾರ್ ದ ಟೀಮ್ ಆಫ್ ಮದಿಪು ಫಾರ್ winning the national award for the Tulu cinema Madipu. The director Chetan Mundadi and the producer Sandeep. Yes, you would like to say something, sir? Dallarada patera. ಮಾತರೆಗಳ ಸೋಲ್ಮೇಲು ವಿಜಯನೊಟ್ಟಿಗೆ ಒಟ್ಟಿಗೆ ವರ್ಕ್ ಮಲ್ತೋಯ್ತ ಝೀ ಕನ್ನಡ ಡ್ರಾಮಾ ಜೂನಿಯರ್ಸ್ ಮಲ್ತೋಯ್ತ. ಬಟ್ ಈ ವೇದಿಕೆ ಫಸ್ಟ್ ಟೈಮ್ ಎಂಕ್ಲೂದು ಮಲ್ತೋಯ್ತೀನಿ. ವಿಶೇಷ ಪನ್ಪನೆ ಅಂಚಿನ ಬಣ್ಣದಂಡ ತುಳುನಾಡದ ಹಿರಿಯರ್ ಕಟ್ಟದ ನಂಚಿನ ತುಳು ಚಿತ್ರರಂಗದ ಈ ಕಿರೀಟಾಗಿ FM ಪನ್ಪಿನ ಅನೊಂಜಿ ಮುತ್ತೈಕೆ ಸೇರ್ದು ಆ ಇಡೀ ಕಿರೀಟನ ನಮ್ಮ ತಂತ್ರಜ್ಞರು ಕಲಾವಿದರು ಪಣ ಪೂರ ಜನ ಸೇರ್ದು ಜೊತೆಗೆ ಕಲಾಭಿಮಾನಿಗಳು ನಿನ್ನ ಒರಿಪೊಂದು ಪೋಕ ನನೊಂಜಿ ಆತ ಮಲ್ಲ ಪುಗರ್ತೇನೆ ಕೊಣತ್ತುಕೋರ್ಕ ಪಣಪಿನಂಚಿನ ಆಶಯ ನಮ್ಮ ದಿಯೊಂದು ನನಾತೆ ಎಡ್ಡ ಕೆಲಸನ ತುಳು ಚಿತ್ರರಂಗನ ಮಲ್ಪುಗ ಮಾತೆರಲ ಪಣಪಿನ ಪಾತ್ರ ಪಣೊಂದು ಮಾತೆರೆಗಳ ಸೋಲ್ಮೆನ ಸಂದ. Thank you. Thank you so much, sir, and congratulations for the special recognition award by the jury for the team Madipu. Thank you so much. And also, I would like to thank Vijay Raghavendra, sir, and also Suresh Ganeshan and T.A. Srinivas, sir. Thank you so much. So, moving forward, what is next, Sharmila Amin? So, ಪೂರಕ್ಲೆಗ್ಲ ಗೊತ್ತುಪ್ಪು ಪುಲ್ವಾಮಾ ಅಟ್ಯಾಕ್ಡ್ ಮಸ್ತ್ ಜನ ಸೈನಿಕರು ಹುತಾತ್ಮರಾದಿತ್ತರ. ಆ ಸೈನಿಕರಿಗೂ ಒಂಜಿ ಟ್ರಿಬ್ಯೂಟ್ ಡಾನ್ಸ್ ಪರ್ಫಾರ್ಮೆನ್ಸ್ ಈ ವೇದಿಕೆಡ್ ನಡೆಯರುಂಡು. ಸೊ ಈ ಒಂಜಿ ಪರ್ಫಾರ್ಮೆನ್ಸ್ನು ವೇದಿಕೆದ ಮೇಲೆ ಪ್ರೆಸೆಂಟ್ ಮನ್ಪರೆ ಡಾನ್ಸಿಂಗ್ ಸ್ಟಾರ್ಸ್ ಎಡಪದವು ಬರುಂದುಲೆರು. ದೇ ಹ್ಯಾವ್ ಪರ್ಫಾರ್ಮ್ಡ್ ಮೋರ್ ದೆನ್ 300 shows across Karnataka. So please put your hands together for dancing stars ಎಡಪದವು. And also it's a privilege dadan panaga nama Red FM the Tulu film awards where ಮಾತ ಸಿನಿಮಾದಕಲು ಒಟ್ಟಿಗೆ ಸೇರ್ದು ಈ ಒಂದು ಟ್ರಿಬ್ಯೂಟ್ ನಮ್ಮ ಕೊರೊಂದುಲ್ಲ. ಸೊ ರೆಡ್ FM ದೊಟ್ಟಿಗೆ ನಿಕುಲ್ಲ ಉಳ್ಳರು. ಸೊ ಅಂಚ ನಮ್ಮ ಒಟ್ಟಿಗೆ ಸೇರ್ದು ಈ ಟ್ರಿಬ್ಯೂಟ್ ಅನ್ನು ಕೊರೊಂದುಲ್ಲ. ಸೊ ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ನಮ್ಮ ಡಾನ್ಸಿಂಗ್ ಸ್ಟಾರ್ಸ್ ಎಡಪದ. 5 4 3 2 1. हम इस देश के वासी हैं जहां रोज ही दंगा रहता है, जहां रोज रोज अखबारों में स्कैमों का पंगा रहता है, जहां आम आदमी सड़कों पे आधा सा नंगा रहता है. इस हाल में भी, इस दौर में भी हर दिल में तिरंगा रहता है. आजा आजा जिंद शामी आने के तले, आजा जरी वाले नीले आसमाने के तले. आजा आजा जिंद शामी आने के तले, आजा जरी वाले नीले आसमाने के तले.
वंदे ನಮಗಾಗಿ ನಮ್ಮ ನಾಡಿಗಾಗಿ ಪ್ರಾಣ ತೆತ್ತ ಆ ಎಲ್ಲ ದೇಶಭಕ್ತರಿಗೆ ಗೌರವದ ನಮನಗಳನ್ನು ಸಲ್ಲಿಸುತ್ತಾ देश की सेवा करना हमारा हक। एक सिपाही जब फौज में भर्ती होता है वो अपने आप को साबित करने के लिए नहीं, उसका जिद अपनी देश की सेवा करने के लिए। वही आखिर में सच्चा देश की सेवा करना हमारा हक। एक सिपाही जब फौज में भर्ती होता है वो अपने आप को साबित करने के लिए नहीं, उसका जिद अपनी देश की सेवा करने के लिए। वही आखिर में सच्चा ईमानदार जिद्दी सिपाही है। तेरे कुर्बान मेरी माँ वंदे मातरम वंदे मातरम वंदे मातरम वंदे सारा जहां देख लिया कहीं भी तेरे जैसा कोई नहीं है। नहीं 100 दिन दुनिया घुमा नहीं कहीं तेरे जैसा कोई नहीं। मैं गाया जहां भी बस तेरी याद थी जो मेरे साथ तुझको तड़पा फिर लाती सबसे प्यारी
Check. Thank you so much. So once again, onji joraina chappale for all the kids, dancing stars edapadavu nalpa jokul performance maltere. So next will be the performance. ಆಮೇಲೆ ಐದು ಬೊಕ್ಕ ನಮ್ಮ ಬ್ಯಾಕ್ ಟು ಬ್ಯಾಕ್ ಅವಾರ್ಡ್ಸ್ ಕೊರೊಂದುಲ್ಲ. ವಿ ಹ್ಯಾವ್ ಶಾರ್ಟೇಜ್ ಆಫ್ ಟೈಮ್, ಸೊ ಸಮಯದ ಅಭಾವ ಉಂಡು. ಸೊ ವಿದಿನ್ 10 o'clock ನಮಗೆ ಮಾತ ಫಿನಿಶ್ ಮಲ್ಪಡು. ದಿಸ್ ಹ್ಯಾಸ್ ಬೀನ್ ಅ ಆರ್ಡರ್ ಫ್ರಮ್ ದ ಪೊಲೀಸ್ ಡಿಪಾರ್ಟ್ಮೆಂಟ್. ಸೊ ಅದಕ್ಕೋಸ್ಕರ ಕೆಲವು ನಾಮಿನೇಷನ್ಸ್ ಇತ್ತು LED ವಾಲಲ್ಲಿ. ಸೊ ವಿ ಆರ್ ಕಟಿಂಗ್ ಇಟ್ ಆಫ್ ಆ್ಯಂಡ್ ಸ್ವಲ್ಪ ಬೇಗ ಮಾಡ್ತಾ ಇದೆ. ಐ ಹೋಪ್ ಎವ್ರಿಥಿಂಗ್ ಈಸ್ ಫೈನ್. ಥ್ಯಾಂಕ್ ಯು ಸೋ ಮಚ್ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಫಾರ್ ಯರ್ ಪೇಷನ್ಸ್ ಅಂತ ಹೇಳ್ತಾ ನೆಕ್ಸ್ಟ್ ಒಂದು ವೇದಿಕೆ ಮೇಲೆ ಪರ್ಫಾರ್ಮೆನ್ಸ್ ಅನ್ನ ಕೊಡ್ಲಿಕ್ಕೆ ಬರ್ತಾ ಇದ್ದಾರೆ ದಿವ್ಯಶ್ರೀ ಅವರು. ಚಾಲಿ ಪೋಲಿಲು ಚಿತ್ರ ಹೈಯೆಸ್ಟ್ ನಂಬರ್ ಆಫ್ ಡೇಸ್ ಓಡಿದಂತಹ ಚಿತ್ರದ ಹೀರೋಯಿನ್. ಹಾಗೆ ಅನೇಕ ಚಿತ್ರಗಳಲ್ಲಿ ಅವರು ಅಭಿನಯಿಸ್ತಾ ಇದ್ದಾರೆ. ಸೊ ಅವರ ಪರ್ಫಾರ್ಮೆನ್ಸ್ ಜೊತೆಗೆ ಅವರಿಗೆ ಸಾಥ್ ಕೊಡ್ಲಿಕ್ಕೆ ಬರ್ತಾ ಇದ್ದಾರೆ ಟೀಮ್ ವೆಲಾಸಿಟಿ. ಸೊ ಟೀಮ್ ವೆಲಾಸಿಟಿ ಅಂತ ಹೇಳಿದ್ರೆ ಟೀಮ್ ವಿತ್ ಕ್ಯಾಲಿಬರ್ ಅಂಡ್ ಇಂಟೆನ್ಸ್ ಪ್ಯಾಷನ್ ಟುವರ್ಡ್ಸ್ ಡಾನ್ಸ್. ಸೊ ಇವರು ಅನೇಕ ವೇದಿಕೆಗಳಲ್ಲಿ ಪರ್ಫಾರ್ಮ್ ಮಾಡಿದ್ದಾರೆ, ನ್ಯಾಷನಲಿ ಅಂಡ್ ಇಂಟರ್ನ್ಯಾಷನಲಿ. ಅಂಡ್ ಆಲ್ಸೋ ದೇ ಹ್ಯಾವ್ ಗಾಟ್ ಸ್ಟ್ಯಾಂಡಿಂಗ್ ಓವೇಷನ್ in the reality show season 8, that is India Has Got Talent. So India Has Got Talent, a finalist plus standing ovation sikkidantha team. So please put your hands together for Divyashree and Team Velocity. ನಿನ ಕಣ್ಣದ ತೆಲಿಗೆನ ತೂದು ಮತಿ ತತ್ತೇನ ನಿನ್ನಂಚಿ ಜಾರ್ದು ನಿನ ಕಣ್ಣದ ಬೊಲ್ಪು ಯನಾದು ನಮ್ಮ ತೋಡು ಇಡಿಯೂರಾದು ಚೀಪದ ನಾಂಗದ ಗೀಚಿದೆ ಒರಕಲ ಎನ್ನ ಗೋಡೆದ ನಾಳ ಮೂಲೆಡಲ ನಿನ್ನ
you so much, Divyashri and Team Velocity. Can we have a big round of applause for them? ಎಸ್ ಸೊ ಕಾರ್ಯಕ್ರಮ ಆದಷ್ಟು ಬೇಗ ನಡೆಸ್ತಾ ಇದ್ದೇವೆ. ಸೊ ವಿ ಹ್ಯಾವ್ ಕಪಲ್ ಆಫ್ ಅವಾರ್ಡ್ಸ್ ಟು ಗಿವ್. ಒಂದು ಸ್ವಲ್ಪ ಅವಾರ್ಡ್ಸ್ ಇದೆ. ಸೊ ಇವಾಗ ಬೆಸ್ಟ್ ಸ್ಕ್ರೀನ್ ಪ್ಲೇ, ಸೊ ಈ ಒಂದು ಅವಾರ್ಡ್ನ ಕೊಡೋದಕ್ಕೆ ವೇದಿಕೆಯ ಮೇಲೆ ವಿಜಯ್ ಪ್ರಸಾದ್ ಆಳ್ವಾ, ಮ್ಯಾನೇಜಿಂಗ್ ಟ್ರಸ್ಟಿ ರಾಜರಾಜೇಶ್ವರಿ ಫೌಂಡೇಶನ್ಸ್, ಇವರು ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕು. ಆಸ್ ವೆಲ್ ಆಸ್ ರಾಘವ್ BV, ಸೇಲ್ಸ್ ಹೆಡ್ ರೆಡ್ FM ಕರ್ನಾಟಕ, ಇವರು ಕೂಡ ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಒಂದು ಜೋರಾದ ಚಪ್ಪಾಳೆ ಫಾರ್ ವಿಜಯ್ ಪ್ರಸಾದ್ ಆಳ್ವಾ ಆಸ್ ವೆಲ್ ಆಸ್ ರಾಘವ್ BV. ಸೊ ದ ಬೆಸ್ಟ್ Best Screenplay winner, Devdas Copycard for film Are Marler. ಓಕೆ, ಆ್ಯಂಡ್ ಅವ್ರ ಪರವಾಗಿ ಮುಖೇಶ್ ಹೆಗಡೆ ಸರ್ ಅವರು ಬರಬೇಕು, ದ ಪ್ರೊಡ್ಯೂಸರ್ ಆಫ್ ದ ಫಿಲ್ಮ್ ಅರೆ ಮರ್ಲೇರ್. ಜೋರಾದ ಚಪ್ಪಾಳೆ ಫಾರ್ ಮುಖೇಶ್ ಹೆಗಡೆ ಸರ್ ಆನ್ ಬಿಹಾಫ್ ಆಫ್ ದೇವದಾಸ್ ಕಾಪಿಕಾಡ್ ಫಾರ್ ದ ಬೆಸ್ಟ್ ಸ್ಕ್ರೀನ್ ಪ್ಲೇ ಫಾರ್ ದ ಮೂವಿ ಅರೆ ಮರ್ಲೇರ್. ವಿನೀತ್ ಸರ್ ಬರಲಿ ಸರ್. ಯೋಗ ಪಂಡದಾದ ಯೋಗ ಯೋಗ ಪಂಡ ಒಂಜಿ ಗೊತ್ತುಜಿ ಸರ್. ನೆಕ್ಕೆ ಪಂಡ್ಪುಣ್ ಯೋಗ ಅವ್ವ ಯೋಗ ಅವು ಯೋಗ ಭಾಗ್ಯ ಪೂರ ಗೊತ್ತುಂಟು ಸರ್. ಅವಾರ್ಡ್ ತೂವರೆ ಬೈದಿನಿ ಈತ್ ಮಲ್ಲ ಇತ್ತ ಮಲ್ಲ ಅವಾರ್ಡ್ ಯಾನ್ ಬತ್ತುಂಟುಲ ಒಂದು ಸರ್ ನಸೀಬತ್ತೇನ. ಎಕ್ಸಾಕ್ಟ್ಲಿ ಸರ್. ಇರಿಗೆ ಯೋಗಲುಂಡು ಭಾಗ್ಯಲುಂಡು. ಥ್ಯಾಂಕ್ ಯು ಅಮ್ಮ. ಥ್ಯಾಂಕ್ ಯು ಸರ್. ಕಾಪಿಕಾಡ್ನ ಬಗ್ಗೆ ಎರಡರ ಪನೊಂದಿಜ್ಜಿ ಮಾತಾಡಲ್ಲ ಗೊತ್ತಿತ್ತಿನ ನಮ್ಮ ದೇಶದ ಮಾತ್ರ ವಿದೇಶಡ್ಲ ಕಾಪಿಕಾಡ್ ತುಳು ಫಿಲ್ಮ್ ಡ್ರಾಮಾನ್ ಪ್ರತಿ ಊರೆಲ್ಲ ತೂದು ತೆಲ್ಪುನ ಇದೆ ಸೋಷಿಯಲ್ ಮೀಡಿಯಾಲ ಬತ್ತಿನ ಹಿಡ್ದು ಅವರದು ಒಲ್ಪಲ್ಲ ನಂಗೆ ಪಿಕ್ಚರ್ಲ ತೂವಲಿ ಡ್ರಾಮಾದ ಕ್ಲಿಪ್ಪಿಂಗ್ದ ತೂವಲಿ ఒక ತುಳು ಫಿಲ್ಮ್ ಇಸ್ ಅ ರಿಯಲ್ ಎಂಟರ್ಟೈನರ್. ಪ್ರತಿ ಒಂಜಿ ಪಿಕ್ಚರ್ ಕಾಂಪಿಟೇಷನ್ ಎಂಜಿನ ಬಂಡ ತೆಲ್ಪಾಯರ ಎಕ್ಸಾಕ್ಟ್ಲಿ ಓ ಲ್ಯಾಂಗ್ವೇಜ್ ಉಂಡು ಬುಲ್ಪುನಕಲ್ಲ ತೆಲ್ಪೋಯರು. Exactly. Correct, Dada? Correct, sir. So I'm very happy to receive this on behalf of my greatest friend, Devdas Kapikad. And thank you, Red FM, Prasanna and the team, and Vineet and Sharmila. You've done very well. Thank you. Thank you. Thanks a lot. Thank you, sir. Thank you so much. That was Mukesh Hegde collecting on behalf of Devdas Kapikad, sir. So thank you so much, sir. Thank you, Vijay Prasad Alva and Raghav BV. And next set of award, Best Director. ಸೊ ಡೈರೆಕ್ಟರ್ ಅಂದ್ರೆ ಶಿಪ್ ನ ಕ್ಯಾಪ್ಟನ್ ಇದ್ದಾಗೆ. ಸೊ ಈ ಅವಾರ್ಡ್ ಅನ್ನ ಪ್ರೆಸೆಂಟ್ ಮಾಡ್ಲಿಕ್ಕೆ ವೇದಿಕೆ ಮೇಲೆ ಕರೀತಾ ಇದ್ದೇನೆ PB ಹರೀಶ್ ರೈ, ಎಕ್ಸ್ ಪ್ರೆಸಿಡೆಂಟ್ ಆಫ್ ಪ್ರೆಸ್ ಕ್ಲಬ್, ಹಾಗೆ RK ಭಟ್, ಪ್ರೊಪ್ರೈಟರ್ ಆಫ್ RK ಸೌಂಡ್ಸ್ ಮೂಡುಬಿದ್ರಿ. ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಅಕಲ್ ಬಂದಾಗ ಒಂತ ತಾಟಿದ ಸದ್ದುಲ ಉಪ್ಪಡು ಬಂದಕ್ಕೆ ಅನ್ನೋನ್ವೆ. ಪ್ಲೀಸ್ ವೆಲ್ಕಮ್. ಸೊ ಹಾಗೆ ಸ್ಟೇಷನ್ ಹೆಡ್ ಆದಂತಹ ಶೋಭಿತ್ ಶೆಟ್ಟಿ ಅವರು ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕು. ರೆಡ್ FM ನ ಸ್ಟೇಷನ್ ಹೆಡ್ ಶೋಭಿತ್ ಶೆಟ್ಟಿ. ನಮ್ಮ ಕುಡ್ಲದ ಸ್ಟೇಷನ್ ಹೆಡ್ ಶೋಭಿತ್ ಶೆಟ್ಟಿ ನಮ್ಮ ತುಳು ಫಿಲ್ಮ್ಸ್ಗೆ ಭಾರಿ ಸಪೋರ್ಟ್ ಮಲ್ದೇರಿ ಅಂಚಾದ ಆರ್ಲ ವೇದಿಕೆದ ಮೇಲೆ ಬರಡು ಟು ಗಿವ್ ಅವೇ. ಸೊ ಎಸ್, ದ ಬೆಸ್ಟ್ ಡೈರೆಕ್ಟರ್ ಅವಾರ್ಡ್ ಗೋಸ್ ಟು Best Director Raghu Shetty for Arjun Weds Amrita. Congratulations Raghu Shetty for Arjun Weds Amrita. Ladies and gentlemen, put your hands together for the best director Raghu Shetty for the movie Arjun Weds Amrita.
ನಮಸ್ಕಾರ. ಥ್ಯಾಂಕ್ ಯು ರೆಡ್ ಎಫ್ ಎಮ್ ಎನ್ನ ವರ್ಕನ್ನು ರಿಕಗ್ನೈಸ್ ಮಲ್ತದು. ಥ್ಯಾಂಕ್ ಯು ಜ್ಯೂರಿ ಈ ಅವಾರ್ಡ್ ಕೊರ್ನೆಕ್. ಈ ಅವಾರ್ಡ್ದ ಪಿರವು ಮಸ್ತ್ ಜನತ ಶ್ರಮ ಉಂಡು. ಫಸ್ಟ್ ಆಫ್ ಆಲ್ ಐ ವುಡ್ ಲೈಕ್ ಟು ಥ್ಯಾಂಕ್ಸ್ ಮೈ ಆಲ್ ಪ್ರೊಡ್ಯೂಸರ್ಸ್ ಕಿರಣ್ ಬಿ ಎನ್, ದಿನೇಶ್ ಮಲ್ಯ, ವೆಂಕಟೇಶ್ ಕಾಮತ್, ಅಕ್ಷತಾ ಕಾಮತ್. ಮಕ್ಕಳು ಮಾತಾರ ನನ್ನ ಧೈರ್ಯ ಮಲ್ತದು ಎನ್ನ ಮಿತ್ ನಂಬಿಕೆ ಪಾಡ್ದು ಈ ಸಿನಿಮಾಗೆ ಮಲ್ತೀರಿ. ಸೊ ಅಕ್ಕಲಿಗೆ ಫಸ್ಟ್ ನಾನು ಧನ್ಯವಾದ ಅಂತ ಹೇಳ್ತಾನೆ. ಅಕ್ಕ ಸೇಮ್ ಟೈಮ್ ಎನ್ನ ಕಲಾವಿದರು, ಎನ್ನ ಟೆಕ್ನಿಷಿಯನ್ಸ್, ಸ್ಪೆಷಲಿ ನವೀನ್ ಡಿ ಪಡೀಲ್ ಆರ್ನ ಎಂಕ್ ಪ್ರತಿಯೊಂಜಿ ಹಂತೋಡ್ಲ ಎಂಕ್ ಸಹಕಾರ ಉಂಡು. ಬೊಕ ಎನ್ನ ಸ್ಕ್ರಿಪ್ಟ್ದ ಟೈಮ್ ಇಡು ಫಸ್ಟ್ ಟೈಮು ಎನ್ನ ಕಥೆದ ಬಗ್ಗೆ ಡಿಸ್ಕಸ್ ಮಲ್ದನು ನಮ್ಮ ವಿಜಯ್ ಕುಮಾರ್ ಕೋಡಿವಲ್ ಬೈಲ್ ಅಣ್ಣ. ಥ್ಯಾಂಕ್ ಯು ಅಣ್ಣ. ಸೊ ಆರ್ನ ಕೆಲವು ಅಮೂಲ್ಯವಾದ ಸಲಹೆಯನ್ನು ಪೂರದೆ ತಂದು ಅವೇನು ಎನ್ನ ಸ್ಕ್ರಿಪ್ಟ್ ಪಾಡ್ದು ಎನ್ನ ಕೆಲಸ ಮಲ್ದೆ. ನನಂಜಿ ಎನ್ನ ವೈಯಕ್ತಿಕವಾದ ಎಂಕ ಮಾತಾ ರೀತಿಯ ಸಹಕಾರ ಮಲ್ದನ ಪ್ರಕಾಶ್ ಅಣ್ಣ. ಥ್ಯಾಂಕ್ ಯು ಅಣ್ಣ. ಬಕ ಓವರ್ ಆಲ್ ಈ ಪ್ರಶಸ್ತಿ ಎನ್ನ ಕೈಟ್ಟು ಬರೆಯ ಕಾರಣ ಎನ್ನ ಪ್ರೊಡ್ಯೂಸರ್ಸ್ ಆ್ಯಂಡ್ ಮೈ ಟೀಮ್ ಮೆಂಬರ್ಸ್. ದಿಸ್ ಪ್ರೈಸ್ ಡೆಡಿಕೇಟೆಡ್ ಟು ದೆಮ್. ಥ್ಯಾಂಕ್ ಯು. Thank you. And once again, congratulations, Mr. Raghu Shetty, for the Best Director. Thank you. Thank you so much. Yes, thank you so much, Harish Rai and Shobit. So next set of awards. So the next award for the Best Music Director. So ee onji award un korre I would like to call upon nama Red FM Mangalore da kaande ai kudle namaskara Mangaluru un banbonji show barpun. So ಮಸ್ತ್ ಜನ ಕಾರ್ಡ್ ಪೋನಾಗ ಅಂಚೆನೆ ಇಲ್ಲಡುಪ್ಪುನಾಗ ಅಂಚೆನೆ ಮೊಬೈಲ್ಡ್ ಹೆಡ್ಫೋನ್ಸ್ ಪಾಡ್ದು ಅರ್ನ ಶೋಕೆ ನೆರೆಯಾವು ಆ್ಯಂಡ್ ಅರ್ನ ವಾಯ್ಸ್ ಕೇನಾಗನೆ ಗೊತ್ತಾಗ್ಬೋದು. ಶಿ ಈಸ್ ನನ್ ಅದರ್ ದೆನ್ ದ ವೆರಿ ಬ್ಯೂಟಿಫುಲ್ ಗರ್ಲ್ ದಟ್ ಈಸ್ RJ ನಯನ. ಬೆಳಗೆದ್ದು ಇವಳ ಮಾತು ಕೇಳಿರಿ, ದಿನವೆಲ್ಲ ಖುಷಿಯಿಂದ ಹಾಡಿ ಕುಣಿಯಿರಿ. ಮಂಗಳೂರ ಬೆಳಗಲಿ ನಯವಾದ ಮಾತಿಲ್ಲಿ ನಯನ. ನಮಸ್ಕಾರ ಮಂಗಳೂರು. ಬಸ್ಸಲ್ಲಿ ಕಾರಲ್ಲಿ ಮನೆಯಲ್ಲಿ ಮನಸ್ಸಲ್ಲಿ ಸೂಪರ್ ಹಿಟ್ ಸಾಂಗ್ಸು, ಹ್ಯಾಪನಿಂಗ್ ಟಾಪಿಕ್ ಮಾಸು ಕ್ಲಾಸು ಎಲ್ಲರಿಗೂ ಬಾಸು. ಕೇಳ್ತಿದ್ರೆ ಲಾಸು ಮಂಡೇ ಟು ಸ್ಯಾಟರ್ಡೇ ಮಾರ್ನಿಂಗ್ ಇಲ್ಲಿ ರಾಕು. ಮಂಗಳೂರ ಬೆಳಗಲಿ ನಯವಾದ ಮಾತಿಲ್ಲಿ ನಯನ. ಕೇಳಿ ನಮಸ್ಕಾರ ಮಂಗಳೂರು ನಿಮ್ಮ ನಯನ ಜೊತೆ ಪ್ರತಿದಿನ ಬೆಳಗ್ಗೆ 7ರಿಂದ ಸೂಪರ್ ಹಿಟ್ಸ್ 93.5 ರೆಡ್ ಎಫ್ಎಂ ನಲ್ಲಿ ಮಸ್ತ್ ಮಜ್ಜಾ ಮಾಡಿ. ಸೊ ಅರ್ನ ಒಟ್ಟುಗು ಜಿತೇಂದ್ರ ಕುಂದೇಶ್ವರ ಮೇರ್ಲ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ದ ವೆರಿ ಫೇಮಸ್ ಜರ್ನಲಿಸ್ಟ್ ಟು ಗಿವ್ ಅವೇ ದ ಬೆಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಅವಾರ್ಡ್. Red FM Tulu Film Awards Season 4. Best Music Director Award. The nominees are B1 Guru and Guru for Yesa, B2 Suma L.N. Shastri for Arjun Ved Samruta, B3 Surendranath for Chapter. Best Music Director Award goes to Guru and Guru For the film Yesa. Whoa! The best music director Gururaj MB and Gururaj Bayar. Guru and Guru for the movie Esa. Congratulations and Jorada Chapade. Woo! Yes. Sir. ಮಾತೆರಿಗಳ ನಮಸ್ಕಾರ. ಸ್ಪೆಷಲಿ ರೆಡ್ ಎಫ್ ಎಮ್ ಎಂಕ್ಲೇನು ಸೆಲೆಕ್ಟ್ ಮಲ್ತಿನೇಕ್ ಬೊಕ ಏಸದ ರುವಾರಿ ಶೋಭರಾಜ್ ಪಾವರು ಎಂಕ್ಲೇನ ಟ್ಯಾಲೆಂಟನ್ನು ಗುರುತಿಸಾದ ಅವಕಾಶ ಕೊಡ್ತೇರಿ. ಅಂಚನೆ ಪ್ರೊಡ್ಯೂಸ್ ಮಲ್ತಿನ ಅಂಚಿನ ರೆಡ್ ಉದಯಣ್ಣನಕ್ಲು ಜೈನ್ ಸರ್ ಡೈರೆಕ್ಟ್ ಮಲ್ತಿನಾರೆ. ಥ್ಯಾಂಕ್ಸ್ ಟು ರೆಡ್ ಎಫ್ ಎಮ್. Thank you. Yes, thank you so much and once again congratulations to Guru and Guru Square
And thank you, Nayana. That was really wonderful. And Jitendra sir, thank you so much. Yes, sir. So next award, Best Female Playback Singer. So ಈ award ಅನ್ನು ಪ್ರೆಸೆಂಟ್ ಮನ್ಪರ ವೇದಿಕೆದ ಮಿತ್ ಆರ್ಜೆ ಪ್ರಸನ್ನ ಬರಂದಿಲ್ಲ. ಸೊ ಆರ್ಜೆ ಪ್ರಸನ್ನ ಪಂಡ ಐ ಥಿಂಕ್ ಮ್ಯಾಂಗ್ಳೂರ್ದ ಒನ್ ಆಫ್ ದಿ ಬೆಸ್ಟ್ ಆರ್ಜೆ. ಸೊ ಕಂಟಿನ್ಯೂಸ್ ಆದ 10 ವರ್ಷದಿಂಚಿ ಸವಿ ನೆನಪು ಪನ್ಪಿನ ಒಂಜಿ ಸಕ್ಸಸ್ಫುಲ್ ಶೋನು ಮಲ್ತೊಂದು ನೆನಪಿನ ನಾವಿಕೆ ಎಂದೇ ಆರು ಒಂಜಿ ಪುದರ್ ಪಡೆಯೊಂದೇರು. ಸೊ ನಿಖಲ ಜೋರಾಯ್ದ ತಾಟಿನೊಟ್ಟಿಗೆ ವೆಲ್ಕಮ್ ಅನ್ಪಲೆ ಆರ್ಜೆ ಪ್ರಸನ್ನ ಈ ಒಂಜಿ ಶೋ ಇದು ಪೊರ್ಲುಡು ನಡೆಯೋಡಾಂಡ ಅರ್ನ ಒಂಜಿ ಸಾರಥ್ಯ ಬಾರಿ ಇಂಪಾರ್ಟೆಂಟ್. ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಆರ್ಜೆ ಪ್ರಸನ್ನ. ಪ್ರತಿ ಮಾತಿಗೆ ಭರವಸೆ ಕೊಡುತ್ತಾ ಪ್ರತಿ ನೋವಿಗೆ ಹೆಗಲನ್ನು ನೀಡುತ್ತಾ ಸಾಗಿಸುವ ನಾವಿಕ ನೀ ಎಲ್ಲಿರುವೆಯೋ. ನಿಮ್ಮ ನೋವು ನನಗೆ ಇರಲಿ, ನನ್ನ ಖುಷಿಯು ನಿಮಗೆ ಇರಲಿ. ಸವಿ ನೆನಪಾಗಿಸುವೆ ನೆನಪಿನ ನಾವಿಕ. ನಾನು ಪ್ರಸನ್ನ. ಪ್ರತಿದಿನ ರಾತ್ರಿ 9 ಗಂಟೆಯಿಂದ 12ರವರೆಗೆ ಸವಿ ನೆನಪಲ್ಲಿ ನಾನು ನಿಮ್ಮ ಜೊತೆ ಇರ್ತೇನೆ. ನಿಮ್ಮ ಸೂಪರ್ ಹಿಟ್ಸ್ 93.5 ರೆಡ್ FM ನಲ್ಲಿ. ನೆನಪಿನ ನಾವಿಕ. I request Sapna Kini to come forward. She is a producer for Tulu films. So ದಯಮಾಡ್ತು ಸಪ್ನಾ ಕಿನಿಲಾ ಬರೋಡು ಬೆಸ್ಟ್ ಫೀಮೇಲ್ ಪ್ಲೇಬ್ಯಾಕ್ ಸಿಂಗರ್ ಅವಾರ್ಡ್ ಅನ್ನು ಪ್ರೆಸೆಂಟ್ ಮಾಡ್ತಾರೆ. Yes, ladies and gentlemen, put your hands together for RJ Prasanna and Sapna Kini. ಮಾತರಗಳ ಸೊಲ್ಮೆಲು ಕರೆನ 10 ವರ್ಷದಿಂಚಿ ಸವಿ ನೆನಪು ಪನ್ಪಿನ ಒಂಜಿ ಶೋ ಏನ್ ಮಲ್ತೊಂದುಲ್ಲೆ ನಿಕ್ಲೆನ ಸಪೋರ್ಟ್ ಹಿಡ್ದು ಅವು ಮಲ್ಪರೆ ಸಾಧ್ಯ ಆತಂಡು. ಇನಿ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ಸಕ್ಸಸ್ಫುಲ್ ಆದ ಲಾಸ್ಟ್ ಸ್ಟೇಜ್ ನಮ್ಮ ಉಲ್ಲ ಇತ್ತೆ ಬೆಸ್ಟ್ ಪ್ಲೇಬ್ಯಾಕ್ ಸಿಂಗರ್ ಫೀಮೇಲ್ ಅಂಡ್ ದ ಅವಾರ್ಡ್ ಗೋಸ್ ಟು and the winner is Sangeeta Balachandra for the film Patanaje. Sangeeta Balachandra, congratulations for the movie Patanaje. ದಯಮಾಡ್ತು ಜೋರದ ತಾಟಿ ಬರಡು. The best female playback singer Sangeeta for the movie Patanaje. ಪತ್ತನಾಜೆ ಸಿನಿಮಾದ ಕಡಲ ಗರ್ಭಡು ಸಾಂಗ್ ಅರೆಗ ಬೆಸ್ಟ್ ಪ್ಲೇಬ್ಯಾಕ್ ಸಿಂಗರ್ ಫೀಮೇಲ್ ಅವಾರ್ಡ್. ಕಂಗ್ರ್ಯಾಚುಲೇಷನ್ಸ್ ಮ್ಯಾಮ್. Thank you so much, RJ Prasanna and Sapna Kini. So next set of awards. So next is Best Playback Singer Male. Red FM Tulu Film Awards Season 4. Red FM Tulu Film Awards. Best Male Playback Singer Award. The nominees are G1, Nakul Abhyankar, Aremarler ಸಿನಿಮಾದ ಈ ಪದ್ಯಗು. ಮನಸೇ ಮನಸೇ ಎನ್ನುಲೈದ ಮನಸೇ ಮನಸಾರೆ ಮನಸಾನಗ. G2, ರಾಜೇಶ್ ಕೃಷ್ಣನ್, ಅರ್ಜುನ್ ವೆಟ್ಸ್ ಅಮೃತ ಸಿನಿಮಾದ ಈ ಪದ್ಯಗು. ಈ ಬಂಗಾರದ ಬಾಲೆದಂಚಿನ ತೆಲಿಕೆಗು. G3, ಕಾರ್ತಿಕ್, ರಂಗದ ದಿಬ್ಬಣ ಸಿನಿಮಾದ ಈ ಪದ್ಯಗು. ಬಾನೋಡು ಸಂಪು ಗಾಳಿ ನಂಕಾದೆ ಬೀಜೊಂದುಂಡು. So ಈ ಒಂಜಿ ಅವಾರ್ಡ್ ಅನ್ನು ಕೊರ್ರೆ ಒಂಜಿ RJ ಬರೋಂದುಲ್ಲೇರು ಹೂ ಇಸ್ ಯಂಗ್, ಹೂ ಇಸ್ ಎನರ್ಜೆಟಿಕ್, ಹೂ ಇಸ್ ವೆರಿ ಫನ್ನಿ, ಹ್ಯೂಮರಸ್ ಆ್ಯಂಡ್ ಒಂಜಿ ತೆಲಿಪಾವುನ ಕೆಪಾಸಿಟಿ ಅಂಚೆನೆ ಜನಕ್ಲೇನ್ ಅಟ್ರಾಕ್ಟ್ ಮಲ್ಪುನಂಚಿನ ಕೆಪಾಸಿಟಿ ಉಪ್ಪುನಂಚಿನ ಒಂಜಿ ಆಣ್ ಏನು ಬನೋಲಿ, ಒಂಜಿ ಬಾಯ್ ಬನೋಲಿ, ಒಂಜಿ ಹುಡುಗಿ ಏನು ಬನೋಲಿ. ಸೊ ಬೇತೆ ಏರ್ಲಾತ್ ಬಿಂದಾಸ್ ಬಜಾಯಿಸಿ ಪ್ರೋಗ್ರಾಮ್ ಮಲ್ಪುನಂಚಿನ RJ ತ್ರಿಶೂಲ್. ನಾಲ್ಕು ಗಂಟೆ ಆಯ್ತು ಇವನ ಕಂಟ್ರಿ ಆಯ್ತು 93.5 ರೆಡ್ FM ಟ್ಯೂನ್ ಮಾಡಿ ನಿಮ್ಮ ಟೆನ್ಷನ್ ಎಲ್ಲಾನು ಮರೆತು ಬಿಡಿ. ಆ ಬಸ್ ಕಾರು ಆಟೋ ಹೋಟೆಲ್ ಶಾಪ್ ಮನೆ ಶಾಪಿಂಗ್ ಮಾಲ್ ಮಂಗಳೂರಲ್ಲೆಲ್ಲಿದ್ರು ಕೇಳಿ ನೀವು ಬಜಾಯಿಸಿ ಬಿಂದಾಸ್ ಬಜಾಯಿಸಿ. ಇವನ ಮಾತು ಕೇಳಿ ಬಿಂದಾಸ್ ಬಜಾಯಿಸಿ ಬಜಾಯಿಸಿ ಬಿಂದಾಸ್ ಬಜಾಯಿಸಿ.
ಮಸ್ತ್ ಮಜಾ ಮಾಡಿ ಬಿಂದಾಸ್ ಬಜಾಯಿಸಿ. ಪ್ರತಿದಿನ ಸಂಜೆ 4 ಗಂಟೆಯಿಂದ 8 ಗಂಟೆಯವರೆಗೆ ನಿಮ್ಮ ಬಿಂದಾಸ್ ಬಾಯ್ RJ ತ್ರಿಶೂಲ್ ಜೊತೆ ಕೇಳಿ ಬಿಂದಾಸ್ ಬಜಾಯಿಸಿ. ಸೂಪರ್ ಹಿಟ್ಸ್ 93.5 ರೆಡ್ FM ನಲ್ಲಿ ಮಸ್ತ್ ಮಜಾ ಮಾಡಿ. ಸೊ ದಯ ಮಲ್ತದ ವೇದಿಕೆದ ಮಿತ್ತು ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಅರ್ನ ಒಟ್ಟುಗು ಸೊ ಮುಕುಂದ್ ಕಾಮತ್ ಸರ್ MD ಆಫ್ ಐಡಿಯಲ್ ಐಸ್ ಕ್ರೀಮ್ ಆರ್ಲ ದಯ ಮಲ್ತು ವೇದಿಕೆಗೆ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಜೋರಾಯಿನ ಚಪ್ಪಾಳೆ ಫಾರ್ ಮುಕುಂದ್ ಸರ್ ಆ್ಯಂಡ್ RJ ತ್ರಿಶೂಲ್. ಎಂತ ತ್ರಿಶೂಲ್ ಶೂಟ್ ಮಾಡಬೇಕಾ ನಿಮಗೆ? ಶೂಟ್ ಏನು ಬೇಡ, ಬಿಲ್ಡಪ್ ಕೊಟ್ಟಿದ್ದಕ್ಕೆ ಥ್ಯಾಂಕ್ಸ್. ಓ ಥ್ಯಾಂಕ್ ಯು. ಮತ್ತೆ 500 ಕೊಡಬೇಕು. ಎಷ್ಟು? 500 ಕಡಿಮೆ. ನಾನು ಆನ್ಲೈನಲ್ಲಿ ಪೇ ಮಾಡ್ತೇನೆ. ಸೊ ಏಪಲ ಒರ್ಮ ಗಂಟೆಗೆ ಮೈಕ್ ಆಫ್ ಮಾಡ್ತಾ ಅಭ್ಯಾಸ. ಸೊ ಇನ್ನು ಒರ್ಮ ಗಂಟೆ ಆಯ್ಬುಕ್ ಫಸ್ಟ್ ಪಾತಿರೋದಿಲ್ಲ ಮೈಕ್. ಸೊ ಬೆಸ್ಟ್ ಪ್ಲೇಬ್ಯಾಕ್ ಸಿಂಗರ್ ಮೇಲ್. ಸೊ ಪುದರ್ ನೆತ್ತುಲೈದ ಪುದರ್ ಪನ್ಪಿನ ಟೈಮ್ ಬೈದಿಂಡು. ಸೊ ಏರೊಂದು ಗೊತ್ತಾದಿ ಪೋಡಿತ್ತೆ ನಕುಲ್ ಅಭ್ಯಂಕರ್ ಫಾರ್ ಅರೆಮರ್ಲೇರ್. ಸೊ ಅವರ ಪರವಾಗಿ ರಾಜೇಶ್ ಕುಡ್ಲಾ ಅವರು ಬರ್ತಾ ಇದ್ದಾರೆ, ದ ಪ್ರೊಡಕ್ಷನ್ ಮ್ಯಾನೇಜರ್ ಫಾರ್ ದ ಮೂವಿ ಅರೆ ಮರ್ಲೇರ್. ಸೊ ದಯವಿಟ್ಟು ಅವರು ಅವಾರ್ಡ್ನ ಕಲೆಕ್ಟ್ ಮಾಡ್ತಾರೆ ಆನ್ ಬಿಹಾಫ್ ಆಫ್ ನಕುಲ್ ಅಭ್ಯಂಕರ್. ಆ್ಯಂಡ್ ಹೀ ಈಸ್ ಅ ವಂಡರ್ಫುಲ್ ಸಿಂಗರ್. ಥ್ಯಾಂಕ್ ಯು ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್. ಆ್ಯಂಡ್ ಮುಕುಂದ್ ಸರ್, ವಿ ಹ್ಯಾವ್ ಹರ್ಡ್ ದಟ್ ನೀವು ಕೂಡ ತುಂಬ ಚೆನ್ನಾಗಿ ಹಾಡ್ತೀರಾ ಅಂತ. ನಾವು ನೋಡಿದವಿ ಇನ್ಫ್ಯಾಕ್ಟ್ ತುಂಬಾ ವಿಡಿಯೋಸ್ ನೀವು ಹಾಡಿದ್ದು. ಯಾ ಡೆಫಿನೆಟ್ಲಿ. ಥ್ಯಾಂಕ್ ಯು ವಿನೀತ್. ಕಾಸಿ ಜಲ್ಲ ಕೊರ್ಪೇವ ಆನ್ಲೈನ್ ಟ್ರಾನ್ಸ್ಫರ್ ಗೂಗಲ್ ಪೇ. ನೆಕ್ಸ್ಟ್ ತೂಕ ದಾದಾ ಬಂದು. ಓಕೆ, ಆ್ಯಂಡ್ ಕಮಿಂಗ್ ಬ್ಯಾಕ್. ಸೊ ಇತ್ತೆ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಇನ್ ನೆಗೆಟಿವ್ ರೋಲ್. Red FM Tulu Film Awards Season 4. Best Actor in a Negative Role Award. The nominees are H1 Pradeep Chandra for Nemada Bulya. Yana Jio Manre India Porlu Kantrapunalan Inintra Tutuji. ಈ ಮಂಗರೇನು ಮರಳು ಮಲ್ಪುನ ಕಸರತ್ತು ಕೈ ಪಾಡೋಡ್ಚಿ ಅವನು ಒಂಜಿ ದಿನ ಕಾಣಲ ಎನ್ನ ಮಲ್ಪಂದೆ ಎನ್ನ ಕಣ್ಣಗ ನಿದ್ರೆ ಪತ್ತಂದ. H2 Arjun Kaje for Aremarler. ಪಿರೌಡ್ ಪಿಸತ್ತಿ ಪಾಡ್ಯಾರ. Don't mess with me and my stuffs. ಯಾನ್ ತುಯ್ನ ಎಂಕೆ ತಿಕ್ಕೊಡು ಕೂಟುರ್ಯಗು ತಿಕ್ಕೆರೆ ಪುಡಾಯ. H3 Chetan Raimani for Patanaje. ಪೂರ ನಮಲೆ ಕೊಂತನಕಲೆಗೆ ಹತ್ತು ಮಗ ಇದಕ್ಕೆ ಒಪ್ಪಿಗೆ ಕೊರ್ರೆ ಆಪುಜಿ. ನಿನ್ನ ಕಾಲೇಜ್ ಆಣು ಜೋಕುಲ್ಲೊಟ್ಟಿಗೆ ನಾಟಕ ಮಲ್ಪೆರೆ ಬಿದಾಡ್ದ ನಿನ್ನಂಚಿನ ಜಾಸ್ತಿ ಕಲ್ತನಕಲ್ಲ ಮಂಡಿರ್ದೆ ಈ ಊರು ಉದ್ಧಾರ ಒಂದೇ ಇಂಚನೆ ಒರಿದನಿ ಮಾತರಡ್ಸಿ. For the best performance in negative role, ಈ ಒಂಜಿ ಅವಾರ್ಡ್ ಅನ್ನು ಕೊರಿಯರೆ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ಮಿಸ್ಟರ್ ವಿಜಯ್ ರಾಘವೇಂದ್ರ ಸರ್. ಸೊ ಸರ್, ಇನ್ಮೇಲೆ ನೀವು ಸ್ಟೇಜಲ್ಲೇ ನಿಲ್ಬೇಕು. ಇನ್ನು ನೆಕ್ಸ್ಟ್ ಇದು ಒಂದು 4-5 ಅವಾರ್ಡ್ ನೀವೇ ಕೊಡ್ಬೇಕು ನಿಮ್ಮ ಕೈಯಾರೆ. ಒಂದು ಜೋರಾದ ಚಪ್ಪಾಳೆ. ಸೊ ಅವ್ರ ಜೊತೆ ಮುಕುಂದ್ ಕಾಮತ್ ಅವರು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಆ್ಯಂಡ್ ಸುರೇಶ್ ಗಣೇಶನ್ ಆಲ್ಸೋ ದ DGM ರೆಡ್ FM ಕರ್ನಾಟಕ, ಪ್ಲೀಸ್ ದಯವಿಟ್ಟು ಅವರು ಕೂಡ ವೇದಿಕೆಯ ಮೇಲೆ ಬರಬೇಕಾಗಿ ವಿನಂತಿಸ್ಕೊಳ್ತಾ ಇದ್ದೇವೆ. ಯಪ್. ಸೊ ಜೋರಾದ ಚಪ್ಪಾಳೆ ಫಾರ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಇನ್ ನೆಗೆಟಿವ್ ರೋಲ್. ನಮ್ಮ ತುಳು ಇಂಡಸ್ಟ್ರಿ ವಿಲನ್ ಅಕುಲು ಬಾರಿ ಕಮ್ಮಿ. ಎಸ್ ನಮ್ಮ ಕಾಮಿಡಿಯನ್ಸ್ ಹೆಚ್ಚು ಬತ್ರ ಕೆಲವು ವಿಲನ್ಸ್ ಉಲ್ಲೇರು ಅಕ್ಲೇನ್ ತೂನಗ ವಿಲನ್ ಲಕ್ಕನೆ ಒಂಜಿ ಆತೊಂಜಿ ಪರ್ಫೆಕ್ಟ್ ಆಯ್ನ ಒಂಜಿ ಆಕ್ಟಿಂಗ್. ಸೊ ನೌ ದಿಸ್ ಇಸ್ ದ ಟೈಮ್ ಟು ಪ್ರೆಸೆಂಟ್ ಬೆಸ್ಟ್ ಆಕ್ಟರ್ ಇನ್ ನೆಗೆಟಿವ್ ರೋಲ್. Best performance in a negative role. The winner is Pradeep Chandra, Nemuda Bulya. Okay. The best performance in negative role for Naveen Chandra sir. Whoa. Congratulations sir.
ಸೊ ನೀವಲ್ಲೇ ಇರಬೇಕು ಇನ್ನು ಸೆಟ್ ಆಫ್ ಅವಾರ್ಡ್ಸ್. ಸರ್, ಯು ವುಡ್ ಲೈಕ್ ಟು ಸೇ ಸಮಥಿಂಗ್? ಯಾ, ಮಾತಾಡಲ್ಲ ಸ್ವಲ್ಪ ಮೇಲೆ ಈ ಫಿಲ್ಮ್ಗೆ ಲಾಸ್ಟ್ ಮೂಮೆಂಟ್ಗೆ ನಾನು ಸೆಲೆಕ್ಟ್ ಮಾಡ್ತೀರಿ. ನನ್ನ ಆಯ್ಕೆ ಮಾಡ್ತಿನಾರು ವಿ ಮನೋಹರ್, ಅಂಚನೆ ಪ್ರೊಡ್ಯೂಸರ್ ಚಂದ್ರಶೇಖರ್ ಮಾಡ, ಮುಖಾಕೆಲ್ಲ ನಿರ್ದೇಶಕರು ಗಂಗಾಧರ್ ಕಿರೋಡಿಯನ್, ಮುಗಲೆ 3 ಜನಕ್ಲ ಈ ಪೊರ್ತುಗು ಉಡಲ ತಿಂಜಿನ ಸೊಲ್ಮೇಲೆ ಪಂಡ್ರೆ ಮುಖ್ಯವಾದ ರೆಡ್ FM ನನ್ನ ಆಯ್ಕೆ ಮಾಡ್ತೀನಿ. ಅಗಲಿಗೆ ಬೊಕ್ಕ ನಮ್ಮ ತುಳುನಾಡಿನ ಸಮಸ್ತ ಕಲಾ ಅಭಿಮಾನಿಗಳಿಗೆ ಒಂದನ್ನು ಅರ್ಪಣೆ ಮಲ್ಪೆ. ನೀಗೆಲ್ಲ ಪ್ರೀತಿ ಈ ಎಲ್ಲೇ ಕಲಾವಿದರ ಮಿತ್ತು ಯಾಪಲ್ಲ ಉಪ್ಪಡಂದು ಬೇಕು ಮಾತುಗಳೆಲ್ಲ ಸೊಲ್ಮೇಲೆ. Thank you so much, sir, and congratulations once again. Next set of awards. Yes. ಕೊನೆಯ 3 awards ಇನ್ನು ಬಾಕಿ ಉಳಿದಿದೆ. And the next award is for the best performance in comic role. Red FM Tulu Film Awards Season 4. Red FM Tulu Film Award. Best Actor in a Comic Role Award. The nominees are Ivan Devdas Kapikad for Aremarler, ಬತ್ತೆ ಐನು ತೆತ್ತಾಗತ್ತೆ ಈ ತೆಲ್ಪುಂದೆ ಮರೆ ನಾ ಡೈಲಾಗ್ ನಾವು ಏನು ತೇಲ್ತದ ಪರ್ಟಿಕ್ಯುಲರ್ ದಿಸ್ ಇನ್ನು ಇಲ್ಲಡಿ ಏರ್ ಮಾತೊಲ್ಲೇರು ಐ ಒರಿಯ ಮಗೆ ಅಲೆ ఆయన అమ్మి బారి ఎడ్డే జన ಓ ಅಂದೆ ಈ ಒಂದು ಏತ್ ಬಿಲ್ಡಪ್ ತೆತ್ತನು I2 Aravind Bolar for Yesa. ಓ ఉంది ఏరు ఈ దాల పల్లె లీలక్క ಈ ಜೋಕುಲ್ ಮಲ್ಪುನನೆ ಬಾರಿ ಮಲ್ಲ ಕುರ್ಚಿ ಐತೆ ಈ ಸ್ವರ್ಣ ಗೊತ್ತದ 65 ಟಾಂಡು ಇದನ್ನ ಕ್ಯಾಪ್ಟನ್ ಆಗಿಲ್ಲದುವೆ ಯಾನಂಚಿನ ದಾದ ಪಂಡೆ I3 Umesh Major for Arjun Wed Samruta. ತಾನೇ ಇರಲ್ಲ ತೋಜ್ಜೇರು ಕಾಲಿಂಡು ಪೂರ ಚೀಟ್ ಪೂರ ಕಾಲಿಂಡು ಪುಲ್ಲೆ ಬಲ ಅಂಚಿಂಚಿ ಪೋಂತಲತ್ತ ಚೆಂಡು ಮಂಡ್ಯದ ಗಾಂಡು ತುತ್ತುರು ತುತ್ತು ಮಿಷಡೋಲ ಮಿಷ ಟಿಫಿನಿಗೆ ಬೈದಿರೋ ಒಳಂಜಿ ದಾಲ ಜನ ದಾದೆ ಗೊತ್ತುಂಡಿ ಒಣ ಸಾಯಿಬ ಕೊಂಚೂರು ಕೇಬಿಕ್ ಪೂರ ಪಾಡೊಂದ ಕೇನೊಂತೀನಿ ಆತಿ ಬಗದಲಾಚಿ ಆತು ವರ್ಷನಕ್ಕೆ ಸಾಯ್ಕೋತಿನ ತೋಡ ನೆಮ್ಮದಿ ಅಜ್ಜಿ ಏಪತ್ತುಂಡಲ ಶಿಸ್ತು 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 ನಾಯಿದಲ ಕರಬೈ ಪಾಡೊಂದೆ ಪುಂಡು ಕೈಕ್ ಮಿಂತಿ ಕೊಡು ನೆಲಕ್ಕಾಕುಜ ಅತಿ ಬೊಕ್ಕ ಬುಡ್ಪನ ಅಂದಿಯಾ ಅಂದೆ I would like to call upon Ashish Sharma, sales head, Red FM Bangalore. ಇವರು ಕೂಡ ಜಾಯಿನ್ ಆಗಬೇಕಂತ ವಿನಂತಿಸ್ಕೊಳ್ತಾ ಇದ್ದೇವೆ. Ashish Sharma from the Red FM. The best performance in comic role. The winner is none other than Devdas Kapikad for Aremarler. Woo! Congratulations. And Devdas Kapikad sir. Sir Mukesh Hegde sir. Pirora hire baro. ಇರ್ನ ಭಾಗ್ಯ ಬಾರಿ ಎಡ್ಡಂಡು ಯೋಗಲ ಭಾಗ್ಯಲ. So congratulations once again. And ರಡ್ಡ ತಿಕ್ಕೊಂಡು ಒಂಜಿ ಸ್ಕ್ರೀನ್ ಪ್ಲೇಗ್ ಐಡದೊಕ ಬೆಸ್ಟ್ ಕಾಮಿಕ್ ರೋಲ್ಗು ಸೊ ಒಂಜಿ ಇರೇಗ್ ದಿಗೋನೊಲಿ ಇಲ್ಲಡ್ ಒಂಜಿ ಕಾಪಿ ಕಾಡ್ರೆ ಗೊರೋಲಿ. ಓ that was really wonderful. So ಚಪ್ಪಾಳೆ. Big round of applause for Devdas Kapikad. Okay, thank you so much. So very friendly Mukesh Hegde avaru. Thank you so much. So next I would like to call upon Divya Shri avaru ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕು. The very beautiful actress of Charlie Polilu. So highest ದಿನ ಓಡಿದಂತಹ ಚಿತ್ರದ ಹೀರೋಯಿನ್ ದಿವ್ಯ ಶ್ರೀ. So the next award for the best actress in lead role. Yes, best actress in lead role. Red FM Tulu Film Awards Season 4. Red FM Tulu Film Award. Best Actress in a Lead Role Award. The nominees are Evan Rajini for Nemada Bulya, జీవమానుడే ఇంజిన పొర్లు కంటుకున్నాయని ఈ నింటదు ఏతో కొండలను పుగర్తు మరలు మల్దారిందు ఈ మంగరెను మరలు మల్పున కసరత్తు కై పాడొచ్చి. A2 Aradhya Shetty for Arjun Wed Samruta. ಬಂಗಾರದ ಬಲೆದಂಚಿನ
E3 Reshma Shetty for Patanaje. ಪೂರ ನಮ್ಮಲೆ ಕೊಂತ ನಕಲೆಗ ಹತ್ತು ಮಗ ದೇख ಒಪ್ಪಿಗೆ ಕೊರ್ರೆ ಆಪುಜಿ ಎಂಕ ಕಲ್ಪೋಡೆ ಅವು ಈಯ ಕಲ್ಪ E4 Nishmita for Aremarler. ಯಾನೋರಿಯನು ಮಸ್ತ್ ಲೈಕ್ ಮಲ್ತೊಂದುಲ್ಲೆ ಬದುಕುನಾಂಡ ಐನೊಟ್ಟಿಗಿನ ಬದುಕುನು ಬಂದು ಡಿಸೈಡ್ ಮಲ್ತದೆ. ಯು ಆರ್ ಮೈ ಬೆಸ್ಟೆಸ್ಟ್ ಫ್ರೆಂಡ್. ಸೊ ಹೀರೋಯಿನ್ ಅವರು ಓದ್ತಾ ಇದ್ದಾರೆ ಅವಾರ್ಡ್. ಲೆಟ್ಸ್ ಸಿ. Best actress in a lead role. Winner is Rajani for Nemada Bulya. Rajani for Nemada Bulya. Congratulations. The best actress in the lead role, Rajani for Nemada Bulya. Big round of applause for very beautiful Rajani. Red FM Tulu Film Awards. The best actress goes to Rajani for Nemada Bulya. Rajani, ಹೆಚ್ಚು ಟೈಮ್ ಇಲ್ಲ, but still a minute of words. How you are feeling inside? ಒಳಗಡೆ what is the feeling exactly happening? ಒಳಗಡೆ ಅದೆಲ್ಲ ಹೇಳಲ್ಲ. ಓಕೆ, ಅದೆಲ್ಲ ಹೇಳಿ ಹೇಳಿ ಸಾಕಾಗಿದೆ, ಕೇಳಿ ಕೇಳಿ ಸಾಕಾಗಿದೆ. ಓಕೆ, ಎಲ್ರಿಗೂ ನಮಸ್ಕಾರ. ನೇಮೋದ ಬುಳ್ಯ ನಂದು ಫಸ್ಟ್ ಮೂವಿ. ಸೊ ತುಳುನಾಡಿನ ಜನ ತುಂಬ ಪ್ರೀತಿ ತೋರಿಸಿದ್ದೀರಾ. ಇವತ್ತು ಬೆಸ್ಟ್ ಆ್ಯಕ್ಟ್ರೆಸ್ ತೊಗೊಳೋದಕ್ಕೆ ನೀವು ಒಂದು ಕಾರಣ, ಮತ್ತು ನನ್ನ ಹೋಲ್ ಟೀಮ್ಗೆ ಥ್ಯಾಂಕ್ಸ್ ಹೇಳೋಕ್ಕೆ ಇಷ್ಟಪಡ್ತೀನಿ. ಆ್ಯಂಡ್ ರೆಡ್ ಎಫ್ ಎಮ್ಗೂ ಥ್ಯಾಂಕ್ಸ್ ಹೇಳೋಕ್ಕೆ ಇಷ್ಟಪಡ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ದಟ್ ವಾಸ್ ಲವ್ಲಿ. ಥ್ಯಾಂಕ್ ಯು. ಆ್ಯಂಡ್ ಒನ್ಸ್ ಅಗೇನ್ ಜೋರಾದ ಚಪ್ಪಾಳೆ. ಥ್ಯಾಂಕ್ ಯು. ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ಸಂಜಯ್ ಡೊಮಿನಿಕ್, ಪ್ರೋಗ್ರಾಮ್ ಹೆಡ್ ರೆಡ್ ಎಫ್ ಎಮ್. ಅವರು ಕೂಡ ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕು. So next, best actor in a lead role. Red FM Tulu Film Awards Season 4. Best Actor in a Lead Role Award. The nominees are C1 Anup Sagar for Arjun Ved Samruta. C2 Saurabh Bhandari for Amber Caterers. C3 Arjun Kapikar for Aremarler. ಲದ ಚಮೇಲಿಯನ್ ಚಂದು ಪನೋಲಿ ಬುಡಪ್ಪ ಮೆಚ್ಚವನೆರನ್ನ ಚಳಿ ಯಾನು ಮಂಗಳೂರ್ದ ಜವನೆರೆ ಪಾಂಚಾಲಿ. C4 Raviraj Shetty for Rang Rang Da Dibbana. ಕೊಂಜಿ ಬಣ್ಣ ಬದಲು ಮಲ್ಪನ ನಿಖಿಲ್ ಅಂಚಿನಗಲು ಬೇತೆಗಲ ಬದುಕುಡು ಬಿರುಗಾಳಿಲ ಯಾನು ರಂಗು ರಂಗು ದಿಬ್ಬನದ ಕಣ ಕಟ್ಟಿ. ಏರಿಪೋದುಪು ಬೆಸ್ಟ್ ಆಕ್ಟರ್ ಇನ್ ಲೀಡ್ ರೋಲ್. ಸೊ ಇದಕ್ಕೂ ನಾಮಿನೇಷನ್ಸ್ ಇತ್ತು. ಸೊ ಅದನ್ನ ತೋರಿಸ್ಲಿಕ್ಕೆ ಆಗ್ತಾ ಇಲ್ಲ. ಸೊ ಲೆಟ್ಸ್ ಸಿ who has won best actor in a lead role. Red FM Tulu Film Award Season 4 na best actor award goes to. ಗೊತ್ತಿಲ್ಲ, ನಾಮಿನೇಷನ್ಸ್ ಇತ್ತು ಅಂತ ಹೇಳ್ತಾ ಇದ್ರಿ. ಯಾರು ಗೆಸ್ ಮಾಡಕ್ಕೆ ಇಷ್ಟಪಡ್ತಾರ ಗೊತ್ತಿಲ್ಲ. ಯಾ ಡೆಫಿನೆಟ್ಲಿ ಸರ್. ಎನಿ ಗೆಸಸ್? ಸೊ ಗೆಸ್ಸಸ್ ಬರೋಂದುಂಡು, ಕೇಳಬಾರ್ದಿತ್ತ ಅಂತ. ಕರೆಕ್ಟ್. ಬೆಸ್ಟ್ ಆಕ್ಟರ್ ಇನ್ ಲೀಡ್ ರೋಲ್ ಅನೂಪ್ ಸಾಗರ್ ಫಾರ್. Congratulations Anup Sagar. Red FM Tulu Film Award Season 4. The best actor in lead role goes to very handsome Anup Sagar. Anup Sagar for the film Arjun Ved
ಅಮೃತ. ಆ್ಯಂಡ್ ಈ ಒಂಜಿ ಅವಾರ್ಡ್ಗೆ ಮಸ್ತ್ ಚಪ್ಪಾಳೆ ಬೇಕು ಗೊಬ್ಬೆ ಪಾಡ್ನ್ಯ ಅಂದು. ಥ್ಯಾಂಕ್ ಯು ಸೋ ಮಚ್ ಗೈಸ್. ಥ್ಯಾಂಕ್ ಯು ಸೋ ಮಚ್. ಯಾ ಅನು ಪ್ಲೀಸ್. ಮಾತೆಲ್ಲ ನಮಸ್ಕಾರ. ಎಕ್ಸ್ಪೆಕ್ಟ್ ಮಲ್ತಿತ್ತೀಚಿ ಬಟ್ ಫಸ್ಟ್ ಆಫ್ ಆಲ್ ಐ ವುಡ್ ಲೈಕ್ ಟು ಥ್ಯಾಂಕ್ ರಘು ಸರ್. ದಯಪಂಡು ಅವ್ರ ಮೂವಿ ಮಲ್ಪನ ಪ್ಲಾನ್ ಉಪ್ಪನಾಗ ಆ್ಯಂಡ್ ದುಬೆಟ್ ಬೇಲೆ ಮಲ್ತದಿತ್ತೆ. ಸೊ ಅವ್ರ ಕಾಲ್ ಮಲ್ತದು ಇಂಚೆ ಒಂಜಿ ಮೂವಿ ಮಲ್ತೊಂದುಲ್ಲೆ ಈ ಮಲ್ಪೊಡು ಪಂದು ಲೆತ್ತದು ಇಂಕೊಂಜಿ ಹೀರೋ ಅದು ಎಗೇನ್ ಒಂದು ಚಾನ್ಸ್ ಕೊಡ್ತೀನಿ ರಘು ಸರ್ ಇನ್ ಬೆದ್ರ ನೈನ್ ಕ್ರಿಯೇಷನ್. ಸೊ ಥ್ಯಾಂಕ್ಸ್ ಎ ಲಾಟ್. ಈ ಒಂಜಿ ಮೂವಿ ಮಲ್ತಿನ ಮಾತಾ ಟೆಕ್ನಿಷಿಯನ್ಸ್ ಆವಡು ಎಂಕಲ್ನ ಕೋ ಆ್ಯಕ್ಟರ್ ಆ್ಯಕ್ಟ್ರೆಸ್ ಆವಡು ಮಾತೆಗ್ಲ ಥ್ಯಾಂಕ್ ಯು. ಆ್ಯಂಡ್ ಎಂಕಲ್ನ ಮರಿಪರೆ ಬಲ್ಲಿ ಎನ್ನ ಪೇರೆಂಟ್ಸ್ ಮೈ ಡ್ಯಾಡ್ ಮಾಮ್ ಆ್ಯಂಡ್ ಮೈ ಸಿಸ್ಟರ್ ಮಾತೆಗ್ಲ ಥ್ಯಾಂಕ್ ಯು. Yes, congratulations once again Anup Sagar. ಥ್ಯಾಂಕ್ ಯು ಸೋ ಮಚ್. ಸೊ ಇನ್ನು ಉಳಿದದ್ದು ಒಂದೇ, ದ ಬೆಸ್ಟ್ ಫಿಲ್ಮ್ ಫಾರ್ ಸೀಸನ್ 4. ಸೊ ಅದು ಲಾಸ್ಟ್ ಅವಾರ್ಡ್. ಅದಕ್ಕಿಂತ ಮುಂಚೆ ಸೊ ರೆಡ್ FM ಹೋಲ್ ಟೀಮ್ ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕಾಗಿ ವಿನಂತಿಸ್ಕೊಳ್ತಾ ಇದ್ದೇವೆ. ಸೊ ರೆಡ್ FMನ ಹೋಲ್ ಟೀಮ್ ಸೊ ಒಂದು ಕ್ಯಾರಿಕೇಚರ್ ಆಫ್ ವಿಜಯ ರಾಘವೇಂದ್ರ ಸರ್ ರೆಡ್ FMನವರು ಪ್ರೆಸೆಂಟ್ ಮಾಡ್ತಾ ಇದ್ದಾರೆ ಅವರಿಗೆ. ಸೊ ಮೋಹಿತ್ ಕ್ಯಾರಿಕೇಚರ್ ಮಾಡಿದ್ದಾರೆ. ಸೊ ಅದನ್ನು ಕೊಡೋದಕ್ಕೆ ರೆಡ್ FM ಟೀಮ್, ಸೊ ಮಂಗಳೂರಿನವರು, ಬೆಂಗಳೂರಿಂದ ಬಂದಿದ್ದೀರಾ, ಮೈಸೂರಿಂದ ಬಂದಿದ್ದೀರಾ, ಎಲ್ಲರೂ ಕೂಡ ದಯವಿಟ್ಟು ಸ್ಟೇಜ್ ಮೇಲೆ ಬರಬೇಕು. ಮೋಹಿತ್ ಅವರು ಕ್ಯಾರಿಕೇಚರ್ ಮಾಡಿದ್ದಾರೆ. ಸೊ ದಿಸ್ ಇಸ್ ಅ ಲವ್ ಆ್ಯಂಡ್ ಅಫೆಕ್ಷನ್ ಟುವರ್ಡ್ಸ್ ವಿಜಯ ರಾಘವೇಂದ್ರ ಸರ್ ಫ್ರಮ್ ದ ಟೀಮ್ ರೆಡ್ FM. ಥ್ಯಾಂಕ್ ಯು ಸೋ ಮಚ್. ಸೊ 6:00 ಸ್ಟಾರ್ಟ್ ಆಗಿದಂಥ ನಮ್ಮ ಕಾರ್ಯಕ್ರಮ 10:20 ಆಯಿತು. ಆದರೂ ಕೂಡ ವಿಜಯ ರಾಘವೇಂದ್ರ ಸರ್ ಅವರು ನಮ್ಮ ಜೊತೆಗೆ ಇದ್ದಾರೆ. ಅದು ವಿತ್ ಬ್ಯೂಟಿಫುಲ್ ಸ್ಮೈಲ್ ಆನ್. ಸೊ ಆ ಒಂದು ಸ್ಮೈಲ್ ಅವರ ಮುಖದಲ್ಲಿ ಫ್ರಮ್ ದ ಬಿಗಿನಿಂಗ್ ಆನ್ ಅಂಡ್ ಆನ್ ಇದೆ. ಸೊ ಜೋರಾದ ಚಪ್ಪಾಳೆ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಎಷ್ಟು ಸಾಧ್ಯ ಆಗುತ್ತೆ ಅಷ್ಟೊಂದು ಜೋರಾದ ಚಪ್ಪಾಳೆ ಕೊಡಿ ಫಾರ್ ದ ಲಾಸ್ಟ್ ಟೈಮ್ ಫಾರ್ ಆರ್ ಸ್ಟಾರ್ ವಿಜಯ ರಾಘವೇಂದ್ರ. Yes, big round of applause for even Red FM Karnataka team. So Red FM ನ ಎಲ್ಲ ಟೀಮ್ ಮೆಂಬರ್ಸ್ಗೂ ಒಮ್ಮೆ ಜೋರಾದ ಚಪ್ಪಾಳೆ ಬರಲಿ ಫಾರ್ ಆರ್ಗನೈಸಿಂಗ್ ಸಚ್ ಅ ಬ್ಯೂಟಿಫುಲ್ ಇವೆಂಟ್. Thank you so much. So special request, RJ Deepak please stay back, and Mohan Das from Land Trades ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕು. Mohan Das from Land Trades ದಯವಿಟ್ಟು, and also RJ Deepak all the way from Mysuru. Yeah, so our kudladla RJ ಹಿಂಗ್ ಮಲ್ತೊಂದಿತ್ತೇರೆ, so ಇತ್ತ ಮೈಸೂರು ಪೋತೇರೆ. He has a wonderful voice. Yeah, so the best film. ಸೊ ಇದು ಅನೌನ್ಸ್ ಮಾಡೋದಕ್ಕಿಂತ ಮುಂಚೆ ಐ ವುಡ್ ಲೈಕ್ ಟು ಥ್ಯಾಂಕ್ ಆಲ್ ದ ಸ್ಪಾನ್ಸರರ್ಸ್ ಆಫ್ ದ ಡೇ. ಸೊ ಮೊದಲನೇದಾಗಿ ಲ್ಯಾಂಡ್ ಟ್ರೇಡ್ಸ್, ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮ್ಯಾಂಗ್ಳೂರ್. ಸೊ ದ ಪ್ರೆಸೆಂಟರ್ ಆಫ್ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಅವರಿಗೆ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಆ್ಯಂಡ್ ಇನ್ಶೂರೆನ್ಸ್ ಪಾರ್ಟ್ನರ್ ಓರಿಯೆಂಟಲ್ ಇನ್ಶೂರೆನ್ಸ್, ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಇನ್ ಅಸೋಸಿಯೇಷನ್ ವಿತ್ ಐಡಿಯಲ್ ಐಸ್ ಕ್ರೀಮ್, ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಆಲ್ಸೋ ಅಸೋಸಿಯೇಷನ್ ಸ್ಪಾನ್ಸರ್ ವಿಕಾಸ್ PU ಕಾಲೇಜ್, ಏರ್ಪೋರ್ಟ್ ರೋಡ್, ಮ್ಯಾಂಗ್ಳೂರ್, ಥ್ಯಾಂಕ್ ಯು ಸೋ ಮಚ್. ಹಾಗೆ SL ಶೇಟ್ Jewelers and Diamond House, thank you so much. And ನಮ್ಮ TV partner V4 Media 24/7 ಧನ್ಯವಾದಗಳು. ಹಾಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಜಯಕಿರಣ ದಿನಪತ್ರಿಕೆಯ ಪ್ರೊಪ್ರೈಟರ್ ಆದಂತಹ ಪ್ರಕಾಶ್ ಪಾಂಡೇಶ್ವರ್ ಸರ್ಗೆ. ಸೊ ಧನ್ಯವಾದಗಳು ಪ್ರಕಾಶ್ ಪಾಂಡೇಶ್ವರ್ ಅವರೇ. ಸೊ ಹಾಗೆ ಬ್ಲಿಸ್ ಯೂನಿಸೆಕ್ಸ್ ಸಲೂನ್, ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಇಂಡಿಯಾನಾ ಹಾಸ್ಪಿಟಲ್ ಆ್ಯಂಡ್ ಡಿಸೈನರ್ ಮಂತ್ರ, ಆ್ಯಂಡ್ ಆಲ್ಸೋ RK Sounds ಮೂಡುಬಿದ್ರಿ, ಧನ್ಯವಾದಗಳು. ಆ್ಯಂಡ್ ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್, ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಮ್ಯಾಂಗ್ಳೂರ್ ಸಿಟಿ ಪೊಲೀಸ್, ಧನ್ಯವಾದಗಳು. ಕಾರ್ಯಕ್ರಮ ಶುರುವಾಗಿನಿಂದ ಈಗ ತನಕ ನಮಗೆ ಪೊಲೀಸರ ಸಪೋರ್ಟ್ ಚೆನ್ನಾಗಿ ಸಿಗ್ತಾ ಇದೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಗಿವಿಂಗ್ ಅ ಟ್ರೆಮೆಂಡಸ್ ಸಪೋರ್ಟ್, ಥ್ಯಾಂಕ್ ಯು. ಎಸ್, ಆ್ಯಂಡ್ ವರದರಾಜ್ ಪೈ ಅವರು ಪ್ರೊಪ್ರೈಟರ್ ಯಜಮಾನ ಇಂಡಸ್ಟ್ರೀಸ್, ದಯವಿಟ್ಟು ಅವರು ವೇದಿಕೆಯ ಮೇಲೆ ಬರಬೇಕಾಗಿ ವಿನಂತಿಸ್ಕೊಳ್ತಾ ಇದ್ದಾವೆ. ವರದರಾಜ್ ಪೈ ಸರ್ ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕು. ದ ಪ್ರೊಪ್ರೈಟರ್ ಆಫ್ ಯಜಮಾನ ಇಂಡಸ್ಟ್ರೀಸ್. ಒಂದು ಜೋರಾದ ಚಪ್ಪಾಳೆ ಫಾರ್ ವರದರಾಜ್ ಸರ್. ಎಸ್, ಆ್ಯಂಡ್ ದ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್, ದ ಬೆಸ್ಟ್ ಫಿಲ್ಮ್ ಆಫ್ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4. Red FM Tulu Film Awards Season 4. Red FM Tulu Film Awards. Best Film Category. The nominations are A1 ನೇಮದ ಬುಳ್ಯ,
జీవమానుడే ఇంజిన పొరులు కంటుకున్నారని నింటది ఏతో పొండరెను పుగర్తు మరలు మల్దారింದು ಈ ಮಂಗರೆನು ಮರಳು ಮಲ್ಪುನ ಕಸರತ್ತು ಕೈ ಪಾಡೋಡ್ಚಿ A2 Arjun Ved Samruta. ಈ ಲವ್ತ ವಿಷಯನೇ ಅಂಚನೆ ಸ್ಟಾರ್ಟ್ ಹೊಡ್ದುಂಬು ತೂಪಿನ್ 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 ವರ ಸ್ಟಾರ್ಟ್ ಆಂಡ್ ಬೊಕ್ಕಪುರ ನಮ್ಮನೆ ಅಂಚ ನಮಗೆ ಗ್ಯಾರಂಟಿ ಲೌಟ್ ಬೂಡ್ತೀನಿ ನಮ್ಮ ಲೈಫ್ ದಾಯಿ ಓರಿನೋರೆ ಮೋಕೆ ಮನ್ಪುನು ಅವು ಪ್ರಕೃತಿ ನಿಯಮ ಬಲೆ ಮದಿಮೆ ಈ ಜನ್ಮೋಡ್ ಸಾಧ್ಯ ನಿನ್ನಲ್ಲ ಅಮೃತ ನನ್ನ ಪ್ರಾಬ್ಲಮ್ ದಾದಯ ಇತ್ತೆ ಜೀವನ ಸಾರ್ಥಕ A3 Amber Caterers. ಕುಕ್ಕು ವಾ ಗೂಗಲ್ ಸರ್ಚ್ ಮಾಡ್ತಲ್ಲ ಅಂಚಿನ ಪೀಸ್ ಸಿಕ್ಕ ಯಾದಮೆ ಮಕ್ಕರ ಪಾಯಸಗಳು ಒಗರ ಮಾಡ್ತಾರತಿ ಪಾಯಸನ ನಿನ್ನ ಈ ತಿಳಿಯಾಗ ಅಲ್ಲೋಗ ಆತ್ಮಲ್ಲ ತಿಮ್ಮಿಂಗಿಲ್ಲ ಬೂರುವ A4 Aremarler. ನಮ್ಮ ಜನ್ನ ನಮ್ಮ ಯಾಪಲ ಗಾಡಿನ ಸ್ಟಾರ್ಟ್ ದೀದು ಪೆಟ್ಟು ಮಲ್ಪು ಯಾನೇಡ ಮಸ್ತ್ ದಿನ ದಿಂಚಿ ಪನುಡು ಪನುಡು ಬಂದು ಮಸ್ತ್ ಪ್ರಯತ್ನ ಮಲ್ತೊಂದು ಲವ್ ಆಮೆ Best film. Vijay Raghavendra sir will take the privilege to announce the best film. ಇದು ನಿಜವಾದ ಪ್ರಿವಿಲೇಜ್, ಇಟ್ ಇಸ್ ಟ್ರೂಲಿ ಅ ಪ್ರಿವಿಲೇಜ್. ತುಳು ಫಿಲ್ಮ್ ಅವಾರ್ಡ್ಸಲ್ಲಿ ಒಂದು ಇಡೀ ಅವಾರ್ಡ್ ಸೆರೆಮನಿನ ಕೂತ್ಕೊಂಡು ನೋಡುವಂಥ ಅವಕಾಶ ನನಗೆ ಕೊಟ್ಟಿದ್ದೀರಾ, ಪ್ರತಿಭೆಗಳನ್ನ ನೋಡುವಂಥ ಪರಿಚಯ ಆಗುವಂಥ ಅವಕಾಶ ಕೊಟ್ಟಿದ್ದೀರಾ. ಬಹಳ ಬಹಳ ಸಂತೋಷ. ನಾನು ಸುಮ್ಮನೆ ಹೇಳ್ತಿದ್ದೀನಿ ಅಂತಲ್ಲ, ಸುಮಾರು ಒಂದು 5-6 ವರ್ಷದಿಂದ ಹೇಳ್ತಾ ಇದ್ದೀನಿ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಅನ್ನೋ ಒಂದು ಸಿನಿಮಾದಲ್ಲಿ ಒಂದು ಸಣ್ಣ ಪಾತ್ರ ಮಾಡಿದ್ದೆ, ತುಳು ಸಿನಿಮಾ. ಅದರಲ್ಲಿ ಡಬ್ಬಿಂಗ್ ಕೂಡ ಮಾಡಿದ್ದೆ. ಅದೇನು ಅನಿಸ್ತೋ ಗೊತ್ತಿಲ್ಲ, ಬೆಸ್ಟ್ ಸಪೋರ್ಟಿಂಗ್ ಆ್ಯಕ್ಟರ್ಗೆ ನಾಮಿನೇಟ್ ಕೂಡ ಮಾಡಿಬಿಟ್ಟಿದ್ರು. ಅವಾಗ ಅನ್ನಿಸ್ತು, ಯಾವ ಒಂದು ತುಳು ಸಿನಿಮಾ ಮಾಡಬೇಕು ನೀನು, ಅದು ಗುರುವಣ್ಣ ಗುರುಕಿರಣ್ ಇದು ಭಾಳ ಪ್ರೀತಿಯಿಂದ ಗುರುವಣ್ಣ ಅಂತ ಕರಿತೀವಿ. ಅವರು ಒಂಜಿ ತುಳು ಸಿನಿಮಾ ಮನ್ಪಗ ಅಂದರು. ನಾನು ಓಕೆ ಅಣ್ಣ, ಈ ರೇಪಲ್ಲ ಏನು ಮನ್ಪೆ ಏನು ಬರ್ಪೆ ಅಂತ ಹೇಳ್ತಿದ್ದೆ. ಸೊ ಹಾಗಾಗಿ ಬಹಳ ಖುಷಿಯಾಗುತ್ತೆ. ಆ್ಯಂಡ್ ಹೃತ್ಪೂರ್ವಕ ಅಭಿನಂದನೆಗಳು. ಗೆದ್ದಿರುವಂಥ ಎಲ್ಲ ಟೆಕ್ನಿಷಿಯನ್ಸ್ಗೂ ಆರ್ಟಿಸ್ಟ್ಗೂ ನನ್ನ ಅಭಿನಂದನೆಗಳು. ಈಗ ಗೆಲ್ತಿರುವಂಥ ಟೀಮ್ಗೂ ಕೂಡ ನನ್ನ ಅಭಿನಂದನೆಗಳು. ದ ಬೆಸ್ಟ್ ಫಿಲ್ಮ್ Red FM Tulu Film Awards Season 4 Best Film is Nemada Bulya. Woo! Congratulations! And the best film is Nemada Bulya. So, idra producer Chandrasekhar Mada avaru vedike mele bandu to collect the lovely lady of this night. Red FM Tulu Film Award Season 4. Yeah, the whole team can come up. Nemada Bulya, the whole team. Nemada Bulya. So, 3 awards to the Nemada Bulya. Red FM Tulu Film Award Season 4. The best movie. Nemada Bulya. Joraina Chappale. So round of applause for Nemada Bulya. Yes, thank you. Chandrasekhar sir, ಪಾತಿರುವರೆದಾರ ನೇಮದ ಬೂಳ್ಯ. Best picture. ತುಂಬಾ ಥ್ಯಾಂಕ್ಸ್ ಓಕೆ ನಾ ಪೂರಾ ಟೀಮ್ ಥ್ಯಾಂಕ್ ಯು. ರಡ್ಡು ಪಾತ್ರ ಪಂಡಾರ ರಡ್ಡು ಪಾತ್ರನೇ ಪಂಡರು. Yes, ಅರೆ ಬಾರಿ ಖುಷಿ ಆಯ್ತು. Thank you so much the whole team. Congratulations. And ಅಂಚೆನೆ ಇಡೆಗ್ ನಮ್ಮ ರೆಡ್ ಎಫ್ ಎಮ್ ದ ಮಾತ ಅವಾರ್ಡ್ಸ್ ಲ ಕೊರ್ದಾಂಡ್. ಸೊ ಸ್ಟೇಜ್ ಹಿಡಿತ ನಂಚಿನ ಮಾತ ಬಿಂದೆರೆ ಧನ್ಯವಾದ ಕೊರೊಂದಲ್ಲ. ಆ್ಯಂಡ್ ಸ್ಪೆಷಲಿ ವಿಜಯ ರಾಘವೇಂದ್ರ ಸರ್ಗೆ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ವಿ ಲವ್ ಯು ಸರ್. ಆ್ಯಂಡ್ ಇಟ್ ವಾಸ್ ಗ್ರೇಟ್ ಥಿಂಗ್ ದ್ಯಾಟ್ ಯು ಆರ್ ಹಿಯರ್ ಆ್ಯಂಡ್ ವಾಚಿಂಗ್ ದ ಶೋ. ನನಗೆ ಗೊತ್ತಿಲ್ಲ ಅದು ಎಷ್ಟು ಜನರಿಗೆ ಖುಷಿ ಆಯಿತು ಏನಾಯಿತು ಅಂತ, ಬಟ್ ವಿಜಯ ರಾಘವೇಂದ್ರ ಸರ್ ಅವರಿಗೆ ಡೆಫಿನೆಟ್ಲಿ ಖುಷಿಯಾಗಿದೆ. ಆ್ಯಂಡ್ ಲಾಸ್ಟ್ ಬಟ್ ನಾಟ್ ಲೀಸ್ಟ್ ಐ ವುಡ್ ಲೈಕ್ ಟು ಥ್ಯಾಂಕ್ ಆಲ್ ದ
ತುಳು ಫಿಲ್ಮ್ ಇಂಡಸ್ಟ್ರಿ ಪೀಪಲ್ ಮಾತ ನಮ್ಮ ತುಳು ಚಿತ್ರೋದ್ಯಮಗ ಧನ್ಯವಾದ ಪನೊಂದುಲ್ಲೆ ಮಾತ ನಮ್ಮ ಡೈರೆಕ್ಟರ್ಸ್ ಬೈದೇರು ಆಕ್ಟರ್ಸ್ ಆ್ಯಂಡ್ ಅಂಚನೆ ಟೆಕ್ನಿಷಿಯನ್ಸ್ ಪ್ರೊಡ್ಯೂಸರ್ಸ್ ಆ್ಯಂಡ್ ಅಂಚನೆ ಮಾತೆರೆಗ್ಲ ಅಂಚನೆ ಕಲಾವಿದರೆಗ್ಲ ಧನ್ಯವಾದ ಕೊರೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಮೀ ಆ್ಯಂಡ್ ಶರ್ಮಿಳಾ ಅಮೀನ್ ಟೇಕ್ ದಿಸ್ ಪ್ರಿವಿಲೇಜ್ ಟು ಥ್ಯಾಂಕ್ ರೆಡ್ FM for giving us a wonderful opportunity to host here, and lots of love from Vijay Vineet and Sharmila Amin, and thank you so much, and good night ladies and gentlemen. Bye bye, take care, and see you in Red FM Tulu Film Awards season 5. Bye bye, tata, and good night. Thank you so much. Jai Tulunadu and Jai Hind.